ಸಿರಿ ಆರಾಧನೆ ಪಂಡ ದಾದ ಅಪ್ಪ ಬಂಜಿಡೆ ಜನನಗೂ ಬೈದಲ್ಲ ಅಮ್ಮ ಕೆಲರಗೂ ಪುಟ್ಟದೊಲ್ಲಜ್ಜಿ ಆತು ಜನ ಉಂತು ನಕ್ಲು ಒಂಜಿ ಸಿರಿಕೆ ಉಂತುನ ಅತ್ತು ಬಾಕಿದ ಬೆತೆ ಬೇತೆಕ್ ಉಂತು ಎರ ದುಂಬು ಅಲ್ಪ ಅಲ್ಪಂಜು ಊರುಡೆ ಮಸ್ತ್ ಕಡೆ ಟಾವೊಂದಿತ್ತನೆ ಇತ್ತೆ ಆವೊಂದಿತ್ತು ಆಲಡೆದ ದಲ್ಯದಾಗುಲು ಕಮ್ಮಿ ಆಂದು ಬೈದರ್ ಬಂಡೆ ಇತ್ತ ದರ್ಪರ ಸುರಂಡಲ ಎರಲ ಉಂತು ಜೇರು ಆ ದೇವಸ್ಥಾನ ನಡುಪೋದು ಉಂತೋಡು ನಾಚಿಕೆ ಪನ್ಪನ ಕಾರಣ ಬೋಡದ ಉಂತು ಜೇರು ಪರಕೆ ಬಾರ್ದು ಬರ್ತಾರೆ ಎಂಕುಲು ಉಂತು ಜ ಎಂಕ್ಲೆಗೆ ತೂನಾಗ ನಾಚಿಕೆ ಹಾಕೊಂಡು ಒಂಜಿ ಕುಮಾರ ಪಾತ್ರೆ ಆಯ್ನ ಹಾಕಲು ಕುಮಾರನ ಅತ್ತ ಅಂದೆ ಬೇತೆ ದೈವದ ಚಾಕ್ರಿ ಮಲ್ಪೋಲಿಯ ಬೆರ್ಮರ್ನ ಚಾಕ್ರಿಗೆ ಬೆರ್ಮರ್ನ ಪುರ್ಪೋಗು ಕೈ ಕೊಡ್ತುಂಡಲ್ಲ ಇಲ್ಲಾಗ ಅಪ್ಪೆಗೆ ಬಾಲೆನೆ ಎನ್ನ ಹಿರಿಯರ್ಲ ಮಲ್ದೇರಿ ಯಾನ್ಲ ಮಲ್ದ ಅವೇ ಶಾಪುಣೊಂದು ಯಾನ್ ಅವೇನು ಬತ್ತೊಂದು ನನ್ನೊಂಜಿಲ್ಲಾಗ ಇನಿಮುಟ್ಟೆಲ್ಲ ಪೋತೇನ ಪೋತುಜಿ ಎಂಕುಲು ಇಂಚ ಅಪ್ಪೆ ಮಗೆ ಕುಂಬಾರ್ನಾಗ ಎಂಕುಲು ತಗೆ ತಂಗಡಿ ಕುಂಬಾರಿ ಬೊಕ್ಕ ಯಾನಮ್ಮನ ಅಮ್ಮಂದ ಲೆಪ್ಪರಪ್ಪು ತಂಗಡಿಂದ ಲೆಪ್ಪೋಡು ಎತ್ತೋ ಯುವ ಸಮುದಾಯಕ್ಕೆ ಎನ್ನ ಕುಟುಂಬದ ಆದಿ ಆಲಡೆ ಓಂದು ಕೆಂಡ ಅಕಲ್ಡನೆ ಉತ್ತರ ಇತ್ತು ಅವು ಆಲಡೆಗೆ ಪೊಂಡ ಕುಂಬಾರ್ನುಯ ಆಲಡೆಗೆ ಪಾರ ಬಲ್ಲಿ ಕೆಲವು ಹೋಡಿಗೆಟ್ಟವನಂಚಿನ ಒಂದತ್ತಾಗುಲ್ಲರು ಈ ಆರಾಧನೆದ ಒಟ್ಟುಗು ಇಂಚಿನ ಒಂಜಿ ಸಮಾಜ ಸೇವೆ ಮನ್ಪೋಡು ಪನ್ಪಿನ ಇರೆಗ್ ಉಮೇದು ಅತನ ಅಜ್ಞಾನ ಎಂಚ ತಿಕ್ಕಂಡು ಎಂಕ್ ಎನ್ನೆಲ್ಲದ ದೈವ ನುಡಿ ಕೊಡ್ತಾನು ದೊಂದು ವೆಚ್ಚ ಖರ್ಚು ಮಲ್ಪೊಡ್ಚಿ ಏನಂಡಲ ಪಾಪದಾಗ್ಲಿಗೆ ದಾನೆ ಮಲ್ತೊಂದು ಬಲ ಒಬ್ಬೇ ಒಂಜಿ ಪನಾವದಾಯ್ಕು ಬಡದು ದೈವ ದೇವರನ್ನ ಮುಂದೆ ಇನಿ ಮುಟ್ಟಲ ಮಲ್ದಜ್ಜಿ ನನಲ ಮಲ್ಪರಜ್ಜಿ Madipu. This program is sponsored by Supreme Surya Shuddha Tengine Enne, Heruru Hudupi. Co-sponsored by Cycle Pure Agarbatti. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಮೋಕೆದ ಸೊಲ್ಮೆ ಸಂದಾದು ಮದಿಪುದ ಈ ಲೇಸಗೆ ನಿಕ್ಲೇನು ಮಾತೆರೆಲ್ಲ ಬಾರಿ ಮೋಕೆಡೆ ಎದ್ದುಕೊನೊಂದುಲ್ಲ ದೈವಾರಾಧನೆ ಗರಡಿದ ಆರಾಧನೆ ತುಳುವ ಸಂಸ್ಕೃತಿದ ಆರಾಧನೆ ಭೂತಾರಾಧನೆ ಹಿರಿಯಕ್ಕಲ್ನ ಆರಾಧನೆ ಒಂದೇನು ಮಾತೆಲ್ಲ ಇನಿತಾತದ ನೊಟ್ಟು ನಮಡೆತ್ತನಂಚಿತ್ತಿನ ಗೊಂದಲೆಗೆ ಬಿನ್ನೆರೆನು ಲೆಪುಡಾದು ಅಕಳೆತ್ತನಂಚಿತ್ತಿನ ಅನುಭವನ ನಿಖಲ ದುಂಬದೆ ಕಿಡಿದೀಪುನಂಚಿತ್ತಿನ ಕಾರ್ಯಕ್ರಮ ಅಳಿಯ ಕಟ್ಟು ಎಂದು ಪನ್ನಗ ತುಳುವ ನಾಡಿಡು ಐನು ಅಕ್ಲೆಗೆ ಪ್ರಮುಖವಾದ ಬೋಡಿತ್ತಿನವು ಕುಟುಂಬದ ದೈವದೇವೇರು ಕುಟುಂಬದ ಮೂಲ ನಾಗದೇವೇರು ಕುಟುಂಬದ ಪೂರ್ವ ಹಿರಿಯಾಕುಲು ಕುಟುಂಬದೊಂಜಿ ಮುಡಿಪು ಅಂಚನೆ ಕುಟುಂಬಗೊಂಜಿ ಆಲಡೆ ಅಪಗ ಅಂಡ ಇನಿತಾತದಿ ನೊಟ್ಟು ಈ ಆಲಡೆ ಪಂಡದಾದ ಸಿರಿಕಲ್ನ ಆರಾಧನೆ ಪಂಡದಾದ ಒರಿಕುಮಾರೆ ಎಳುವೆರಿ ಸಿರಿಕುಲ್ನ ಕತೆದಾದ ನೆತ್ತ ಆರಾಧನಾ ಪರಂಪರೆ ಎಂಚ ಕಟ್ಲೆದಾದ ಪನ್ಪಿನೇನು ಇನಿತಾತದಿ ನೊಟ್ಟು ಪಾತೆರದ ಜಿಡ್ಡೆಡು ಕುಲ್ದೆರಿ ನಮ್ಮೊಟ್ಟುಗು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆದು ಕರಿನ 30 ವರ್ಷದಿಂಚ ಕುಮಾರ ಪಾತ್ರಿಯಾದ ಬಾರಿ ನಿಷ್ಠೆಡು ಪ್ರಾಮಾಣಿಕವಾದ ಯಾನು ಪನ್ಪಿನಂಚಿತ್ತನ ದಾಲ ಇಜ್ಜಂದೆ ಪೂರ ಪರಮಾತ್ಮೆ ನಡಪಾವೆ ಪನ್ಪಿನಂಚಿತ್ತನ ನಿಲೆಟ್ಟು ಮಾತೆರ್ನ ಮೋಕೆ ಪಡೆಯಿನಾರು ಅಶೋಕ್ ಶೆಟ್ಟಿ ಮಾಳ ಅಶೋಕ್ ಅಣ್ಣನು ಇರ್ಕಾಯ್ಗೋಡೆ ಅದು ಇನಿತ ಈ ಮದಿಪುದ ಕಟ್ಟೆಗೆ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲೆ ನಮಸ್ತೆ ಅಶೋಕ್ ಅಣ್ಣ ಇನಿ ತುಳುವೆರ್ನ ಆರಾಧನೆ ಪರಂಪರೆ ಅತನ ತುಳುನಾಡು ಪನ್ಪಿನವೇ ಒಂಜಿ ನಂಬಿಕೆದ ಮಿತ್ತುಂತುದಿನಿ ಇಡೀ ಜಗತ್ತಿಗೆ ಈ ತುಳುನಾಡು ಎಂದು ಪಂಡ ಒಂಜಿ ನಂಬಿಕೆದ ಒಂಜಿ ಮಾಣಿಕ್ಯದ ಪರೆಲು ಪಂಡಲ ತಪ್ಪಾವಂದು ಅಪಗ ಅಂದ ಬೆತೆ ಬೇತೆ ಆರಾಧನೆ ಇನಿ ಅನೆಕಡೆ ಪಲ್ನಕನ ಐನು ವಿಧತ್ತ ಆರಾಧನೆಡು ಈ ಆಲಡೆದ ಆರಾಧನೆ ಅತ್ತೊಂದಂಡ ಒರಿಕುಮಾರೆ ಎಳುವೆರಿ ಸಿರಿಕಲ್ನ ಈ ಆರಾಧನೆ ದೈವಾರಾಧನೆ ಬೊಕ್ಕ ದೇವತಾ ಆರಾಧನೆ ನಾಗ ಆರಾಧನೆ ಹಿರಿಯಕಲ್ನ ಆರಾಧನೆ ಅದು ವಿಭಿನ್ನವಾದ ಈ ಸಿರಿಕಲ್ನ ಆರಾಧನೆ ಅಪಗ ಅಂದಂಡ ಸುರುಕಾದು ಈ ಸಿರಿ ಆರಾಧನೆ ಪಂಡದಾದ ಸಿರಿ ಆರಾಧನೆ ಪಂಡ ಅವು ಆದಿ ಆಲಡೆ ದಯ ಪಂಡ ನಮಕ್ ಮೂಲ ಅಳಿಯ ಕಟ್ಟೆ ಒಂದು ಬತ್ತಂಡ ಮೂಲ ಬರ್ಪುನೆ ನಮಕ್ ಆದಿ ಆಲಡೆದ ಕಟ್ಲೆ ಬೊಕ್ಕ ಏನೆತ್ತಂಡಲ ಹಿರಿಯರು ಪಂತನ ಗೊತ್ತು ಬೊಕ್ಕ ಏನೆತ್ತಂಡಲ ಪಿರಾಡ್ದ ಬಯದನ ಒಂದು ಬೆರ್ಮೇರ್ನ ಸಿರಿ ಏನಕ್ಕೆಂಡ ಒಂಜಿ ಅಲೆಗ್ ಸಿರಿ ಪನ್ಪುನರೇನು ಏನಾತಂಡು ಕೆಂಡ ಅಪ್ಪನ ಬಂಜಿಡು ಜನನ ಬೈದಲ್ಲಜ್ಜಿ ಅಮ್ಮ ಕೆಲರಗೂ ಪುಟ್ಟದೊಲ್ಲಜ್ಜಿ ಆರು ಬೆಡಕಾಯಿ ಲಂಕಲೊಕ್ಕ ನಾಡಿಡು
ದಂಬೆ ಕಲ್ಲಡ್ಡ ಕುದುರೆ ಕಲ್ಲನಿಟ್ಟ ಪಿಂಗಾರದ ಪಾಲೆ ಗಂಧದ ಗುಲಿಗೇಡು ಉದಕೊನೋದು ಉತ್ಪನ್ನಾಯಿನಾರಂದು ಅವು ಸತ್ಯನಪುರದ ಅಜ್ಜಿಯರಿಗೆ ಅವ್ರ ಪಿಂಗಾರದ ಪಾಲೆಡು ಗಂಧದ ಗುಲಿಗೇಡು ತಿಕ್ಕದನಾರಂದು ಅಂಚಾದಿಪ್ಪುನಾಗ ಆರು ಅವು ಪಂಡ ಅರೆ ಜನನಗು ಬೈದನತ್ತು ಅಪ್ಪ ಬಂಜಿಡಿ ಜನನಗು ಬೈದನತ್ತು ಅಮ್ಮ ಕೆಲರಗು ಪುಟ್ಟುದಲ್ಲಜ್ಜಿ ಅರೇನು ಬೆರ್ಮಮಾಲವೇರು ಅರೆ ಪೊಣ್ಣರು ಪೊಡಾದ ಅರೆಗೆ ಪಿಂಗಾರದ ಪಾಲಡು ಗಂಧದ ಗುಲಿಗಿಡ ತಿಕ್ಕದಾಯಿ ಬೊಕ್ಕ ಅರೆ ಪೊಣ್ಣರು ಪೊಡು ಪೊಣ್ಣ ಬಾಲಾದ ಜನನಗು ಬತ್ತೇರು ಅವೇನು ಬೊಕ್ಕ ಬಸಲೂರ ಬತ್ತಕೇರಿ ಕಡಂಗಡಿ ಗೊತ್ತು ಬಾಲಕಾಂತ ಅಲ್ವಾಗಂದ ಪೊಣ್ಣೆಲ್ಲ ಮಣ್ಣೆಲ್ಲ ಒಟ್ಟುಗು ದಾರದಂಗಾದು ಕೊರ್ನಿ ಅಂತ ಬಂದು ಹಿರಿಯರ್ನೊಂದು ಆಯ್ತಾ ಸಂಧಿ ಅಂಚ ಪನ್ಪುಂಡು ಅಂಚದೋಸ್ಕರ ಅವು ನಮ್ಮ ಅಳಿಯ ಕಟ್ಟದಾಗಲಿಗ ಆಲಾಡೆ ಪ್ರಧಾನ ಅಂತ ಆಲಾಡೆ ಬೆರ್ಮೇರ್ನ ನಮ್ಮ ಏನು ಎತ್ತಂಡೆಲ್ಲ ಸುರೂತ ಸೇವೆ ಸಂದವನ ಅಂಚಿನ ಬೆರ್ಮೇರೆ ಆರೇ ದೇವರು ಅಂಚದು ಅವು ಆಲಡೆ ಪ್ರಧಾನ ಅಂದು ಪಂದು ನಮ್ಮನೆ ಹಿರಿಯರು ನಮಕ್ ಕಲ್ಪಾತು ಕೊಡ್ತಾನಂಚಿನ ಒಂದೊಂದು ಆಯ್ತು ಸಂಧಿ ಪಾರ್ದಾನದ ಆಧಾರಿತವಾದ ಅಂಚನೆ ಉಂಡು ಇನಿ ತುಳುನಾಡಿದ ಒಂಜಿ ಮಹಾಕಾವ್ಯ ಒಂದು ಕೇಂದ್ರ ಪಾರ್ದನ ಐಟ್ಲ ವಿಶೇಷವಾದ ಸಿರಿ ಪಾರ್ದನ ಪನ್ಪಿನವು ಇಡೀ ಮಾತ ಪಾರ್ದನಗಳು ಒಂಜಿ ಅಪ್ಪೆ ಬೇರೆ ಪಂಡ ತಪ್ಪ ಒಂದು ಭಾರಿ ಆತ್ ಒಂಜಿ ಸತ್ವ ಬೊಕ್ಕ ಈ ಸಿರಿಕಲ್ನ ಆರಾಧನೆ ಒಂಜಿ ರೀತಿದ ಪರಿವರ್ತನೆಗೆ ಈ ಜಗತ್ತದ ತುಳುನಾಡದ ಒಂಜಿ ಪರಿವರ್ತನೆಗೆ ಕಾರಣ ಆಯ್ನ ಅಂಚಿತ್ತನ ಒಂಜಿ ಪೊಣ್ಣು ಆಲ್ ಅಬಲೆ ಹತ್ತು ಆಲ್ ಒಂಜಿ ಮಾಯಕಂದ ಶಕ್ತಿ ಬನ್ಪಿನ ಈ ಸಿರಿ ಪಾಡ್ದನ ನಂಗೆ ತೋಜಾದು ಕೊರ್ಪುಂಡು ಈ ಸಿರಿ ಆರಾಧನೆಡು ಇನಿ ನಂಗೆ ಪ್ರಧಾನವಾದ ತೋಜುನಿ ಏಳುವೇರು ಸಿರಿಕುಲು ಒರಿ ಕುಮಾರಿ ಒಂದು ಓವು ಮಾತ ಏಳುವೇರು ಸಿರಿಕುಲು ಒರಿ ಕುಮಾರೆ ಪಂಡಂದ ಕುಮಾರೆ ಒರಿ ಕುಮಾರ ಬಂಡ ಒರಿ ಕುಮಾರನೇ ಸಿರಿ ಸೊಣ್ಣೆಗಿಂಡೆ ಹಬ್ಬಗದಾರಗ ಸಾಮು ದಾರು ಅಡೆ ಎಲ್ವೇರು ಸಿರಿಕುಲು ಒಂದು ಬತ್ತಂಡ ಸಿರಿ ಪಂಡಂದಾಂಡ ಒಂಜಿ ಕ್ರಾಂತಿಕಾರಿ ಪೊಣ್ಣು ಪಂಡಲ ತಪ್ಪ ಒಂದ ಪಂಡ ಇಡೀ ಸಮಾಜನೇ ಅಲ್ಲೇನು ಲೆತ್ತದು ಇಟ್ಟು ಸಿರಿ ಪಾರ್ದ ನೋಡುಂಡು ಅಜ್ಜೆರೆ ಕರಿಕಾಲೋಗು ಅರೇನು ಕೂಟದ ಕಲಕ್ಕೆ ಲೆತ್ತಿರಂದ ದುಂಬುದ ದಿನೊಟ್ಟು ಪುರ ಒಂಜಿ ಕೂಟದ ಕಲಕ್ಕೆ ಪುರ ಪುಣ್ಣುಲು ಪೋಪನಂಚಿನ ಒಂದು ಅಂಚಂಡ ಅರು ದಾರ್ಲ ದಾಂತಿಪ್ಪುನ ಪೊರ್ತುಗು ಆರು ಒಂಜಿ ಒಂದೆಟ್ಟು ಪೋತೇರು ಪನ್ಪನ ಒಂಜಿ ಹಿನ್ನೆಲೆ ಬೊಕ್ಕ ದುಂಬುದ ದಿನೊಟ್ಟು ನಮ್ಮ ಅಳಿಯ ಕಟ್ಟೆಗೆ ಬತ್ತಂಡರ ರಡ್ಡು ಮದುವೆ ಅಪ್ಪನಂಚಿನ ಪದ್ಧತಿ ತಿಜಿಗೆ ಸಿರಿ ಏಪ ರಡ್ಡು ಮದ್ಮೆ ಆಯ್ಯಾರ ಅವೇಡ್ದು ಬೊಕ್ಕ ರಡ್ಡು ಮದ್ಮೆ ಆಪುನಂಚಿನ ದುಂಬುದ ದಿನೊಟ್ಟು ಕಡನೆ ಜೀವಂತವಾದ ಇಪ್ಪುನಾಗ ಬೊಕ್ಕೊಂಜಿ ಮದ್ಮೆ ಅವರ ಬಲ್ಲಿ ಪನ್ಪನ ಒಂದಿರ್ತದೆ ಮೇರೆ ಸಿರಿ ಯಾರನ್ನ ಅವು ಆಯ್ತಾ ಸಿರಿ ಕಾವ್ಯ ಪಂಡಂದ ಅವು ಎಂಕ್ಲ ದೊಡ್ಡ ನಗಲು ಪುರ ಪನೊಂದಿತ್ತೇರು 7 ರಾತ್ರಿ 7 ಪಗೆಲು ಪಂಡಲ ಪಂಡದ ಮುಗ್ಯ ಅಂತಂದು ದಯ ಪಂಡ ಆಯ್ತು ಒಂಜೊಂಜಿ ಬಂಗಾರದ ಆಯ್ತಾ ಸುತ್ತದ ಒಂದುಲ ಪ್ರತಿ ವರ್ಣನೆಲ್ಲ ಒಂಜೊಂಜೇನು ವರ್ಣನೆ ಮಲ್ಪರ ಉಂಟು ಸಿರಿ ಕಾವ್ಯ ಆಯ್ತು 7 ರಾತ್ರಿ 7 ಪಗೆಲು ಪಂಡಲ ಸಿರಿ ಕಾವ್ಯ ಪಂಡದ ಮುಗ್ಯ ಒಂದು ಪನ್ನೊಂದಿತ್ತು ಅಂಚ ಏನಾಯ್ಕೊಂಡು ಐಟು ಪುರ ಕೆಲವುದ ಒಂದು ಬರ್ಪುಂಡು ಆರು ಮುಲ್ತೊಡ್ದು ಪೋಯ್ನಿ ಸತ್ಯನಪುರದ್ದು ಅಜ್ಜರು ಕರಿಬೊಕ್ಕ ಪೋಯ್ನ ಐದು ಬೊಕ್ಕ ಬಡಕ ಲಂಕಲೋ ಕನ್ನಡ ಪರಕೆ ಸಂದವನ ಬಸಲೂರುಗು ಪೋಪನ ಅವಳು ಪರಕೆ ಒಂದು ಪೋನಾಗ ತಮೇರಿಕೆಯನ್ನು ಅರ್ನ ಕೈಪತ್ತಿ ಕಂಡನೇ ತಮೇರಿಕೆಯನ್ನಾಗ ಬಾಲಿನ ದತ್ತು ಬತ್ತದ ಒಂದು ಆಯ್ತು ಪುರ ಕೆಲವು ಕತೆ ಕುಲಲ್ಲ ಅವತ್ತ ಅಂಚನೊಂದು ಬಂದಾಗ ಆರು ಅಗ್ಲಗ ಆಯ್ತ ಘರ್ಷಣೆ ಬರ್ತದ ಪಾತರಗತ ಬರ್ನಾಗ ಅವ್ರು ಕೆಕ್ಕಿಲ್ದ ಕೆಲ ಬಂದು ಮೂಕದ ಮುತ್ತಸ್ಥಾನ ದತ್ತದ ಮಲ್ತದ ಬರ್ಪೇರು ಐಡ್ದು ಬೊಕ್ಕ ಆರು ಪಿರ ಬತ್ತದ ಬೋಳದಾರ ಮನೆ ಬತ್ತದ ಕೊಟ್ಟರಾಡಿ ಕೊಡ್ಸಾರ ಅಲ್ವನ ರಡ್ಡನೆ ದಾರ ಆಯೇರು ಪನ್ಪನ ಒಂಜಿ ಆಯ್ತಾ ಹಿನ್ನೆಲೆ ಉಂಟು ಆ ಹಿನ್ನೆಲೆ ಪ್ರಕಾರವಾದ ಐಡ್ದು ಬೊಕ್ಕ ಅಳಿಯ ಕಟ್ಟದಾಗಲಿಗೆ ರಡ್ಡನೆ ಮದ್ಮೆ ಅವರ ಒಂದು ಅವಕಾಶ ತಿಕ್ಕಿನಿ ಒಂಜಿ ಕ್ರಾಂತಿಕಾರಿಕವಾಯಿನಂಚಿನ ಬದಲಾವಣೆ ಆನಂಕಾರದ ಸಮಾಜದ ನಡುಟ್ಟು ಪೊನ್ನೊಡ್ತಿ ಅಪ್ಪೆ ವಾರೀತಿಡ್ ಒಂಜಿ ಸುಧಾರಣೆ ಮಲ್ಪೊಲಿ ಅತ್ತನೊಂಜಿ ಬದಲಾವಣೆಗೆ ಒಂಜಿ ಕೊಡಿಪು ಬಿರ್ಕೋಲಿ ಪನ್ಪುನಕ್ಕೆ ಒಂಜಿ ಸಿರಿ ಕಾವ್ಯ ನಂಗೆ ಉದಾಹರಣೆ ಆದ ತೋಜುಂಡು ಬಹುಶಃ ಅಂಚಿತ್ತಿನ ಒಂಜಿ ಅಪ್ಪೆ ಇನಿ ಆರಾಧನಾ ರೀತಿಡ್ ನಡತೊಂದುಂಡು ಐಟ್ ವಿಶೇಷವಾದ ಪೊಣ್ಣು ಪೊಂಜೇನಕ್ಲೆಗ್ ಇತ್ತೆ ನಡಪುನಂಚಿತ್ತಿನ ಒಂಜಿ ದರ್ಶನದ ಸೇವೆದಾದಿಪ್ಪು ದಲ್ಯ ನಮದಾದ ಪನ್ಪನ ಈ ದಲ್ಯಡ್ ಎಳುವೆರು ಸಿರಿಕುಲು ಪನ್ನಾಗ 8 ಜನ ಉಂತುನಕ್ಲು ಒಂಜಿ ಸಿರಿಕೆ ಉಂತುನ ಅತ್ತು ಬಾಕಿದ ಬೇತೆ ಬೇತೆಕ್ ಉಂತುವೆರ ಅಂಚದಾಲೆಜ್ಜಿ ಇತ್ತವೇನು ಪಂಡ ಇತ್ತ ಕೆಲವು ಕುಟುಂಬದ್ದು ಸಿರಿ ದರ್ಪಣಗಳು ಬರ್ಪೇರೆ ಕೆಲವು ಕುಟುಂಬದ್ದು ಸೊಂಡೆ ದರ್ಪಣಗಳು ಬರ್ಪೇರೆ ಕೆಲವು ಕುಟುಂಬದ್ದು ಸಿರಿ ಸೊನ್ನೆ 20 ಲೆತ್ತನಗಳ ಬರ್ಪೇರೆ ಸಿರಿ ಕುಮಾರಿ 20 ಲೆತ್ತನಗಳ ಬರ್ಪೇರೆ ಬೊಕ್ಕ ಕುಮಾರಿ
ಸೊನ್ನೆ ಅಂಚ ಬರ್ಪುಂಡು ಸಿರಿ ಕುಮಾರೇ ಬರ್ಪುಂಡು ಅಂಚ ಅವಾಗಲ ಕುಟುಂಬ ಪದ್ಧತಿ ಹಿಡಿದು ದುಂಬುಡ್ದು ಎಂಚ ಬೈದಂಡೆ ಆ ರೀತಿ ಅವ ಕುಟುಂಬದ ಬರ್ಪುಂಡು ಇತ್ತ ಎಂಕಲ ಕುಟುಂಬ ಬತ್ತಂಡ ಎಂಕಲ ಕುಟುಂಬ ದುಂಬುಡ್ದುಲ ಸಿರಿಗಿಲ ಒಂದು ಸೊನ್ನೆಗಲ ಕುಮಾರಾಗಲ ಅಂತ ಒಂದಿರ್ತಾನೆ ಇತ್ತೆಲ್ಲ ಎಂಕಲ ಕುಟುಂಬಡು ಕುಮಾರಾಗಲ ಸೊನ್ನೆಗಲ ಬರ್ಪುಂಡು 2 ಜನ ಎಂಕಲ ಕುಟುಂಬ ಇತ್ತೆ ನಮಕ್ ಆಲಡೆ ಅಂದ್ ಪನ್ನಗ ಮಾತ ಕುಟುಂಬಗಳ ಒಂಜಿ ಮಾತ ಜಾತಿ ವ್ಯವಸ್ಥೆಗಳ ಇಂಚಿತ್ತಿನ ಒಂಜಿ ಆಲಡೆ ಅಂದ್ ಉಂಡು ಅವಾಗ ನನ್ನ ಒಟ್ಟು ಏತ ಆಲಡೆಲುಲ್ಲ ಆಲಡೆ ಮಸ್ತುಂಡು ಅಂಡ ಇತ್ತ ಸಿರಿಬಾರ್ದ ನೋಡು 14 ಆಲಡೆ ಅಂದ್ ಅವು ಕುಮಾರನ ಒಂಜಿ ಒಂದೆತ್ತ ಕಟ್ಲೆಡ್ ಉಂಡು ಏನಕ್ಕೆ 14 ಆದಿ ಆಲಡೆ ನಾಗ ಬೆರ್ಮೆರನ ನಿರ್ಮಿಪುವೆ ಅಂದ್ ಕುಮಾರೇ ಮಾಯ್ಕ ಅನ್ನಾಗ ಅಪ್ಪ ಕೊರ್ತನ ವರ ಒಂದುಂಡು 14 ಆದಿ ಆಲಡೆ ನಾಗಮಲ್ಲನ ನಿರ್ಮಿಪುವೆ ಇರು ಮುತ್ತಿನ ಬೆಗರ ಪೂಜಾರ ಒಂಜಿ ಬೇರೆ ಇಲ್ಲ ಪೂಜಾರ ತಂಗಡಿನ ಜನನೋಗು ಕೊರ್ದು ನಿಕ್ಕ ಬಲತ ಮರ್ಗಿಲ್ಡು ಒಂಜಿ ಮುಟ್ಟು ಜಾಗದಿಲ್ಲ ಯಾನಾಡೆ ಬತ್ತದು ಬಲ್ಯೊಟ್ಟು ಬಲ್ಯ ಬಗೋರದ ಮರಟ್ಟು ಈ ನೆಲೆ ಆದಿಪ್ಪುಲ ಆತನೆಟ ಐಡ್ದು ಬೊಕ್ಕ ನಿನ್ನ ಬಲತ ಮರ್ಗಿಲ್ಗು ಬತ್ತಿದೆ ಅನ್ನು ಸೇರುವೆ ಅಂದು ಪಂದು ಅಪ್ಪೆ ಬೋಳಾಡು ಮಾಯ್ಕ ಕುಮಾರನ ಮಾಯ್ಕ ಮಲ್ಪುಂಡು ಪಂತನೊಂಜಿ ಪಾತೆರ ಬಲ್ಯೊಟ್ಟುಡು ನೆಲೆ ಹಾಪುನು ಅವೆಂಚ ಇತ್ತ ಉಂದೊತ್ತ ಅದು ಏನ ಬಂಡ ಸಿರಿ ಮಾಯ್ಕಾಯಿ ಬೊಕ್ಕ ಕುಮಾರಿ ಸಿರಿ ಮಾಯ್ಕಾಯಿ ಬೊಕ್ಕ ಸುರುತ್ತ ಆಲಾಡೆ ಬಲ್ಯೊಟ್ಟು ಬಂದ್ಪೇರು ಎಂಕ್ಲ ಹಿರಿಯರು ದುಂಬುಡ್ದು ಬೊಕ್ಕ ಪನ್ನೊಂದು ಬೈದ್ರ ಸುರುತ್ತ ಆಲಾಡೆ ಬಲ್ಯೊಟ್ಟು ಬಲ್ಯ ಇನಿ ಬಲ್ಯೊಟ್ಟಿಗೆ ಬೋದಿತ್ತು ಯಾರು ನಾವು ಬಲ್ಯ ಬಗೋರಿದ ಮರ ಇನಿಕ್ಲ ಉಂಡು ನಿದರ್ಶನ ಅಡ್ ಬೊಕ್ಕ ಆದಿ ಆಲಾಡೆ ಬಂಡಂದಂಡ ಇರುತ್ತೆ ನಂದಳಿಕೆ ಇರು ಹಬ್ಬಗದಾರಾಗ ಒಂದು ಬತ್ತಂಡ ಸುರುತ್ತ ಮೂಲೋಗು ಬತ್ತಂಡ ನಂದಳಿಕೆ ಆಲಾಡ ಇರ್ನಾಗಲ ಸಂಧಿ ಪಾರ್ದಾನ ಹಬ್ಬಗದಾರಾಗನಾಗಲ ಪಾರ್ದಾನ ಬರ್ಪುಂಡಲ ಕಾವ್ಯ ರೂಪ ಒಂದು ಬರ್ಪುಂಡಲ ನಂದಳಿಕೆ ಹಿಡ್ದೆ ಶುರು ಅಲ್ಪಾಡ್ದೆ ಶುರು ಅವು ನಂದಳಿಕೆ ಹಿಡ್ದು ಮೂಲ ಹಬ್ಬಗದಾರಾಗ ನನಕ್ಕೆ ನಂದಾಳಿಕೆ ಮೂಲ ಇನ್ನಿಕ್ಕೆಲ್ಲ ಇರುತ್ತೆ ಉರ್ಕಿದೊಟ್ಟೊಂದುಂಡು ನಂದಾಳಿಕೆದ ಎದುರು ಮರ್ಗಿಲ್ಡ ಉರ್ಕಿದೊಟ್ಟೊಂದುಂಡು ಹಬ್ಬದಾರಾಗ ನಿಜ ಜೀವ ನೋಡಿ ಇತ್ತು ನಂಚಿ ನಾವು ಇಲ್ಲಿಗೆ ಅಗಲು ಬೂರ್ದನ ಗೂವೆಲಿಗೂ ಪಲಕೆಲ್ಲ ಹಾಸಿದೆ ಐತಮಿತ್ತಿಡುತ್ತೆ ದೇವಸ್ಥಾನಕ್ಕೆ ಆಯ್ತಾ ಮುದ್ದೆಲ್ಡ್ ಅವೇ ಗುಂಡಿ ಉಂಡು ಅವೇ ಗೂವೆಲು ಅಡಿಟ್ಟು ಉಂಡುಗೆ ಏನಾಯ್ತ ಪನ್ಪನಕಂದ ಅವಲ್ಲ ದರ್ಶನ ಅಂತೂ ಒಂದು 20 ವರ್ಷ ಬಕ್ಕ ಏನೇ ದರ್ಶನ ಅಂತ ಒಂದು ಉರ್ಕಿದೊಟ್ಟುಲ್ಲ ಅಂತ ಅವಳು ಅವು ಉಂಡೊಂದು ಏನು ಪನ್ಪನಕ್ಕೆ ಮೂಲ ಹಬ್ಬಗದಾರಾಗ ನಂದಾಳಿಕೆ ಅಂತ ಹಿರಿಯ ಅಡ್ಕ ಕಬತ್ತಾರೆ ಒಂದೊಂಜಿ ಮೂಲ ಇತ್ತ ಒಂದು ಇತ್ತ ಬತ್ತಂಡ ಐನಾಲಡೆ ಪ್ರಧಾನವಾದಿತ್ತು ಹಿರಿಯ ಅಡ್ಕ ಕಬತ್ತಾರೆ ನಂದಳಿಕೆ ಬಲ್ಯೊಟ್ಟು ಪಾಂಗಳ ಇಂಚಿನ ಪ್ರಧಾನವಾದಿತ್ತು ನಂಚಿನ ವೈನಾಲಡೆ ಪನ್ಪೇರು ಐಟ್ ಇತ್ತ ಒಂಜೊಂಜಿ ಆಲಡೆ ಮಾತ ಸಮುದಾಯ ಕೇಂದ್ರೀಕೃತವಾದಿಪ್ಪುನ ಅತ್ತಂದಂಡ ಆ ವ್ಯವಸ್ಥೆದ ಅತ್ತಂಡ ಆಡಳಿತ ವ್ಯವಸ್ಥೆದ ಮಾತ್ರ ಉಂಡ ಎಂಚ ಅಂದ್ ಒಂದೇ ಸಮುದಾಯ ಇಂಚಿನ ಸಮುದಾಯಗಿಂದ ಪೂರ ಸಮುದಾಯ ಎಲ್ಲ ಉಂಡು ಅವವ ವರ್ಗ ಅವವ ಒಂದು ಪಂಡ ಇಂಚಿನ ಜಾತಿ ಕಟ್ಟೆಗೆ ಇಂಚಿನ ಆಲಡೆ ಇಂಚಿನ ಬರಿಬಂದ್ರ ತಗ್ಲಿಗೆ ಇಂಚಿನ ಆಲಡೆ ಅನ್ನತ್ತೆ ದಯಪಂಡ ಎಂಕಲ್ನ ಹಿರಿಯರು ದುಂಬುಡ್ದು ಬರ್ನಾಗ ಏನ ದುಂಬು ಬಂದ್ಪೇರು ಬುಡಗಟ್ಟು ಜನಾಂಗ ಇತ್ತದನ್ನು ಕವಿತ್ತು ಪಂಡ್ರಪ್ಪ ದುಂಬು ಹೊಡ್ದು ಆರಾಧನೆ ಮಲ್ತೊಂದು ಬರ್ತಾನೆ ಎನ್ನ ಕುಟುಂಬ ಪದ್ಧತಿ ಆರಾಧನೆ ಇಂಚ ಮಲ್ತೊಂದು ಬತ್ತುಂಡು ಅವೆತ್ತ ಹೂವು ಆಲಾಡೆ ಹೂವು ಆರಾಧನೆ ಮಲ್ತೊಂದು ಬೈದರು ದುಂಬುದಕ್ಕೂ ಅಂಚ ಅವೇನು ಮುಂದುವರ್ಪ ಒಂದು ಪೋಪನಂಚಿನ ಸಂಪ್ರದಾಯ ಎಂಕಲ್ನ ಕುಟುಂಬ ಎಂಕಲ ಪೆರಿಯಡ್ಕ ಮತ್ತೆ ಹಿರಿಯಡ್ಕ ಬಂದ್ಪೇರು ದುಂಬದ ದಿನೋಟಕ್ಕೆ ಪೆರಿಯಡ್ಕ ಅಂದ ಪೆರಿಯಡ್ಕದ ಆಲಾಡೆ ಅವೇನು ಎಂಕಲ್ನ ಕುಟುಂಬ ಆರಾಧನೆ ಅವಲ್ ತುಡ್ದು ಮಲ್ತೊಂದು ಬೈದಾನೆ ಎಂಕೊಲ್ಲ ಇನಿಕ್ಕಲ್ಲ ಎಂಕೊಲ್ಲ ಬೇಕಿತ್ತೆ ಆರಾಧನೆ ಪೆರಿಯಡ್ಕಾಗ ಮಲ್ತೊಂದಲ್ಲ ಇನ್ನಿತ್ತೆ ನಮ್ಮ ಆ ಸಿರಿಕಲ್ನ ಆರಾಧನೆ ಇತ್ತೆ ಕುಮಾರನ ಪಾತ್ರ ಯಾವಡು ಅಂದ ಇತ್ತ ಒಂಜಿ ದೈವ ಆರಾಧನೆ ಒಂಜಿ ದೈವದ ಎಣ್ಣೆ ಬತ್ತೋಡ ಅತ್ತಂಡ ಗಡಿ ಯಾವಡು ಅಂದ ಐತ ಒಂಜಿ ಬೇತೆ ಕ್ರಮ ಉಂಡು ಅತ್ತಂದಂಡ ಒಂಜಿ ಸಮ್ಮಲ ಎರ್ದು ಬೊಕ್ಕ 60 ಬರ್ಪಿನ ಇಜಿಂಡ ಒಂಜಿ ಇಲ್ಲಾಧಿಕಾರದಂದ ಅಮ್ಮೆರೆ ಎರ್ದು ಬೊಕ್ಕ ಮಗಕ್ಕೆ ಬರ್ಪುನ ಅಂಚಿತ್ತನ ಉಂಡು ನೆಟ್ ಕುಮಾರ ಪಾತ್ರೆಗೆ ವಾರೀತಿದ ಕಟ್ಲೆ ಕುಮಾರ ಪಾತ್ರೆಗೆ ಬಂಡ ಕಟ್ಲೆ ಪನ್ಪನ ಏನಕ್ಕೆಂಡ ಇತ್ತವು ಇತ್ತ ಎಂಕ್ ಏನೊಂದು ಉದಾಹರಣೆಗೆ ಎಂಕಲ್ನ ಕುಟುಂಬನ ಉದಾಹರಣೆ ಕೊರ್ಪ ಎಂಕಲ್ನ ಕುಟುಂಬ ಹಿರಿಯರ ಆರಾಧನೆ ಮಲ್ತೊಂದು ಬತ್ತಿತ್ತಾರ ಅವು ಏನಪ್ಪ ಅನ್ಪೇರು ಮರ ಮಗರ್ನಾಗ ಮರ ಒಂದು ಬಾರೆ ಮಗರಂಡ ಕುರ್ಲೆ ಉಂಡು ಅಂಚ ಮರ ಮಗರಂಡ ದೈ ಉಂಡು ಬಾರೆ ಮಗರಂಡ ಕುರ್ಲೆ ಉಂಡು ಪನ್ಪನ ದೃಷ್ಟಿ ಎಂಕಲ್ನ ಹಿರಿಯರು ಕರಿಬೊಕ್ಕ ಬೊಕ್ಕೋರಿ ಆಗ ದೃಷ್ಟಿ ದಿಪ್ಪುನು ಇತ್ತ ಏನು ಬಂಡ ಕೆಲವು ದೈಟ್ ಪುರ ಅಂಚಂತನ ಪುರಪ್ಪುಣು ಒಂದು ಅಂಚತ್ತ ಸಿರಿಯ ಆರಾಧನೆ ಡೈನಕ್ಕೆಂಡ ಅವು ತೊಟ್ಟಿಲ ಬಾಲೆಗೆ ಪಾರೆ ಪಾಡ್ದು ಅಂದು ತೊಟ್ಟಿಲ ಬಾಲೆಗೆ
ಪಾರೆ ಪಾಡ್ದಂಡು ಪನ್ಪುನ ಒಂಜಿ ಈ ಸಿರಿ ಆರಾಧನೆ ಬರ್ಪುಂಡು ತೊಟ್ಟಿಲ ಬಾಲೆಗೆ ಪಾರೆ ಪಾಡ್ದನಂದು ಅಂತ ಏನಕ್ಕೆಂಡು ಐದು ಬೊಕ್ಕ ಅವಾಗ ದರ್ಶನ ಶುರು ಆದ ಅವೆತ್ತ ಏನೊಂದು ಬಂದು ತೂದು ತುಲ್ತುದು ಏನು ಪನ್ಪೆರತ್ತೆ ಅಂಚ ಒಂದು ಪೂರ ಆದ ಬಾಯಿ ಬಿಡ್ಪದ ಐದು ಬೊಕ್ಕ ಏನ ಪನ್ಪುನ ಏನು ತೂದಾದ ಅವೆಡ್ದು ಬೊಕ್ಕ ಈ ಸಿರಿ ಆರಾಧನೆ ಒಂದುಂಡು ಮೈಲೆ ಮಾಪದು ಮಡಿ ತುತ್ತಾದ ಮೈಲೆ ಮಾಪದು ಮಡಿ ತುತ್ತಾದ ಉಂತರ ದಲ್ಯ ಪತ್ತರ ಪುರ್ಪ ಉಂತರ ದಲ್ಯ ಪತ್ತರ ಪುರ್ಪ ಬಾಕಿದ ಇರಗಿ ದರ್ಶನ ನೋಡು ಉಂತರ ದಲ್ಯ ಪನ್ಪನ ಒಂದಜ್ಜಿ ಬಾ ಸುರೂತ ಸರಿ ದಲ್ಯ ಆಪನಂದ ಮಡಿ ಮಡಿ ಪಂಡ ಬೊಲ್ದುದ ಬೈರಸನ ಅಡಿಕ್ ಪಾಡೋಡು ನೆಲಕ್ಕೆ ಬೊಲ್ದುದ ಬೈರಾಸ ನೆಲಕ್ಕೆ ಪಾಡ್ದು ಆ ಬೈರಾಸಡು ಉಂತೋಡು ನಮ್ಮ ದೇವರ ನಡೆ ಪೋದು ಕಲಶ ನಡೆದ ನೀರು ಮೇದು ತೀರ್ಥ ಪಾದ ಅವರದ್ದು ಬೊಕ್ಕ ಪಂಡ ನಮ್ಮ ಐತ ಈ ವಸ್ತ್ರ ಉಡತ್ತ ಐಕ್ಯ ಐನ ಒಂಜಿ ವಸ್ತ್ರ ಐನ ವಸ್ತ್ರ ಪಾಡ್ದು ಬೊಲ್ದು ಕುಂಟುಡು ಮುಂತುದು ಅದಾನಾಗ ಆಗ್ಲೆಗ್ ಹೆಚ್ಚಿಗೆ ಬರ್ಪಣ ಆಯ್ತಾ ಬೀರ ಉಂದಾದನಾಗ ಐದು ಬೊಕ್ಕ ಪತ್ತರ ಪುರ್ಪ ಕೆಂಡ ಕುಡೊಂಜಿ ಪಾತ್ರೆ ಆಯ್ನಾರು ಎಲ್ಲ ಪುರ್ಪ ಕೊರುಡು ಇದರಿಂದ ಬೆರ್ಮೇರ್ನ ದರ್ಶನ ಇತ್ತನ ಇತ್ತ ಎಂಕ ಆತನ ಬೆರ್ಮೇರ್ನ ಒಂದೆಟ್ಟು ಎಂಕ ಬೆರ್ಮೇರ್ನ ಪುರ್ಪ ಆತನ ಇದನ್ನ ಅಂದಂಡ ಇತ್ತ ಎಂಕುಲು ಏತ ಏನೊಂಜಿ ಪಾತ್ರೆ ನನ್ನೂರು ಯಾಗ್ಯಾರೆಗಲ ಸುರಂಡ ಎಂಕುಲು ಅವೇನು ಆ ರೀತಿ ಕೊರುಡು ಅಪ್ಪ ನಿಜವಾದ ಎಂಕ ಎನ್ನ ದೊಡ್ಡ ಬಂತನ ಒಂದು ಗೊತ್ತು ಅವು ಬೊಲ್ದು ಕುಂಟು ಪಾಡುನ ತಮ್ಮಲ ಇತ್ತ ಯಾನು ಉಂತು ನಂಡ ಎನ್ನ ತಮ್ಮಲ ಯಾರು ಆ ಬೊಲ್ದು ಕುಂಟು ಪಾಡೋಡು ಪನ್ಪನ ದಯಪಂಡ ಈತ ನೆಟ್ಟ ಎಂಕಲ್ಲ ಒಂದು ಎತ್ತುಂಡ ನನ್ನ ಒಂದು ಯಾನು ಆಲಾಡದ ಚಾಕ್ರಿಗೆ ಎನ್ನಾರು ಅದನ್ನು ಯಾನು ಬುಡ್ದು ಕೊರ್ಪ ಪನ್ಪುನ ಒಂದು ಪಂಡದ ಆ ದಲ್ಯ ಪಾಡೋಡು ಪನ್ಪನ ಹಿರಿಯರ್ನ ಕಟ್ಲೆ ಇತ್ತೆ ಆಯ್ನೆಡ್ದು ಬೊಕ್ಕ ಅವು ಪುರ್ಪ ಬೊಕ್ಕ ಆ ದಲ್ಯ ಕೊರ್ಡು ಅಡೆಗ್ ಪಾತ್ರೆಯಾದ ಸ್ವೀಕಾರ ಐಡ್ದು ಬೊಕ್ಕ ದಲ್ಯ ಉಂತೋಲಿ ಇತ್ತೆ ಆ ದಲ್ಯ ಉಂತೋಡು ಐತ ಒಂಜಾತ್ ಬೀರ ಉಂಡು ಅವು ಐಡ್ದುಂಬು ಐತ ಎರೆಗಾಂಡಲ ಉಂತೋಡು ಅಂಡ ಅರೆಗ ಐಡ್ದುಂಬೆ ಗೊತ್ತಿಪ್ಪುಂಡ ಅತ್ತು ಆ ಒಂಜಿ ಕಲಕ್ ಐಡ್ದುಂಬು ಅಕ್ಲೇನು ಬೇತ ಕಲಕ್ಕು ದಲ್ಯದ ಕಲಕ್ಕು ಲೆತೊಂದು ಪೋಪೆರ ಎಂಚ ಲೆತೊಂದು ಪೋಪೆರ ದಾದನ ಗೊತ್ತುಜ್ಜಿ ಎನ್ನ ಅನುಭವ ಏನು ಪನೋಡು ಅಂಡ ಎನ್ನ ಅನುಭವ ಪನೋಡು ಅಂಡ ಯಾನು ಒಂದು 14-15 ವರ್ಷದ ಪ್ರಾಯೋಡು ಎಂಕ್ ದರ್ಶನ ಬರ್ರ ಸುರು ಆತನು ದರ್ಶನ ಬರ್ರ ಸುರು ಬೊಕ್ಕ ಯಾನು ಒಡೆಗ್ಲ ಪೋತುಜಿ ಎಂಕ್ ದಾದನ ಬೆರ್ಮೇರ್ನ ಆಧಾರನ ಇರ್ನ ಗುರು ಹಿರಿಯರ್ನ ಆಶೀರ್ವಾದನ ದಾದನ ಎಂಕ್ ಉಂಚಿ ಬೊಕ್ಕನೆ ಆಯ್ತಾ ಬೈದನ ಬೊಕ್ಕ ಏನಕ್ಕೆ ಏನು ಆಯ್ತ ಬಗ್ಗೆ ಭಾರಿ ಆಯ್ತ ಜೋಕುಲಾಟಿಗೆ 15-14 ವರ್ಷಕ್ಕೆ ಏತು ಗೊತ್ತಿಪ್ಪು ಗೊಬ್ಬನ ಅಭಿಪ್ರಾಯ ಭಾರಿ ಎಂಕ ಆಯ್ತ ಬಗ್ಗೆ ಅತು ಫಲಪತಿ ಐದು ಬೊಕ್ಕನೆ ಉಂದಾಯನೆ ಬೊಕ್ಕ ಏನಕ್ಕೆಂಡ ಇತ್ತ ಹಿರಿಯರ್ ನಗುಲು ಪನ್ನೊಂದಿಪ್ಪನ ಇತ್ತ ಎನ್ನ ದೊಡ್ಡ ನಗುಲು ಪನ್ನೊಂದಿಪ್ಪನ ಅವೇನು ಪೂರ ಕೇಂದ ಕೇಂದ ಎನ್ನ ಅವ್ರತಿ ದೊಡ್ಡ ಎತ್ತೇರು ಎಂಕ್ಲ ಮಾಳೋಡು ಹೆಕ್ಕರೊಟ್ಟು ಪದ್ದು ಸಿಡ್ದು ಬಂಡ ಸಾಧಾರಣ ಮಾತ್ತೆರೆಗ್ಲ ಪರಿಚಯ ಆರು ಈ ಸಿರಿ ಪಾರ್ದಾನ ಪಂಡ ಆತು ಒಂಜಿ ಎಂಕಲ್ನ ಗ್ರಾಮೋಡು ಏನು ಬಾಕಿದವನ್ ಎಂಕಲ್ನ ಗ್ರಾಮೋಡು 6 ಲೆಕ್ಕಂತನ ಒಂಜಿ ಪೊಂಜು ಯಾನು ತುಯ್ನೇಟ್ ಎಂಕು ಬುದ್ಧಿ ತಿರಿಬಕ್ಕ ತುಯ್ನೇಟ್ ಏರ್ಲಾಯ್ತು ಆತ ಒಂಜಿ ಹುಷಾರ್ದ ಪೊಂಜು ಆರೊಂಜಿ 6 ಅಲ್ಲಾನೆ ಒಂಜಿ 10-15 ವರ್ಷ ಮಿತ್ತು ಒಟ್ಟಿಗೆ ಚಾಕ್ರಿ ಮಲ್ದ ಅರೆ ಸೊನ್ನೆ ಗುಂತೆ ಅದನ್ನು ಜಾನಕುಮಾರ 10-15 ವರ್ಷ ಹೆಚ್ಚು ಚಾಕ್ರಿ ಮಲ್ದ ಅರೆ ಒಂಜಿ 85 ವರ್ಷ ಪ್ರಾಯ ನೆಟ್ಟಾರು ದಲ್ಯ ಉಂತೇದರು ಒಂಜಿ 14 ವರ್ಷ ಅಂಡು ಅರೆ ಕರೀದು ಹೋಯ್ರು ದೇವರನ ಪಾದ ಸಂತದೇರು ಅರೆ ಕರೀನ ಹೊತ್ತು ಒಂಜಿ ಸ್ವಲ್ಪ 25 ವರ್ಷ ಆತದ ಇತ್ತೆ ದಲ್ಯ ಉಂತು ನಂಚಿತ್ತನ ಪುಡ್ತೋಡು ಇತ್ತೆ ಸೊನ್ನೆಗೆ ಆದಿಪ್ಪು ಗಿಂಡೆ ಆದ ಸಿರಿ ಆದಿಪ್ಪು ಇತ್ತೆ ಅಕ್ಕಲು ಪನ್ಪು ನಂಚಿತ್ತನ ಆ ಪಾಡ್ದಾನದಾದ ಉಂಡು ಬೀರದಾದ ಉಂಡು ಅವು ಐಕೈಕ್ ಸಂಬಂಧ ಪಟ್ಟಿನೇ ಪನ್ಪಿನ ಅತ್ತು ಒಂಜೇಲಕ್ಕೆ ಇಪ್ಪುಂಡ ಪನ್ಪಿನ ಪಂಡ ಅವು ಸಾಧಾರಣ ಆಯ್ತ ಒಂದೇ ಲೆಕ್ಕ ಇಪ್ಪುಂಡು ಇತ್ತ ಏನೇ ಗೊತ್ತುಂಡೆ ಸಿರಿನ ಪಾರ್ದಾನ ಏನ ಪಂಡ 6ನ ಪುಟ್ಟು ಬಲಪ್ ಇಪ್ಪುಂಡು ಸಿರಿನ ಕುಮಾರನ ಪಾರ್ದಾನ ಏನ ಕೆಂಡ 6ನ ಪುಟ್ಟು ಬಲಪ್ ಇಪ್ಪುಂಡು ಆಯ್ತು ಕುಮಾರನೆಲ್ಲ ಸಿರಿಲ ಬರ್ನಾಗ ಅಗುಲು ಅವು ಒಂಜೆ ಇಪ್ಪುಂಡು ಸಾಧಾರಣವಾದ ಅತಾಗಲ ಅವು ಒಂಜೆ ಒಂದು ಕುಮಾರ ಪುಟ್ಟಿನಿ ಬೊಕ್ಕ ಅಂಡಲ ಪನ್ನಗ ಸಿರಿನ ಮೂಲ ಹೊಡೆದೇ ಬನ್ನೋಡ ಈ ಸೊಣ್ಣೆನ ಬತ್ತಂಡ ನಂದಲಿಗೆ ಹಿಡ್ದು ಪನ್ಪನಗುಲ್ಲ ಇಪ್ಪೆ ಕಾನಬಟ್ಟದ ಲಜ್ಜರ್ ಅವು ನಂದಾಳಿಗೆ ನಾಲ ತಾನ ಕಾನಬಟ್ಟದ ಲಜ್ಜರ್ ಅಂಚ ಉರ್ಕಿದೊಟ್ಟಿಗೆ ಮದ್ಮೆ ಮಲ್ತು ಕೊರ್ನಿ ಅಲ್ತಿಡ್ದು ಪನ್ಪನಲ್ಲಿ ಇಪ್ಪುಂಡು ಹಬ್ಬಗದಾರಾಗ ನಂದಾಳಿಗೆ ಉರ್ಕಿದೊಟ್ಟು ಬರ್ಪನ ಇತ್ತೆ ಐಟ್ ಆತು ಜನ ಉಂತಿನೆಟ್ಟು ಮಾತೆರ್ಲ ಪನ್ಪೆರ ಅತ್ತು ತೆರಿದಿನಕುಲು ಮಾತ್ರ ಪನ್ಪಿನ ದಿಂಜಾದ ಹೆಚ್ಚಿನ ಗುಲಾದ ಪನ್ಪೆರೆ ದುಂಬದ ದಿನುಟ್ಟು ಏನಕ್ಕೆ ಅಂಡ
ಅಗಲು ಪನಂದ ಅಗಲ ನಾಲ ಅಂಡಲ ಪುದಾರನು ಪನಂದ ಪಿಂಗರ ಕೊರ್ರ ಇಜ್ಜಿಯಿಂದ ಇತ್ತನು ಈತ ದರಿಪರ ಪತಿ ಬೊಕ್ಕ ಅವು ಈ ಉಂದೆಟ್ಟು ಪನ್ಪೇರಿ ಆಲಾಡದ ನುಡಿಗಟ್ಟದ ರೆಕಾರ್ಡ್ ಪನೋಡು ಅಂಡ ಪುದಾರ ದಿವೋಡು ಪೂವೋಲು ಕುತ್ಪೋಡು ಕಾರ ಸಂಕಲ ಕಡ್ಪೋಡು ಬಾಯಿದ ಬೀಗ ಚಪ್ಪೋಡು ಅಂಚಿನ ಪುರ ಪನ್ಪನ ಒಂದಿಪ್ಪೋಡು ಅಂಚ ಅವು ಪನಂದೆ ಆಯ್ತಾ ಪುಟ್ಟು ಬಲಕ್ಕೆ ಪನಂದೆ ಪಿಂಗರ ಕೊರ್ರ ಬಲ್ಲಿಂದಲ ಉಂಡು ಅಂಚೆ ಅದು ಕೆಲವು ಪನಂದೆ ಕುರಿಯರ್ನ ಕೆಲವು ಪನ್ಪುಜರು ಇತ್ತಾಗಲ ಪುಟ್ಟು ಬಲಕ್ಕೇನೆ ಪನ್ಪುಜರು ಒರಿ ಕುಮಾರ ಬಾತ್ರಿ ಆಯ್ನಾರು ಆರಾಧೆ ಆಯ್ತಾ ಒಂದು ಸೊನ್ನೆ ಒಂದು ಗಿಂಡೆ ಅಂದು ಪಂಡದು ಕೊರ್ನಂದ ಅಂಚಿನ ಕೆಲವು ಪನಂದನಲ್ಲ ಇಪ್ಪ ದಯಪಂಡ ಉಂಡೆ ಎಂದು ಬಂದು ನಿರ್ದಿಷ್ಟವಾದ ಪನರಪ್ಪುಚು ಅಂತ ಅದು ಇಜಡನ್ನಂಡ ನಾಲಂಡಲ ಪನ್ಪೇರು ಆಗಲ ಪುಟ್ಟು ಬಲಕ್ಕೇನೆ ಪನ್ಪೇರು ದಯಪಂಡ ಒಂಜಿ ದರ್ಶನ ಬರ್ಪುನರೇ ಗೊತ್ತು ಚಿಂಡಲ ಅರ್ನ ಮೀಟು ಬರ್ಪುನ ಶಕ್ತಿಗೂ ಗೊತ್ತಿಪ್ಪುಂಡತೆ ಯಾನು ಒಯ್ಟೆ ಪುಟ್ಟದೆ ಎನ್ನ ಅಮ್ಮೆಯರು ಅಪ್ಪೆಯರು ಪನ್ಪುನ ಗೊತ್ತಿಪ್ಪುಂಡು ಸತ್ಯ ಅಂಚಾತು ಪನ್ಪೇರು ನಾಲಂಡಲ ಪನ್ಪೇರು ಇತ್ತೆ ಈ ದಲ್ಯ ಒಂಜಿ ಕಾಲುಡು ನಮ್ಮ ಊರುಡು ಅಕ್ಲ ದಲ್ಯ ಮಲ್ಪಾವಡು ಅಕ್ಲ ಪರಕೆನ ಅತನ ಒಂಜಿ ಸೇವೆ ರೂಪಡ್ಲ ಇಲ್ಲಡು ಇಲ್ಲೆಚ್ಚಿಡ ಆವೊಂದಿತ್ತನು ಇತ್ತೆ ತೂಂಡ ನಂಗೆ ಆ ಒಂಜಿ ಮೂಲ ಕ್ಷೇತ್ರಲು ದಾದಲ್ಲನ ಅಲ್ಪ ಬುಂಡ ಭಾರೀ ಕಡಿಮೆ ಅಲ್ಪ ಅಲ್ಪ ಇನಿ ದಲ್ಯ ಮಲ್ಪೊಡು ಒಂದು ತೋಜಿನೆಕ್ ಬೋಡಾದು ಮಲ್ಪನಂಚಿನಕ್ಲು ಉಲ್ಲೇರು ಆಂಡ ದುಂಬು ಅಲ್ಪ ಅಲ್ಪ ಒಂಜಿ ಊರುಡೆ ಮಸ್ತ್ ಕಡೆಟ್ ಆವೊಂದಿತ್ತನು ಇತ್ತೆ ಆವೊಂದಿಜ್ಜಿ ಇಂದು ಆ ಕಾರಣಗೋಸ್ಕರ ಇಂದು ಆವೊಂದಿಜ್ಜಿ ಇಂದಿರೆಗ್ ತೋಜುಂಡು ಪಂಡ ಕಾರಣನೇ ಇಂಚಿನನ್ನೇನೆಂದು ಪಂಡ ಕೆಲವು ಸರಿ ತಪ್ಪಾಬುಂಡು ಅದನ ಒಂಜೇನಕ್ಕೆಂಡ ಒಂಜಿ ಇತ್ತ ದರ್ಶನದಪ್ಪ ಈ ಆಲಡೆದ ದಲ್ಯದಗುಲು ಅಂತ ಕಮ್ಮಿ ಒಂದು ಬೋಯ್ದೇರು ಬನೊಲಿ ಆಲಡೆದ ದಲ್ಯದಗುಲು ಕಮ್ಮಿ ಒಂದು ಬೈದೇರು ಬಂಡ ಇತ್ತ ದರ್ಪರ ಸುರಂಡಲ ಎರಲ ಉಂತುಜೇರು ದೇವಸ್ಥಾನ ನಡುಪೋದು ಉಂತೋಡು ನಾಚಿಕೆ ಪನ್ಪನ ಕಾರಣ ಬೋಡದ ಉಂತುಜೇರು ಪರಕೆ ಬಾರ್ದು ಬರ್ಪೇರು ಬಕ್ಕ ಇಲ್ಲೆಚ್ಚಿಲ್ದ ಕೆಲವುದಾಗ್ಲಿಕ್ಕೆ ಪೂರ ಆಯ್ತಾ ನಿಷ್ಠ ನಿಯಮ ಕ್ರಮಬದ್ಧವಾದ ಗೊತ್ತುಜ್ಜಿಂಡಲ ಇಲ್ಲೆಚ್ಚಿಲ್ಡು ಉಂತಾರ ಬುಜ್ಜಿ ದುಂಬುದ ದಿನೋಟೇನ ಅಂದು ಕೇಂಡ ಇಲ್ಲೆಚ್ಚಿಲ್ದ ದಲ್ಯೇನಿತ್ತನು ಬೇತದಾಲ ಐತಿಜಿ ಬೇತದಾಲ ಐತಿಜಿ ಇತ್ತ ಅಂಚತ್ತು ಇತ್ತ ಏನಕ್ಕೆಂಡ ದೈವನು ಮಾನೆಚ್ಚಿಲ್ ಬರ್ತದೆ ಅಂಚಲ ಒಂದು ಮಲ್ತದೆ ಅದನ್ನ ಕೆಲವ್ದು ಅಂಚಕ್ಕೇನು ಬೇರೆ ಅಂತ ಅದು ಈ ಆಲಾಡೆದೊಂದು ಬತ್ತಂಡ ಪೊಡ್ಂಜವಾಡು ಪೊಡ್ಂಜವರ ಒರಿ ಕುಮಾರ ಒಂಥರಜ್ಜಿ ಅಪ್ಪ ಮಗೆ ಬೋಡೆ ಅಂಚಿನ ಪೂರ ಆಯ್ಕೆ ನಿಯಮಲ್ಲ ಅಂಚೆ ಅದು ಕೆಲವು ಇತ್ತ ಪೊಡ್ಂಜೋಲು ನನನಂತೂ ಒಂದು 4 ವರ್ಷ ಪೋನಾಗ ಪೊಡ್ಂಜೋಲು ಇಜ್ಜಿಂದೆ ಆಪುಡು ದರಿಪನಗುಲು ಏರ್ಲ ಉಂತುಂಡಲ ಎಂಕುಲೆಗಿತ್ತ ಎಂಕುಲುಂತು ಎಂಕುಲೆಗೆ ತೂನಾಗ ನಾಚಿಗೆ ಆಪುಂಡು ಯಾನು ಕೆಲವು ಅಂಚಿನ ಪುರ ಪಂತನಗುಲುಂಡು ಎಂಕುಲೆಗೆ ಇಂಚಿ ಈ ಒಡೆ ಒಂಜಿ ಪೊಂಜು ಯಾನು ಕಾಲೇಜಿಡ್ ಜಾಬ್ ಉಂಡು ಎಂಕ್ ಅರೆ ದರಿಪುಂಡು ಎಲ್ಲಿಡ್ಬೇಕು ದರ್ತೊಂದಿತ್ತು ಒಂದಿತ್ತು ಎಂಕ್ ಕಾಲೇಜಿಡ್ ಜಾಬ್ ಉಂಡು ಅನ್ನನ ದರಿಪು ಬರ್ಪುಜಿ ಪರಕ್ಕೆ ಬರ್ದು ಪೋತನಾರ್ಲ ಒಂಜಿ ಜಾಗಡೆ ಉಂಡು ಒಂದು ತಾನು ಈ ಸರ್ತಿದ ನಾನು ಅಂಚೆ ಅದು ಪೋಡಾದು ಉಂತುಜರು ಬಕ್ಕ ಈ ಆಲಾಡೆದ ದಲ್ಯದ ಇಲ್ಲೇ ಚಿಲ್ಡು ಬೈದನ ಬಂಡೆ ಇನಿ ಪಸತ್ತಾದ ಸುರಾತನತ್ತ ಅವನ ಅಜ್ಜಿ ಬಿಜ್ಜಿ ಕಾಲೋಡ್ದು ಬೊಕ್ಕಲ್ಲ ಇತ್ತನ ಅವೆಟ್ಟು ಒಂಜಿ ಒಂದುಂಡು ಸಿರಿನ ಆಯ್ತಾ ಲಾಸ್ಟಿಗೆ ಒಂಜಿ ಒಂದು ಅದು ದಲ್ಯ ಉಡುಪನ ಪೊರ್ತುಗು ಪನ್ಪನೊಂಚೊನೊಂಜಿ ಆಯ್ತಾ ಸಿರಿ ಉಂತದನಾರು ತೆರೆದನಂಚನ ಇತ್ತಂಡ ಪನ್ಪೇರು ಇನಿಕ್ಕೆಲ್ಲ ಪನ್ಪೇರು ಮಗ ಇನ್ನು ಇಲ್ಲೆಚ್ಚಿಲ್ಡು ತುಳಸಿ ಬಾರಿ ಮಂಟಪದ ಎದುರು ಏರಾಂಡು ಬರ್ಮ ಗದ್ದಿಗೆ ಪಾಡಂಡು ಪಂಚೋಲಿದಲ್ಯ ಅದೆಕ್ಕಿಗೆ ಪೊಗ್ಗುಲ ತಾರಾಯ್ದ ಅಪ್ಪಂಗಾಯಿ ಪತ್ತಲ ಬಜ್ಜೆಯ್ದ ದೂದು ಕಟ್ಟಲ ತಾರಾಯಿ ಕಡೆ ಕಾರಡು ದೊಂಕುಲ ಕೊಡಿ ಕಾರಡು ಚಿಲ್ಲಲ ಮಲ್ದಿ ಮಾಟ ಬುಡಿ ಭೂತ ಪ್ರೇತ ಬಾದಾಗ ದೈವ ದೃಷ್ಟಿ ಇತ್ತುಂಡ ಇನ್ನು ತಟ್ಟ ಪಾರಲ ಅಂದು ಪನ್ಪನ ಒಂಜಿ ಅಪ್ಪ ಮಗಕ್ಕೆ ಪನ್ಪನ ಒಂಜಿ ಕುಮಾರಗೆ ಪನ್ಪನ ಒಂದುಂಡು ಅವೇಡ್ದು ಬೊಕ್ಕ ಕುಮಾರೆ ಒಂಜಿ ತಾರಾಯಿ ಪತ್ತೊಂದು ಅಡ್ಪಿಲ್ಲದಡೆ ಮುಟ ಪೋಪನ ಶಾಸ್ತ್ರ ಉಂಡು ಅವು ಮಾತೇರ್ನ ಕ್ರಮಟ್ಲ ಉಂಡ ಇಜ್ಜ ಗೊತ್ತುಜ್ಜಿ ಎಂಕಲ್ನ ಹಂಚಿದ ಆ ಕಟ್ಲೆ ಕ್ರಮೊಟ್ಟು ಉಂಡು ಎಂಕಲ್ನ ಹಿರಿಯರು ಪಂಡ ಅವೇನು ಉಲಾಯಿ ಪತ್ತಪೋದು ಅವಳು ಅದಕ್ಕಿದ ಪಂಡ ನಮ್ಮ ಅಟಿಲ್ದ ಎಲ್ಲಾಗಪ್ಪೋದು ಅವಳು ನುಪ್ಪದ ಕರತ ಬಾಯಿ ಜೊತ್ತದ ಐಕ್ ಪುರ್ಪ ಪಾಡ್ದು ನನ್ನ ಈತ ನೆಟ್ಟ ಈ ಇಲ್ಲಾಡೆ ಅಣ್ಣ ಸುನ್ನೋಗು ತತ್ತಾರ ಬೈತುಂಡಲ್ಲ ನನ್ನಡ್ದು ಮಿತ್ತು ಅಣ್ಣ ಸುನ್ನೋಗು ತತ್ತಾರ ಬರ್ರಜ್ಜಿ ನನ್ನಡ್ದು ಮಿತ್ತು ಮಲ್ದನ ಮಾಟ ಬುಡಿನ ಭೂತ ಮಾನವ ದೃಷ್ಟಿ ಮಾಯಾ ದೃಷ್ಟಿ ಹೂವು ಇತ್ತುಂಡಲ್ಲ ತಟ್ಟು ಪಾರ ನೋಡು ತಾರಾಯಿನ ನಿಲಟ್ಟದಿದ್ದು ಕಡೆ ಕಾರಡು ಚಿಲ್ಲದು ಕೊಡಿ ಕಾರಡು ದಂಕೊಂದು ಸುತ್ತ ಬತ್ತದು ಅವು ಪಿದಾಯಿ ಬರೋಡು ತುಳಸಿ ಮಂಟಪ ತುಳಸಿ ಕಟ್ಟೆಗೆ ಸುತ್ತ ಬರೋಡು ಸಿರಿಕ್ಲ ಉಂತುನಾಗ ಒಂಜಿ ಪಜ್ಜಿ ಮಾಡಲು ಪಾಡ್ದು ಉಂತಾರುಂಡು ಇನಿಕ್ಲ ವಿಲ್ಲ ಚಿಲ್ಡ ಪಜ್ಜಿ ಮಾಡಲು ಪಾಡ್ತುಂತಾರೆ ಐತ ಸುತ್ತ ಬರ್ತದೆ ಅವೇನು ತುಳಸಿ ಕಟ್ಟಿಡ್ದು ಅಂತ ಎದುರುಗು ಪೋದು ಅವೇನೊಂಜಿ ಕಲ್ಲದಿದ್ದು ಕಲ್ಲಿಗೆ ಹಾಕರುಂಡು ಅವು ಹಾಕೊಡ್ಡ ದುಂಬು ಪನೋಡು ಅವು ಕಬ್ಬೆ ಬೂರುಂಡ
ಮರಂಕನ ಬುರುಣ ಅಂತ ಹ್ಮ್ ಹ್ಮ್ ಕುಮಾರಿ ಪಂಡದ ಹಾಕೋಡು ಅಂಚಿನ ಕಟ್ಲೆ ಮಲ್ತಂಡ ಅವು ಏನ ದೋಷ ಇತ್ತಂಡಲ್ಲ ಅದಕ್ಕೆ ಪರಿಹಾರ ಅಂತ ದುಂಬುದಾಗಲ ಒಂಜು ನಂಬಿಕೆ ಅವು ಕ್ರಮ ಅವೇನು ಮಲ್ತೊಂದು ಬರ್ರೊಂಡಕ್ಕಂಡು ಇಲ್ಲೇ ಚಿಲ್ಡು ಉಂಡು ಅತ್ತೆರ್ನ ಕ್ರಮಟ್ಲ ಉಂಡೆ ಹೆಜ್ಜೆ ಗೊತ್ತುಜ್ಜಿ ಯಾಕಲ್ನ ದಿಕ್ಕದಾಗಲ ಬಂಡ ಒಂದೇ ಕ್ರಮ ಅಂದ್ ಬಂಡೆ ಆನೆ ತಪ್ಪು ದಾಸ್ತವೆ ಬಾಕಿ ಪಾತ್ರನಗಲ ಹೆಜ್ಜಿಂಡ ಒಂದು ಹೆಜ್ಜಿಂಡ ಸತ್ಯ ಪ್ರಾದೇಶಿಕವಾದ ಚಿತ್ರಣ ಭಿನ್ನತಲು ಮಸ್ತ್ ಮಸ್ತ್ ಕೂಟಿಟ್ಟು ದಯಪಂಡ ಏನಿತ್ತು ಒಂಜಿತ್ತಲೆ ಒಂಜಿ 10-15 ಆಲಡೆಗೆ ಬಪ್ಪ 10-15 ಆಲಡೆಡ್ಲ ಒಂಜೇ ಕ್ರಮ ಅಂದ್ ಪಂಡ್ರಜ್ಜಿ ಸತ್ಯ ಇತ್ತೆ ಒಂಜಿ ಆಲಡೆಡು ಒಂಜಿ ಕ್ರಮ ಅಂಡ ನನೊಂಜಿ ಆಲಡೆಡು ನನೊಂಜಿ ಕ್ರಮ ಇಪ್ಪುಂಡು ಯಾನ ಅವು ಆಲಡೆಡು ಪೋದು ಅವೇ ಕ್ರಮ ಮಲ್ದೆ ಅವೇ ಕ್ರಮ ಮಲ್ಪೊಡುದು ನಾನು ಬಕ್ಕೊಂಜಿ ಆಲಡೆಡು ಪೋದು ಅನ್ಪಲಕ್ಕ ಇಜ್ಜಿದ ಪಂಡ ಪೂರ ಆಲಡೆಡ್ಲ ಏನು ಒಂದೊಂಜಿ ಆಲಡೆಡೆ ಅಲ್ತ ಆಲಡೆಡೆ ಏನ ಹಿರಿಯರು ದುಂಬುದ ಪದ್ಧತಿ ಬೈದಣ ಅವು ಮಲ್ತೊಂದು ಬರಂತ ಇತ್ತೆ ನಮ್ಮ ಬೆರ್ಮೆರ್ನ ಆರಾಧನದ ವ್ಯವಸ್ಥೆ ನಂಗೆ ತುಳುನಾಡಂದು ಬಂದಾಗನೇ ಮೂಲ ಬೆರ್ಮೆರೆ ಅಪ್ಪಗ ನಂಗೆ ಅವು ಸಿರಿಟ್ಟಾಬಾಡು ಬೈದರ್ಲಿನ ಆರಾಧನೆ ಇಟ್ಟು ನೆಗೆತ್ತು ತೋಜುನು ಬಾಕಿದೆಟ್ಟಿನಿ ನಮಕ್ ತೋಜಿಜಿಂಡಲ್ಲ ಒಂದೆಟ್ಟು ಪ್ರಧಾನವಾದ ತೋಜಿದು ಬರ್ಪುಂಡು ಅಪ್ಪಗ ಒಂಜಿ ಇಲ್ಲಡು ದಲ್ಯ ಆಪುನಿಂದ ಅಲ್ಪ ದಲ್ಯ ಆವೇರ್ ದುಂಬು ದಾದ ಮಾತು ಇತ್ತ ಒಂಜಿ ದೈವಗ್ ನೇಮನ ಕೋಲನ ಆವಡುಂದಂಡ ಬಂಡಾರ ಜತದ ಬಂಡಾರ ಕೆರ್ಪುನ ಕ್ರಮ ಐಕ್ ಪಾವಡನಂತ ನೆಕ್ಕೆ ಎಂಚ ಅಂದು ಆ ಕ್ರಮ ನೆಕ್ ಬಂಡಾರ ಕೆರ್ಪುನ ಅಂಚಿನ ಪುರದಾಲ ಬೆರ್ಮೇರ್ನ ಗದ್ದಿಗೇರ್ನೊಂದು ಒಂಜಿ ಬೆರ್ಮೆರೆಗೆ ಸುತ್ತಿಗೆದಿ ಓಡು ಒಂಜಿ ಬೆರ್ಮೆರೆಗೆ ಸುತ್ತಿಗೆದಿ ಓಡು ಒಂಜಿ ಅರೆನ ಗದ್ದಿಗೆ ಏರ್ಪೋಡು ಗದ್ದಿಗೆ ಏರ್ನ ಪೊರ್ತೋಡು ಐಕ್ ಬೆರ್ಮೆರ್ನ ತೀರ್ಥ ಗಂಧಾಪುರ ಬೋಡು ಇತ್ತ ದಯಪಂಡ ಒಂಜಿ ಉದಾಹರಣೆಗೆ ಇರ್ನೊಂಜಿ ಆಲಡೆ ಕಬತ್ತಾರ ಒಂದು ಎತ್ತಂಡ ಈ ರಾಣಿ ಕಬತ್ತಾರಿಗೆ ಪೋದು ಒಂಜಿ ತೀರ್ಥ ಪ್ರಸಾದ ಅಂದಂಡಲ ಬೋಡು ಪನ್ಪನ ಒಂಜಿ ಸಂಕಲ್ಪ ಐನ ದೀದಿ ಬೆರ್ಮೆರ್ನ ಗದ್ದಿಗೇರ್ದು ಇರ್ನ ಗ್ರಾಮದ ದೇವರವರು ಗ್ರಾಮ ದೇವರನ ತೀರ್ಥನ ಗಂಧನಂಡಲ ಬೋಡು ಇರಕ್ಕೆ ಒಂಜಿ ಆಲಡೆ ಪರಾಯಣ ನೋಡ್ಕೊಳ್ಳಿ ಅವು ಗಂಧ ದೀದ ಐನು ಪ್ರಾರ್ಥನೆ ಮಲ್ತೊಂದು ಇತ್ತ ಗ್ರಾಮಗ ಇರ್ನ ದೇವರ ಹೂವೇ ಆಡು ನಮ್ಮ ಮೂಲ ಸುಗಿಪ್ಪನಾಗ ಬೆರ್ಮೆರನ್ನು ಸುಗಿಪ್ಪ ಬೆರ್ಮೆರನ್ನು ಸುಗಿತ್ತದು ಅವು ಬೆರ್ಮೆರ್ನ ಗದ್ದಿಗೆ ಇರ್ಪ ಅವನು ಇಂಚಿಡ್ದೊಂಜಿ ಬೆರ್ಮೆರೆಗೆ ಸುತ್ತಿಗೆ ಅಂದಿವರು ಅವೇನು ರಡ್ಡು ಮಲ್ತು ದಾದ ಐಕ ಧೂಪ ಪೂರ ತೋಜಾದ ಅರತಿ ತೋಜಾದಾದ ಐತ ಬೊಕ್ಕ ಐತ ಏನ ಕಾರ್ಯಭಾಗ ಉಂಡ ಐಕ ಮುಂದುವರ್ಸಾದ ಐಕ ಆದಿ ಆಲಡೆ ಸುಗಿಪ್ಪನ ಪುರ ಉಂಡು ಅವು ಪೂರ ಸುಗಿಪ್ಪರ ಉಂಟು ಎಂಕುಲು ಸುರುಕು ಉಂತುನಗ ಏತು ಸುಗಿತಾನೆ ಪಿರ ದಲ್ಯ ಬುಡುಪುನ ಪೊರ್ತುಗಳು ಆತೆ ಸುಗಿಪೊಡು ಪನ್ಪನ ಕಟ್ಲೆ ಉಂಟು ಕಟ್ಲೆ ಉಂಟು ಅಶೋಕಣ್ಣ ಇತ್ತೆ ಒಂಜಿ ಇತ್ತ ದೈವಾರಾಧನೆಡ್ಲ ಒಂಜಿ ಇಂಚಿತ್ತಿನ ದೈವಗ್ ಎಣ್ಣೆ ಅಂಡ ಅತ್ತಂಡ ಗಡಿಯ ಅಂಡ ಬಲೆ ಹಣ್ಣನ ಅಂಡ ಅವೇ ದೈವದ ಚಾಕ್ರಿ ಮಲ್ಪೋಡ ಅತ್ತ ನನೊಂಜಿ ಮಲ್ಪೋಡ ಬನ್ಪಿನ ಅಂಚಿತ್ತನ ಮಲ್ಪೋಡ ಒಂಜಿ ರೀತಿ ಮಲ್ಪೇರ್ಲ ಅಪಗಂದಂಡ ಒಂಜಿ ಕುಮಾರ ಪಾತ್ರೆ ಆಯ್ನ ಹಾಕಲು ಈ ಕುಮಾರನ ಅತ್ತಂದೆ ಬೇತೆ ದೈವದ ಚಾಕ್ರಿ ಮಲ್ಪೋಲಿಯ ಇಂಚಿನೊಂಜಿ ಒಂಜಿ ಜಿಜ್ಞಾಸೆ ಮಲ್ಪೋಲಿಯ ಅತ್ತು ಹಿರಿಯಾಕುಲ್ಲ ಮಲ್ತೊಂತೆರ ಎಂಚ ಈ ಬಗೆಟ್ ಒಂಜಿರ್ನ ಚಾಕ್ರಿ ಮಲ್ಪೋಲಿಯ ಕೆಂಡ ನನೋರ್ಯನೆಲ್ಲಾಗ ಪೋಲ್ಯ ಅತ್ತ ನಮ್ಮನೆಲ್ಲಾಡು ಮಲ್ಪೋಲಿಯ ಪನ್ಪುನ ಇತ್ತೆ ಒಂಜಿ ರಡ್ಡು ರೀತಿಡು ಯೋಚನೆ ಮನ್ಪೊಲಿ ನಮ್ಮ ಇಲ್ಲಡೆ ಒಂಜಿ ಬೇತೆ ಓಂಡಲ ನಮ್ಮ ಒಂದು ಬತ್ತಿನ ಅಂಚಿತ್ತಿನ ದೈವಲ್ನ ಚಾಕ್ರಿ ನನ್ನೊಂಜಿ ಕುಡೊಂಜಿ ಕಡೆಗೆ ಪೋಪಿನ ಅಕಲ್ನೆಲ್ಲ ಜನ ಇಜ್ಜನ್ನಕ್ಕೆ ಮಲ್ಲೆಪ್ಪುನೊಂಜಿ ಸಂಗತಿ ಬೇತೆ ಅಂಡ ಇತ್ತೆ ನಮ್ಮ ಚಾಕ್ರಿ ದಯ ಮಲ್ಪುನ ನಮ್ಮ ಪ್ರೀತಿಡು ಮಲ್ಪುನಿ ನಮ್ಮ ಇಲ್ಲದ ದೈವಲು ಅವು ಮಲ್ಪೋಲಿಯ ಎಂಚ ದಯಕೆಂಡ ಎಂಕಲ್ಲ ನೆಟ್ಟು ಎನ್ನ ನೆಟ್ಟು ದಯಪಂಡ ಇತ್ತ ಏನೊಂಜಿ ಕುಮಾರ ದರ್ಶನ ಪಾತ್ರಿ ಅಂದ್ ಕುಮಾರ ದರ್ಶನ ಪಾತ್ರೆ ಅದು ಎನ್ನ ಇಲ್ಲದ ದೈವದ ಚಾಕ್ರಿ ಯಾನೇ ಮಲ್ಪುನು ಎಂಕ್ಲ ನೆಟ್ಟ ಏನಕ್ಕೆಂಡ ದುಂಬುಡ್ದು ಬಕ್ಕಲ ತಮ್ಮಲೆಡ್ದು ಅರ್ವದಾಗ ಬೈದನ ಯಾನು ಇತ್ತ ಎನ್ನ ಎಡೆ ಪತ್ತಂಡ ಯಾನೊಂದು ಎಂಕು ಗೊತ್ತಿತ್ತಲ ಕೊಡು ದುಂಬು ಏತ ತಲೆ ಹತ್ತಂಡ ಒಂದು ಪಂದ ಹೆಂಗೆ ಗೊತ್ತಿತ್ತು ಯಾನಿತ್ತೆ 4ನೇ ತಲೆಮಾರು ಎಂಕು ಗೊತ್ತಿತ್ತಲಕ್ಕ ಯಾನಕ್ಕೆಲ್ಲ ಯಾನಿತ್ತೆ 4ನೇ ತಲೆಮಾರು ಎಂಕುಲು ಇತ್ತ ಎಂಕ್ಲ ಎಲ್ಲ ಎನ್ನೆಲ್ಲದ ಪುದಾರ ನರ್ಸಬೊಟ್ಟು ಬಂದು ಎಂಕಲ ನರ್ಸಬೊಟ್ಟು ಬತ್ತು ಕುಲಿ ಬೊಕ್ಕ ಎಂಕಲ್ಲ ಒಂದೊತ್ತಾಯ್ತು ಎನ್ನ 4ನೇ ತಲೆಮಾರು ಎನ್ನ ದುಂಬುದಾಗ್ಲೇನು ಇರುವೆರೇನು ತೂತುಜಿ ಎನ್ನ ತಮ್ಮಲೇನು ತೂತೆ ಬೊಕ್ಕದ ದುಂಬುದಾಗ್ಲೇನು ಇರುವೆರೇನು ತೂತುಜಿ ಅನ್ನ ಪುಟ್ಟೊಡ್ಡ ದುಂಬೆ ಕರಿದನ ಅಂಡ ಎಂಕ್ಲೆ ದುಂಬುಡ್ದು ಬೊಕ್ಕಲ ತಮ್ಮಲ್ಲೇ ಹಿಡ್ದಾರ್ವಾದಾಗ ಬೈದು ಅಂತ ಇದಿತ್ತೆ ಎನ್ನ ದುಂಬುಲ ಒಂದು ಮಲ್ಪನಾಗ ಕುಮಾರಿ ಉಂತೇದನಾರೇ ದೈವಗೂತ ಚಾಕ್ರಿ ಮಲ್ಪೇದನ್ಗೆ ಆರೆಗಿಲ ಇಲ್ಲದ ದೈವ ಆವೇಶ ಒಂದಿತ್ತಂಡು ಇತ್ತೆಲ್ಲ ಯಾನ್ಲ ಕುಮಾರಿ ಅಂತಲ್ಲ ಯಾನೆ ಏನಿತ್ತು ಇಲ್ಲದ ದೈವದ ಚಾಕ್ರಿ ಮಲ್ಪಲಾನೆ ಇಲ್ಲದ ದೈವ ಆವೇಶ ಆಪುಂಡು ಅಕ್ಕೆಂಡೆಂಕಿ ಎನ್ನ ಇಲ್ಲದ ದೈವ ಆವೇಶ ಆಪುಂಡು ಒಂದು ಏನವೇನು ಬತ್ತೊಂದು ನನೊಂಜಿಲ್ಲಾಗ ಇನಿಮುಟ್ಟೆಲ್ಲ ಪೋತೇನ ಪೋತುಜಿ ಎನ್ನ ಇಲ್ಲಾಡು
ಎನ್ನ ಏನಾಗ್ಬೋಂಡ ಐಕ ಸಂಕ್ರಾಂತಿ ಕರ್ಪುನಾಗನ ಐಕ ಪರ್ಬ ಕರ್ಪುನಾಗನ ಐತ ಏನಾಗ ದೈವದ ಕರ್ಪುನ ಉಂಡು ಅಗೇಲ್ ಕರ್ಪುನಾಗ ಅವೇ ತಾನಾಗ ಆಬುಂಡು ಅವೇ ತ ಏನ ಸೇವೆಂಡ ಅವು ಮಲ್ತೊಂದುಲ್ಲನ ಎಲ್ಲ ಮಲ್ತೊಂದಿಲ್ಲ ಮಸ್ತ್ ಜನತೆ ಇಲ್ಲಾಡ್ಲ ಉಂಡಕ್ಕೆಂಡು ಉಂಡು ಅವು ತಪ್ಪು ಒಂದು ಬಂಡ್ರ ಅಪ್ಪಜಿ ಇರಾಗಿತ್ತ ದಯ ಬಂಡ ಒಂಜಿ ಉದಾಹರಣೆ ಕೊರ್ಪ ಇತ್ತ ಒಂಜಿ ವ್ಯಕ್ತಿಗೆ ದಲ್ಯ ಆಬುನು ಅತ್ತೊಂದೊಂದು ಆಬುನು ಕೆಂಡು ಒಂಜಿ ಅರಸು ಪಟ್ಟೆ ಆಯ್ಲಕ್ಕನಿ ಒಂಜಿ ಪಟ್ಟೆ ಆಯ್ನ ಏತು ಮಹತ್ವ ಉಂಡ ಆತೆ ಮಹತ್ವ ಉಂಡು ಒಂಜಿ ಅರಸು ಪಟ್ಟೆ ಆಂಡು ಆಯಗೊಂಜಿ ಉಂದಾಂಡು ಒಂದು ಪನ್ಪನ ಕಾರಣಗು ಇಲ್ಲಾಡು ಪೆದ್ದಿನ ಅಪ್ಪೆನ ಮದಪರಾಪು ಜೊತೆ ಊರುಗ ಅಪ್ಪೆಗೆ ಮಗೇನೆ ಆ ಪ್ರಕಾರೋಡು ಏನೋ ಒಂಜಿ ದಲ್ಯಾಡು ಏನೋ ಒಂದು ಅಂದಾಡು ಬೆರ್ಮರ್ನ ಚಾಕ್ರಿಗೆ ಬೆರ್ಮರ್ನ ಪುರ್ಪೋಗು ಕೈ ಕೊಡ್ತುಂಡಲ್ಲ ಇಲ್ಲಾಗ ಅಪ್ಪೆಗೆ ಬಾಲೆನೆ ಸತ್ಯ ಇಲ್ಲದ ಈ ಪೂರ ಹಿರಿಯರು ನಮ್ಮದು ಬತ್ತನ ಸತ್ಯೋಲ ಎಂಚ ಅಂದಕೆಂಡ ನಮ್ಮ ತುಳುನಾಡು ಆರಾಧನೆ ಮಲ್ತೊಂದು ಬೈದನು ತಾಂಕಿಂಡ ತಮ್ಮಲ ಒರ್ತುಂಡ ಅಪ್ಪೆ ಬಂದು ನಮ್ಮ ಆರಾಧನೆ ಮಲ್ತೊಂದು ಬೈದನು ಹಿರಿಯರು ನಂಬುದನ್ನ ಸತ್ಯೋಲು ಅಪ್ಪೆಗೆ ಸಮಾನ್ಯ ತೂಪನಾಗ ಅವು ಅಪ್ಪೆ ಮರ್ತ್ಯಾದ ತೋಜಿಂಡಲ್ಲ ತನ್ನ ಬಾಲೆಗ ಆ ಅಪ್ಪೆನೆ ಅಂಚಾದ ಬೋಡ ಅದು ಕೆಲವು ಆವು ಅಂಚ ಇಂಚ ದೈವ ಎಂಚ ಬರ್ಪುನು ಪನ್ಪನ ಕ್ವಶನ್ಲ ಇಪ್ಪು ಇತ್ತೆದ ದಿನೊಟ್ಟು ದುಮ್ಮದ ದಿನೊಟ್ಟು ಇತ್ತಜಿ ಇತ್ತೆದ ದಿನೊಟ್ಟು ಇತ್ತೆತ್ತದ ಪನ್ಪ ಅವಲ ಒಂಜಿ ಪ್ರಾಯದಗುಲು ಪನ್ಪೆರೆ ಪನ್ಪುಜರು ಅಂತ ಲತ್ತು ಜವನಿಯರು ಕೆಲವು ಅವು ಎಂಚ ಅಂದು ಪನ್ಪು ನಗುಲ್ಲ ಇಪ್ಪು ಅವಕ್ಕೆ ದಾದ ಮಲ್ಪುಲ ಕಲಜ್ಜಿ ಇತ್ತ ದುಂಬುಡ್ದು ಬೊಕ್ಕ ಬೈದನ ಕಟ್ಲೆ ನಮ್ಮವೇನು ಪೊಲ್ಪರಾಬುಜಿ ಏನ ಹಿರಿಯರು ನಮ್ಮ ಮಲ್ತೊಂದು ಬೈದಾರ ಅವೇನು ನಮ್ಮ ಪೊಲ್ಪರಾಬುಜಿ ಈರ್ನ ಇಲ್ಲಾಡು ಅಂಚ ಮಲ್ಪುಜಾರಂದು ಪಂಡದು ಎನ್ನ ಇಲ್ಲಾಡು ಮಲ್ಪುಜಿಂದು ಪಂಡ್ರಾಬುಜಿ ಎಂಕಿತ್ತ ಎನ್ನ ತಮ್ಮಲ ಏನ ಕಲ್ಪ ಅನ್ಬೋದಾರ ಯಾನ್ ಅವೇನು ಮಲ್ಪೋಡು ದಯಕೆಂಡ ದೈವಾರಾಧನೆ ಎಂಚ ಅಂದ ಕೆಂಡ ಪರಪ್ಪುನ ನೀರ್ದಲಕ ಸತ್ಯ ಪರಪ್ಪುನ ತುದೆಟ್ಟು ಎತೋ ಜನ ಐನ್ ಎಡ್ಡೆ ಅಂದು ಬಂದು ಸ್ವೀಕಾರ ಮಲ್ತನ ಪರ್ಪುನ ಎಲೆಪ್ಪುಣು ಐಕ್ ಉಬ್ಬಿನ ಎಲೆಪ್ಪುಣು ಐಟು ಕುರೆದೆಕ್ಕದು ಮೀಪುನ ಎಲೆಪ್ಪುಣು ಅಂಡ್ ಅವು ಅಂಚ ಇಜ್ಜ ಅವು ಐತಾತೆಗೆ ಅವು ಪೋಂದೆಪ್ಪುಣು ಅವು ಅವಳ ಒರಿವುಜಿ ಏತ ಕಟ್ಟಬಾರ್ದು ನಮ್ಮ ಡ್ಯಾಮ್ ಕಟ್ಟಿ ಅಂಡಲ್ಲ ಅವು ಇಟ್ಟಂಡಲ್ಲ ಒಂಜಿ ರೀತಿ ತಮೇಲೆ ಒಂದು ಪೋಪುಣು ದೈವಾರಾಧನೆ ಯಾನು ನಂಬಿ ಪ್ರಕಾರಡು ಅಂಚ ಸತ್ಯ ಅವು ಸುದೆತ್ತಲಕ ಪರಪ್ಪಿ ನೀರ್ದಲಕ ಪರತ್ತೊಂದು ಪೋಪುಂಡು ಪನ್ಪು ನಗುಲು ಒಂದು ಮಲ್ತ ನಗುಲು ಪನ್ನೊಂದು ಉಪ್ಪೇರು ಐಕದಾದ ಪನ್ಪು ಲಕ್ಕಲಜ್ಜಿ ಹಾಂಡ ಯಾನೊಂದು ತಲಕೊಡು ನನೊಂಜಿಲ್ಲಾಡು ಪೋದು ಆಯೆ ಒಂದು ಮಲ್ತೆ ಅಂಡ ಬೊಕ್ಕೊಂಜಿಲ್ಲದ ಬೆತ್ತ ಮನೆ ಪತ್ತಿ ಅಂಡ ಬೊಕ್ಕೊಂಜಿಲ್ಲದ ಮಲ್ತ ಆತ ಸರಿ ಅತ್ತ ಅದಾದನ ಪಿಂಗಾರದ ಪಾಲು ಪತ್ತದ ಅಟ್ ಹತ್ತಂದೇ ಪನ್ಪುಜಿ ದಯ ಹತ್ತಂದೇ ಬಂಡ ಎಲ್ಲ ಎಂಕ್ ತಾತಿಡು ಪೋನ ಗಡ್ಡ ಉಂತ ನಗುಲ್ಲ ಇಪ್ಪೇರು ಐಕ ಬೋಡಾದ ಆಯಾನಿಲ್ಲದ ಎನ್ನ ಅನುಭವ ಪ್ರಕಾರ ಮಲ್ಪೊಲಿನ ಎನ್ನ ಹಿರಿಯರ್ಲ ಮಲ್ದೇರಿ ಎಲ್ಲ ಮಲ್ತೊಂದಿಲ್ಲ ಮತ್ತೆ ನನೊಂಜಿ ಈ ಆಲಡದ ಬಗ್ಗೆ ಜನಕಲ್ಡ ಡಿಪ್ಪು ನಂಚಿತ್ತು ನಂಜಿ ನಂಬಿಕೆದಾದ ಅಂದ ಪಂಡ ಇತ್ತೆ ಎನ್ನ ಇಲ್ಲಡು ಎನ್ನ ಒಂಜಿ ಪೊಪ್ಪನ ಆಲಡೆ ನಂದಲಿಕೆ ಆದಿತ್ತು ನಿಂದಂಡ ಯಾನೊಂಜಿ ಕಬತರದ ಆಲಡೆದ ಎಂದಂಡ ನನೊಂಜಿ ಆಲಡೆದ ಗಂಧ ಪ್ರಸಾದ ಪಾಡೆರೆ ಬಲ್ಲಿ ಪನ್ಪಿನ ಒಂಜಿ ಜನಕಲ್ಡ ಉಂಡು ಒಂದು ವಾಸ್ತವನೇ ಸತ್ಯನ ದಬಂಡೆ ಅನವೇನು ಪೂರ ಒಂದು ಬರ್ಪು ದಯ ಏನು ಗೊತ್ತುಂಡೆ ಒಂಜಿ ಆಲಾಡದ ಎಂಕಲ ಹಿರಿಯರು ಬಂದು ಕೊಡ್ತಾರೆ ಒಂಜಿ ಆಲಾಡದಾಗಲು ಒಂಜಿ ಆಲಾಡದ ನಾಗ ಬೆರ್ಮೇರೆಗೆ ತನು ತಂಬಿಲ ಮಲ್ಪವರ ಬಲ್ಲಿಗೆ ನಂದಿಗೋಣಾಗ ಕುಡುತಾರಾಯ ಪಾಡ್ರ ಬಲ್ಲಿಗೆ ಅವು ಒಂಜಿ ಅನುಪನ್ಪುನ ಕೇಂದ್ರ ಬೊಕ್ಕ ಏನಕ್ಕೆ ಅಂಡ ಈ ಸೈಡ್ ಉಂಡ ಜಗೊತ್ತುಜಿ ಎಂಕಲ್ನ ಸೈಡ್ ಏನಕ್ಕೆಂಡ ಪುಟ್ಟಿ ಬಾಲೆಗೆ ಪುಂಡಿ ಪನವು ತೊಟ್ಟಿಲು ಬಂಗಾರ ಬಾಲೆ ಬುಳ್ಳಿ ತೊಟ್ಟಿಲು ಆದಿ ಆಲಡೆಗೆ ಸಂದೆ ಆಯ್ತ ಮಲ್ಪ ಪನ್ಪನ ಒಂಜಿ ಎಂಕಲ್ ಹಂಚಿದ ಪದ್ಧತಿ ಅಳಿಯ ಕಟ್ಟವು ಏರು ಬತ್ತುಂಡಲ ಉಂಡವು ದುಂಬುಡ್ದು ಬೈದನ ಪಂಡಿನ ಪರಕ್ಕೆನತ್ತು ಪಾಡೋಡೇನು ಪುಟ್ಟಿನ ಬಾಲೆಗೆ ಪಾಡೋಡು ಪನ್ಪನ ಪದ್ಧತಿ ಉಂಡು ಎಂಕಲ ಕಡೆ ಎಂಕಲ ಸೈಡ್ ಪುಟ್ಟಿನ ಬಾಲೆಗೆ ಹೌದ ಪಂಡ ಸಿರಿಲ ಅಂಚ ಮಲ್ದೇರು ಪನ್ಪುನ ಒಂಜಿ ಉಂದುಂಡು ಆರು ಪುಟ್ಟಿನ ಬಾಲೆದ ಬಂಗಾರ ಬಾಲೆ ಬಲ್ಲಿ ತೊಟ್ಟಿಲು ಪುಂಡಿ ಪನ ಪಾಡ್ದಾದು ಬಡಕಾಯಿಲ ಅಂಕಲ ಕನ್ನಡಿಗೆ ಪಾಡ್ದಾದು ಆರು ಅಲ್ತಿಡ್ದು ಪೋತುನು ಇನ್ನು ಬಾಳಿನಾಯಕ ಬಡಕ ರಾಜ್ಯ ತೆಟ್ಟಿನಾಯಕ ತೆನ್ಕ ರಾಜ್ಯ ಅಂದು ಜತ್ತು ಪೋತೇರು ಪನ್ಪುನ ಒಂಜಿ ಪಾರ್ದಾನ ಆಧಾರಿತವಾದುಂಡು ಅಂಚ ಬೋಡಾದು ಎಂಕಲ ಸೈಡ್ ಇನಿಕ್ಕಲ ಅವೇನಲ್ಲೋರು ಪುಟ್ಟಿನ ಬಾಲೆಗೆ ತೊಟ್ಟಿಲಿಡು ಪಾಡ್ದು ಪುದಾರ ದೀಪನ ಪೊರ್ತುಗು ಪನ್ಪೇರು ಎಂಕಲ ಆದಿ ಆಲಾಡೆಗೆ ಇತ್ತ ಇಂಚಿನ ಆದಿ ಆಲಾಡೆ ಇತ್ತ ಎಂಕಲ ಹಿರಿಯಡ್ಕ ಪೆರಿಯಡ್ಕಾಗ ಎಂಕಲ ಎನ್ನ ಮಿಗ್ದಿಗ ಪಲ್ದಿಗ ಬಾಲಾಂಡ ನಂಡ ಅವು ತೊಟ್ಟಿಲು ಪಾಡ್ನಾಗ ಎಂಕಲ್ ಪನ್ಪ ಎಂಕಲ ಪೆರಿಯಡ್ಕದ ಮಣ್ಣಿಗೆ ಬೆರ್ಮರ್ನ ಬಂಡಾರಗು ಬಂಗಾರ ಬಾಳೆ ಬಲ್ಲಿ ತೊಟ್ಟಿಲು ಬಾಲೆದ ಕೈಟ್ ಪುಂಡಿ ಪನ ಪಾಡ್ಪಾವ ಎಂಕಲ್ನ ಬಾಲೆಗೆ ನೀ ಪುದಾರ ದೀಪ ಅಂದು ಪಂಡದು ತೊಟ್ಟಿಲಿಡು ಪಾಡ್ನ ಪೊರ್ತುಗ ಪಂಡ್ರ ಆ ಪೊರ್ತುಗು ಆ ಬಾಲೆಗೆ ಪುದಾರ ದೀಪನ ಪೊರ್ತುಗ ಬಾಲೆದ ಅಜ್ಜಿ ಪನೋಡು ಅಜ್ಜಿ ಇತ್ತಂಡ ಅಜ್ಜಿ ಪನೋಡು ಅವೊಂಜಿ ಸಂಪ್ರದಾಯ ಅವು ಎಂಕಲಂಚಿ ಇನಿಕ್ಕಲ ಉಂಡಕ್ಕೆಂಡ ಇನಿಕ್ಕಲ ಉಂಡು ಅವೇನು ಪಾಡು ನಂಚಿನ ಒಂದೇನು ಇನಿಕ್ಕಲ ಎಂಕಲಂಚಿ ಉಂಡು ಅವು ಒಂಜಾಲಡೆದೆ ಪಾಡ್ರ ಬಲ್ಲಿ ಪನ್ಪುನ
ಕ್ರಮ ನಂಬಿಕೆ ಬೊಕ್ಕ ಇರು ಗಂಧ ಪಂಡಾರ ಇತ್ತ ದೇವಸ್ಥಾನ ಬತ್ತಂಡ ಈಶ್ವರ ದೇವಸ್ಥಾನ ಈಶ್ವರ ದೇವಸ್ಥಾನ ಇರು ಬೊಕ್ಕೊಂಜಿ ಈಶ್ವರ ದೇವಸ್ಥಾನದ ಪಾಡುಜಾರ ಬೆರ್ಮೇರ್ನ ಇರು ಬೊಕ್ಕೊಂಜಿ ಬೆರ್ಮೇರ್ನ ಗುಂಡಿದ ಪಾಡುಜಾರ ಪಾಡೋಲಿ ಸತ್ಯ ಅಂಚಿನ ಒಂಜಿ ಪದ್ಧತಿಲ ಉಂಡು ಉಂಡಾಕೆಂಡ ಉಂಡು ನನೊಂಜಿ ಇತ್ತ ಈ ಸೂಕೆ ಇತ್ತಿನಂಚಿತ್ತಿನ ಪೊಂಜೇನಾಕುಲು ಒವ್ವಾಂಡಲ ಒಂಜಿ ಕಾರ್ಯಕ್ರಮದ ಲೇಸದ ಸಭೆಗೆ ಪೋಣುಂದಂಡ ಅಲ್ಪ ಅಕ್ಲೆಗ್ ಪುರ್ಪ ಅತನ ಪಿಂಗಾರ ಸುರುಕು ಅಕ್ಲೆಗ್ ಒಂಜಿ ಕೊರೋಡು ಬನ್ಪುನಂಜಿ ಕಟ್ಲೆ ಉಂಡು ಒಂದು ನಮ್ಮ ಹೆಚ್ಚಿನ ಕಡೆ ಇಜಿಂಡ ಅಕ್ಲೆಗ್ ಒಂಚೂರು ಕೋಪ ಬರ್ಪುಂಡು ಪನ್ಪಿನಂಜಿತ್ತನ ಉಂಡು ಅಣ್ಣ ಒಂದು ಅಕ್ಲೆಗ್ ಕೊರ್ಪಿನ ಪ್ರಾಶಸ್ತ್ಯನ ಅಥವಾ ಒಂಜಿ ಕಟ್ಲೆನ ಅವು ಪಂಡ ಒಂಜಿ ಆಗ್ಲೆಗ್ ಗೌರವ ಕೊರ್ಪುನುಂದುಲ ಪನೊಲಿ ಪೂ ಪಿಂಗಾರ ಕೊರ್ದು ಆಗ್ಲೆ ಗೌರವ ಆಗ್ಲೆಗ್ ಅವು ಕೊರ್ಜಿಂಡ ಸೂಕ್ಯದ ಪೊಂಜೆ ಕೊರ್ಜಿಂಡ ಆಗ್ಲೆಗ್ ಮನಸ್ಸದೋಲ ಒಂಥರ ಬೇಜಾರು ಇಪ್ಪುಂಡೆ ದಯಗ ಪಂಡ ಸಿರಿ ಏನು ಪಂಡ ಇರಗೆ ಏನು ಸುರುಕು ಬಲ್ಲಕನೆ ಪಿಂಗಾರದ ಪಾಲೆಡು ಪುಟ್ಟಿನಾರು ಪಿಂಗಾರ ತೂನಗರೆ ಮೋಕೆ ಇತ್ತ ಎಂಕ್ಲೆಗ್ಲ ಒಂಜಿ ಕಂಗಡೆ ತುಂಡಲ ಎಂಕ್ಲೆಗ್ ಆ ಪಿಂಗಾರದ ಪಾಲೆನ್ ತುಂಡ ಒಂಜಿ ಅವು ಉಡಲ್ದೊಲ ಹೆಂಗಾಪುಂಡು ಅತ್ತಂಡವರು ಇರೊಂಜಿ ಏನಕ್ಕೆ ಪೂಜೆಗೊಂದು ಪಂದು ಪಿಂಗಾರದ ಪಾಲೆ ಕನತ್ತದಿತ್ತರ ನಾವು ಅವೇನು ತೂನಗ ಎಂಕ್ಲೆಗ್ ಉಡಲ್ದೊಲ ಹೆಂಗಾಪುಂಡು ಬಾರಿ ಪೊರ್ಲುಂಡಿ ಆ ಪಿಂಗಾರ ಅವು ಏನೇನು ಒಂಜಿ ಸೂಕ್ಯದಾಗ್ಲೆಗ್ ಯಾನೆ ತೆರಿಲೆ ಕೊಡವೆತ್ತ ಒಂಜಿ ಮಿತ್ತ ಆಸೆ ಅವು ಆಸೆ ಪುನಗ ಆ ಲೇಸದ ಒಂಜಿ ನೆಟ್ಟು ಕೊರ್ಜರ್ನ ಒಂಜಿ ಉಂದು ಬೊಕ್ಕ ಈ ದೈವಾರಾಧನದ ನೆಟ್ಟು ಎಂಕುಲು ಇಲ್ಲೆಚ್ಚಿಲ್ದ ದಲ್ಯ ಪಂದಿತ್ತಂಡ ಅವ್ಲು ಇಲ್ಲೆಚ್ಚಿಲ್ದ ದಲ್ಯಗೆ ಎಂಕುಲು ನೊಟ್ಟು ಗುಂತನ ಪೊಂಜೆ ಗತ್ತಂದೆ ಒಲ್ಲ ಎರಂದಂಡಲ ಅವ್ಲು ನಿರಗರಟ್ಟು ಇತ್ತನಗ್ಲೆಗಂಡಲ ಅಗ್ಲೆಗೆ ಎಂಕುಲು ಸುರುಲ್ ಎತ್ತದು ಪಿಂಗಾರಲ ಪುರ್ಪಲ ಕೊರ್ಪುನ ಪದ್ಧತಿ ಉಂಡವು ಕೊರಡು ಪನ್ಪನ ಒಂದು ಹಿರಿಯರವು ಕಟ್ಲೆ ಮಲ್ದೇರು ದಾಯಗ್ ಮಲ್ದೇರಿಂದ ನಡ ಮೂಲ ಕೆಂಡರ್ನ ಮೂಲ ಗೊತ್ತು ದಯಪಂಡ ಗೊತ್ತಿತ್ತು ನಾನು ಮಾತ್ರ ಗೊತ್ತುಂಡು ಬನ್ನೋಡು ಮೂಲ ಕೆಂಡರ್ನ ಮೂಲ ಗೊತ್ತು ಕೆಲವುದ ಮೂಲ ನಾಡರ ಬಲ್ಲಿ ಎಂದಲ ಉಂಡು ಸತ್ಯ ಈತ ಬೊಕ್ಕೊಂಜಿದಾದ ಅಂದುಕೆಂಡ ಈತ ಹಿರಿಯಾಕುಲು ಅಕ್ಲೆಗೊಂಜಿ ಈತ ಒಂಜಿ ಕೈಕಾರು ಸುಖ ಇತ್ತು ನಡೆ ಮುಟ್ಟ ಆ ದಲ್ಯ ಗುಂತುದು ಬೊಕ್ಕ ಆಕುಲು ಒಂಜಿ ಆಯ್ನ ದಲ್ಯ ಗುಂತುನಕುಲು ಐನ್ ಬುಡ್ಪುನ ಅಂಡ ಎಂಚ ಕ್ರಮ ಅತ್ತಂದ ಒಂಜಿ ವೇಳೆ ಆಕುಲು ದೇವೇರ್ನ ಪಾದ ಸಂದದ ಪೋಯರು ದುಂಬುದದಿನೊಟ್ಟು ಅಕಲ್ನ ಕುಟುಂಬ ಗೊಂಜಿ ಆ ಬಾದಾಗ ಅಂದು ತೋಜಿದ ಬರ್ಪಿನ ಎತ್ತೋ ಕಾಡೆಟ್ಟು ಉಂಡು ದಯಂದಿಕೇನ ನಿಖಲ್ನ ಹಿರಿಯ ಅಕ್ಲೆಗ್ ಸೂಕೆ ಎತ್ತಿಂಡ್ರಿ ಐನ್ ನಿಖಲು ಐನ್ ಸೂಕೆನ ದೈಜ್ಜಾರು ಪನ್ಪಿನಂಚತನ ಬರ್ಪುಡು ಒಂದು ನೆಕ್ಕಿ ಎಂಚ ಕ್ರಮ ನೆಕ್ಕಿ ಎಂಚ ಕ್ರಮ ಬಂಡರು ದಯ ಪಂಡ ಇತ್ತ ದಲ್ಯ ಎಂಚ ಕೊರ್ಪನೆ ಇತ್ತ ದಲ್ಯ ಎಂಚ ಕೊರ್ಪುಂಡು ತುಲೆ ಎಂಕಿತ ಸುರು ದಲ್ಯ ಆನಗ ಎಂಚ ದಲ್ಯ ಆತಂಡ ಪುರ್ಪ ಆತಂಡ ಅವೇನು ಅಂಚನೆ ಪಿರ ಬುಡ್ಪ ದೆತೋ ನೋಡು ಪನ್ಪುನ ಕ್ರಮ ಉಂಟು ಬುಡ್ಪ ದೆತೋನಂದೆ ಯಾನು ಒಂಜಿ ವೇಳೆ ಕರಿದು ಪೋಯಂಡ ಯಾನು ಬೆರ್ಮೇರ್ನ ಸೇರಿಗೆ ಎಡೆ ಉಲ್ಲೆಂದ ಯಾನು ಪಂಡ ಪತ್ತದಿನ ಪುರ್ಪನು ಬಿಡ್ತು ಜೊತೆ ಅವು ಬೆರ್ಮೇರ್ನ ಸೇರಿಗೆ ಎಡೆ ಉಲ್ಲೆ ಏನವು ಆದಿ ಆಲಡೆಗೆ ಸಣ್ಣ ನಂಚಿನ ಕಟ್ಲೆ ಎಂದು ಬಂದು ಅವು ಉಂಡು ದುಂಬುದಾಗಲು ಅವು ಏನೇ ನಂಬಿಕೆ ದೀವ ಒಂದು ಬೋದರೆ ಅವು ಇನಿಕಲ ನಂಬಿಕೆ ಉಂಡಾಕೆಂಡ ಉಂಡು ಕೆಲವು ಪೊರ್ತುಡು ಅವೇ ಬೊಕ್ಕೈತ ಕುಟುಂಬದಾಗಲೇ ಬಾದಾಗ ಬರ್ಪುನ ಅವು ಕರೀದು ಪೋಯಿನಂಚಿನ ಆತ್ಮ ಅವೇನು ಕುಟುಂಬದಾಗಲೇ ಮೈಯಾರಿಗೆ ಬರ್ಪುನ ಅಂಚೆ ಎತ್ತೋ ತೂತು ನಂಚಿನ ಒಂದುಂಡು ಅವು ಅವೇನು ಕೆಲವು ನಂಬುವೇರು ಕೆಲವು ನಂಬುಜರು ನಮ್ಮಂದು ನೈಕದಾದ ಮಲ್ಪರ್ಲ ಬುದು ಉಂಡಕೆಂಡ ಇನಿಕಲ ಅವು ಉಂಡು ಆಯ್ತಾ ಒಂದು ಅವೇನು ಬುಡ್ಪಾವನಂಚಿನ ಕ್ರಮ ಉಂಡು ಬುಡ್ಪಾವನಂಚಿನ ಕ್ರಮ ಉಂಡಕೆಂಡ ಅವು ಸುಲಭಡು ಇರಾಗ ಸುಲಭದ ತಾದಿ ಬನಡು ಉಂದಂಡ ಅವಳು ಆಪುನ ಜಾತ್ರೆ ದಾನಿ ಬುಡ್ಪಾಕನತ್ತಂಡ ಸುಲಭದ ತಾದಿ ಇತ್ತೇನತ್ತಂಡ ಕೆಲವುದ ಅವು ಏನು ಇತ್ತ ಸೀದಾ ಪಂಡಾಗಲೆಗೆ ದರ್ಶನದಾಗಲೆಗೆ ಇರಾಗಲ ಬೇಜಾರಾಗೋದಾದಾರ ಅಂಡ ಪನಂದೆ ಕುಲ್ಲುಂಡೆ ಎನ್ನ ಮನಸ್ಸು ಅವೇನೊಂದು ಆಪುಜಿ ಏನಕ್ಕೆ ಅಂಡ ಆಲಾಡೆಡು ಬುಡ್ಪಾದ ಕನೆತ್ತಾರನ ಇರೇಗ ಸುಲಭ ಏನ ಒಂಜಿ ಹಿರಿಯರ್ನ ಗಾದೆ ಉಂಡು ಕೈಕ್ ತೆಕ್ಕುನ ಏನು ದೋಂಟಿಡು ಕೊಯ್ತು ಲೆಕ್ಕ ಅಂದು ಆಲಾಡೆಡು ಬುಡ್ಪಾದ ಕನತ್ತಂಡ ನಮ್ಮ ಕೈಕ್ ತೆಕ್ಕುನ ಏನು ಕೈಟು ಕೊಯ್ಲಕ್ಕ ಅವೇ ಇಲ್ಲೆಚ್ಚಿಲ್ಡು ದಲ್ಯ ಮಲ್ತ ಖಾಲಿ ಪ್ರೇತ ಬಾದಾಗೋಗು ಬೋಡಾದೆ ಇಲ್ಲೆಚ್ಚಿಲ್ಡು ದಲ್ಯ ಮಲ್ತದು ಬುಡ್ಪಾದ ಎತ್ತೋನುಡು ಪನ್ಪುನ ಎನ್ನಲೆಕ್ಕೂಡಂಡ ಇಜ್ಜಿ ಅವು ಖರ್ಚು ಮಸ್ತ್ ಆಪುಂಡು ಇರುತ್ತೆ ಇಲ್ಲಾಡು ಮಲ್ಪೊಡುಂದಂಡಲ ಖರ್ಚು ಇಂದಿಜ್ಜಿ ಉದಾಹರಣೆಗೆ ಏನನೇ ಲೆತ್ತದ ಬಲ್ಲೆ ಯಾನು ಮಾಳ ಎನ್ನ ಗ್ರಾಮ ಯಾನೊಂಜಿ ಗಟ್ಟದ ಬರೀ ಟಿಪ್ನೆ ಅಲ್ತಿಡ್ದಿಂಚಿ ಬರಡುಂದಂಡ ಯಾನು ಎನ್ನ ಖರ್ಚು ಮಲ್ತೊಂದು ಏನು ಬರ್ಪೇನೆ ವ್ಯವಸ್ಥೆ ಬೋಡು ಐಕಂದನಾಗ ಸಂಭಾವನೆ ಕೊರೋಡು ಇತ್ತೆ ಪುಂಜ ಸಿರಿಕಿಲೆತ್ತ ಬರ್ಪುಂಡು ಸಿರಿನ ಅಗ್ಲಗ್ಲ ಅಗ್ಲ ಸಂಭಾವನೆ ಕೊರೋಡು ಐಕೀರು ಸಾರೆ ತಿಳ್ಬೋಡು ಏನೇನು ಐಕೆ ಸಾರಿ ತಿಳ್ಬೋಡ ಅರಿತಾರೆ ಅದಕ್ಕೆ ಖರ್ಚು ಜಿಂಜಾಪುಂಡು ಆಯ್ತು ತಂದು ಆಲಾಡೇಡು ಮಲ್ತಂಡ ಸುಲಭೋಡು ಆಪುನು ಇತ್ತ ಕೆಲವು ಆಲಾಡೇಡು ಇತ್ತ ಬುಡ್ಪಾತು ಕೊರ್ಪುನ ಕ್ರಮ ಉಂಡ
ಉಂಡು ಮಲ್ಪೇರು ಮಸ್ತ್ ಕೋಟೆಡ್ ಮಲ್ಪ ಅವು ಒಂಚೂರು ಸುಲಭ ಖರ್ಚಿಡ ಆಪುಂಡು ಪನ್ಪನ ಒಂಚಿ ಒಂದು ಪಂಡ ಇತ್ತ ಇಜ್ಜೆ ಕೆಲವು ಇಲ್ಲಡೆ ಅವಡು ಬಂಡರ್ನ ಐಕ್ಯ ಅಂತ ಆದ ಮಲ್ಪಲ ಕಲಜ್ಜಿ ಸತ್ಯ ಐಕ್ಯ ನಡ ಉತ್ತರ ಪಂಡ ಅವೇ ಪಂಡತೆ ಪಂಡ ಆಯ ತೆರಿದನೇನ ಎಂಕ ಇತ್ತ ಅಂದಾನೆ ಯಾನು ಚಾಕ್ರಿ ಮಲ್ಪರ ಬರ್ತದ 30 ವರ್ಷ ಆಯ್ನು ಎನ್ನ ಹಿರಿಯರೇನು ಕಲ್ಪಾದ ಕೊಡ್ತಾರ ಅವೇನು ಪಟ್ಟನೋಲ್ ಯಾತ ನಮಕ್ ಅಕ್ಲೆಗ್ ಒಂಜಿ ಸಾದಿ ಬನೊಲ್ಲೆ ಆತೆ ಇದನ್ನ ಬುಡುಪುನ ಅಕ್ಲೆಗ್ ಇತ್ತೆ ನನೊಂಜಿ ಇತ್ತೆ ಇನಿಗೋಡೆ ಎಂಚಾತಡೊಂದು ಕೆಂಡ ಈ ನಂಗೆ ಇಂಚಿತ್ತನ ಒಂಜಿ ಬಾಧೆ ಬೈದನ ಎಂದು ಪನ್ನಾಗ ಒಂಜಿ ದೈವಲ್ನ ಒಟ್ಟಿಗೆ ಇತ್ತ ಇಲ್ಲ ಹೆಚ್ಚಿಡು ಓ ದೈವನ ಆರಾಧನೆ ಮಲ್ಪನ ಆಯ್ತು ಒಂಜಿ ಭೇಟಿ ಮಲ್ಪನ ಅಂಚಿತ್ತಿನ ಒಂಜಿ ಇನಿಕೋಡೆಡ್ ಗೊತ್ತಿಜ್ಜಿ ದುಂಬು ಇತ್ತನದಾದನ ಅಂದು ಅವು ಒಂಜಿ ಆರಂಭ ಆತಂಡು ಅವು ಅವಶ್ಯಕತೆ ಉಂಡೈತೆ ಯಾನ್ಲ ದಲ್ಯನ ತೂತಿನಾಯಿ ಅಪಾಗ ಇಂಚಿತ್ತಿನ ಮತ್ತು ಯಾನ್ ತೂತುಜಿ ಅನ್ನ ಬೇತೆ ಕಡೆಟ್ ಇತ್ತನ ಇಜ್ಜ ಗೊತ್ತಿಜ್ಜಿ ಒಂದು ಇಂಚಿನ ಒಂಜಿ ಸಂದರ್ಭ ಅತ್ತನ ಇಂಚಿತ್ತಿನ ಒಂಜಿ ಸನ್ನಿವೇಶ ಸೃಷ್ಟಿ ಆತಿನ ಒಂದು ಅವಶ್ಯಕತೆ ಉಂಡ ಎಂಚ ಇದು ಭಾರಿ ಎಡ್ಡೆ ಕೇಂಡಾರೆ ಯಾನು ತೆರಿನ ಮಟ್ಟ ನೆಕ್ಕೊಂಜಿ ನೇರ ಎನ್ನಡೆ ಏರು ಬೇಜಾರು ಕಟ್ಟಿಯರ್ ನಲಬುಣು ನೆಕ್ಕೊಂಜಿ ನೇರ ಬನ್ಪ ದಯಗ ಪಂಡ ಉಂದೇನು ಇಲ್ಲೆಚ್ಚಿಲ್ಡು ಇತ್ತದ ನೆಟ್ಟು ಸೃಷ್ಟಿ ಮಲ್ತೇನೆ ಅಂದು ಪನ್ವೆ ದುಂಬುದ ಹಿರಿಯರ್ನ ಕಟ್ಲೆಡ್ ಎನ್ನ ಅವೇ ಅನ್ ಪಂಡತೆ ಎನ್ನ ದೊಡ್ಡ ಅಂದು ಹಾರು ಬಂತೇರು ಓಲ್ಲ ಇಜ್ಜಿ ಮಗ ಈ ಮೀನಿ ಓಲ್ಲ ದೈವದ ಒಂಜಿ ಸೆಮಕಲ ಬಂಜಿರ್ಲಿ ಆದಿ ಆಲಡದ ಅಧಿಕಾರದ ಬಂಜಿರ್ಲಿ ಸೇಮಕಲ ಬಂಜಿರ್ಲಿ ಪಟ್ಟದ ಬಂಜಿರ್ಲಿ ಬಂದ್ಪರು ಸೇಮಕಲ ಅವು ಇತ್ತಂಡ ಕೆಲವು ಇಲ್ಲ ಚಿಳ್ಳ ಆದಿ ಆಲಡೆ ಏನೇನೋ ಒಂದು ಮಲ್ತು ಬೆರಿ ಬಾಯ್ತು ಬರ್ತಿತ್ತನ ಅವು ಇತ್ತಂಡ ಐಕ್ಕಂಡ ಒಂಜಿ ಭೇಟಿ ಉಂಡು ಬೊಕ್ಕ ಒವೇ ದೈವಗುಲ ಎಂಕಲ್ಲ ತೆರೆದ ಲೆಕ್ಕಡು ಎಂಕಲ್ಲ ಹಿರಿಯರು ಬಂತನ ಲೆಕ್ಕಡು ಭೇಟಿ ಇಜ್ಜಿಂದೆ ನಾವು ನೇರ ಅದು ಅನ್ಪ ಅವು ಇಜ್ಜಿಂದೆ ಬಂಪ ಯಾನು ಇನಿಕ್ಕಲ ಯಾನು ಇಲ್ಲೆಚ್ಚಿದ್ದಲ್ಲೇ ಪೋಪೆನ ಪೋಪೆ ಇನಿಕ್ಕಲ ದೈವ ಭೇಟಿ ಉಂಡು ಪಂಡರ್ನ ಯಾನಂಚಿ ನಡೆ ಪೋಪುಜಿ ದಯಗ ಬಂಡೆಂಕ ಬಾಯಿಡು ತಿಂದದ್ದು ಬಂಜು ಜಿಂಜಿಂಡ ಮೂಕುಡ್ತು ತಿಂದದ್ದು ಬಂಜು ಜಿಂಜೋಡು ಒಂದಿಜ್ಜಿ ಎಂಕಲ್ಲ ಹಿರಿಯರು ಏನೇ ಪಂಡ ಕೊಡ್ತಾರ ಅವೇನು ಬಿಡ್ದು ಯಾನು ಇನಿಮಿಟಲ ಪೋತುಜಿ ಎಂಕ ನನಲ ಪಾರಜ್ಜಿ ಪನ್ಪುನಗುಲು ಚಿಂಜ ಪನ್ಪೇರು ಅವೇನು ಪನ್ಪುನ ಈಕೆ ಬಿಟ್ಟಕ್ಕೆಂದು ಈಕೆ ಬಿಟ್ಟು ಬುಡುಪುನಂಚಿನ ಸ್ಥಿತಿ ಇತ್ತು ಅವಕ್ಕೆ ದಾದೊಂದು ಮಲ್ಪರ್ಲ ಅವು ನೇರವಾದ ದೈವದ ಒಂದಕ್ಕೆ ಉಂಡ ಇಜ್ಜೆ ಯಾನು ಇರು ಕೇನಿನ ಉತ್ತರ ಗೊಂಜು ಪನ್ಪ ದಯ ಪಂಡ ಮಂತ್ರದ ಯಾನ್ಲ ಎನ್ನೆಲ್ಲಡ ಆರಾಧನೆ ಮಲ್ಪ ಮಸ್ತ್ ಆರಾಧನೆ ಮಲ್ಪ ದೈವಲಾಲೆ ದೇವರ್ಲಾಲೆ ಪನ್ಪುನ ಆ ನಿಟ್ಟು ತರೆಟ್ಟದಿಂದ ದೇವರು ಪುಗಳದಿಂದ ದೈವ ಪನ್ಪುನ ನಿಷ್ಠಡು ಆತ ಆರಾಧನೆ ಮಲ್ಪ ಏನು ಖಾಲಿ ಮಂತ್ರದಾತನು ಮಾತ್ರ ಅಂದತ್ತೆ ಎನ್ನೆಲ್ಲಾಡು ಪದ್ರಾಡು ಸತ್ಯೋಲ್ಲ ಏನು ಒಂಜೇ ರೀತಿ ತುಪ್ಪ ಒಂಜಿ ತಾರತಮ್ಯ ಅವಿಟ್ಟು ಆರಾಧನೆ ಇಂಕ ಎನ್ನ ತಮ್ಮಲ್ಲ ಕಲ್ಪಾತಿದ್ದೀರಿ ಏನು ಅವೇನು ಮಲ್ಪ ಪ್ರತಿ ಒಂಜಿ ಐಕಲ ಅವತ್ತಾನೆ ಒಂದೆಟ್ಟು ತುಪ್ಪ ಅಂಡ್ ಇನಿತ್ತ ದಿನೊಟ್ಟು ಒಂಜಿ ಕೋಡು ಏನತೂಯ ಕುಮಾರನ ದಲ್ಯ ಮಲ್ತದೆ ಮಂತ್ರದಾತ ದರ್ಶನ ಮಲ್ತದೆ ಐಕ ಭೇಟಿ ಮಲ್ದನಲ್ಲ ಉಂಡಾಕೆಂಡ ಉಂಡು ಇತ್ತ ಈ ಉಚ್ಚಾರನು ಕೆಂಡ ಎಂಕ ಮಸ್ತ್ ಜನ ಪಿರಾಡ್ದು ನೆರ್ಪುನ ಗುಲ್ಲೆಪ್ಪೇರು ನೆರಿಯರ್ನಲ್ಲ ಮಲ್ಲಜ್ಜಿ ಆ ಬೆರ್ಮೆರೆಗೆ ಸಮಾಂಡ ಎಂಕ ಸಮಾಂದ ಇತ್ತ ಏನು ಅವೇ ದಿನೊಟ್ಟು ದಿನ ಜಪ್ಪನು ದಯಪಂಡ ಮನುಷ್ಯನ ಎಣ್ಣೆ ನೀರು ಏಪಕ್ಕೆ ಕಡೆ ಅಂದು ತೂತನ ಅಯ್ಯರ್ಲ ಇಜ್ಜಿ ಪುಟ್ಟು ಏಪ ಅಂದು ಪಂದು ಇಂಚಿನ ನೀ ಪುಟ್ಟು ಅಂದು ಪನೋಲಿ ಕಡೆ ಏಪಂದು ಏರು ಪಂತನ ಎಲ್ಲ ಇಜ್ಜಿ ಏಪ ಕರಿವುಂಡೊಂದು ಗೊತ್ತಜ್ಜಿ ಯಾನೇನ ಬನ್ಪನು ಕೇಂಡ ಸಿರಿ ಆರಾಧನೆಡು ಮೆಯ್ಯಾರಿಗೆದ ಶಕ್ತಿಯೊಳಗೆ ಖಂಡಿತವಾದಲ ಭೇಟಿ ದುಂಬುಡು ಇತಿಜಿಂದೆ ಬನ್ಪ ದಯಪಂಡ ಎಂಕಲ ಕಡೆಟಂತೂ ಇತ್ತನೆಜ್ಜಿ ಎಂಕಲ ಹಿರಿಯರು ಪಂತಲಕ್ಕೋಡು ಅಂತೂ ಅವೆಕ್ಕಲ ನೆಕ್ಕಲ ಸಂಬಂಧ ನೆಜ್ಜಿ ಇತ್ತ ನಂದಿಗೋಣಿ ಮೈಸಂದ ಆದಿ ಒಲೆಗುಂಡು ಈ ರೀತಿ ಕಂಡೆ ವಾಲಾಡೆ ಪೋಯ ಅಂಡರ್ನೆಲ್ಲ ಅವಳು ನಂದಿಗೋಣಕ್ಕೆ ಕಾಂಡೆದ ನೆಟ್ಟು ಭೇಟಿ ಉಂಡೆ ಬೊಕ್ಕ ಪಂಜೂರ್ಲಿಗೆ ಸೆಮಕಲ ಪಂಜೂರ್ಲಿ ಪಟ್ಟದ ಪಂಜೂರ್ಲಿ ಬತ್ತಂಡೆ ಕೆಲವು ಆಲಾಡೆ ಭೇಟಿ ಉಂಡಾಕೆಂಡ ಭೇಟಿ ಉಂಡೆ ಅವು ಇಜ್ಜಿ ಬಂದ್ಪಂಜಿ ಅವೇ ಒಂಜಿ ವೇಳೆ ಅಂಚಿನ ದಿವ್ವೋಲು ಒಲ ಇಲ್ಲಡು ಏನಂಡಲ್ಲ ಆದಿ ಆಲಡೆದ ದಿವೋಲು ಕೆಲವು ಇಲ್ಲಡು ಬತ್ತದ ಬೆರಿ ಬತ್ತದ ಬೈದ್ರೆ ತುಂಬದಾಗಲ ಏನೆಲ್ಲ ಒಂಜಿ ಉಂದಿಪ್ಪುಂಡು ಅಂಚೆ ಬೆರಿ ಬತ್ತದನ ದಿವೋಲು ಕೆಲವು ಇಲ್ಲಾಡಿಪ್ಪು ಕೆಲವು ಇಲ್ಲಾಡು ಸೆಮುಕಲ ಪಂಜೂರ್ಲೆ ಇಪ್ಪುಂಡು ಅಂಚಿನ ಪುರ ಪಟ್ಟದ ಪಂಜೂರ್ಲೆ ಅಂಚಿನ ದೈವ ಎತ್ತಂಡ ಭೇಟಿ ಮಲ್ಪೋಲಿ ಬೊಕ್ಕ ಕಲ್ಲುಟ್ಟಿ ಪಂಜೂರ್ಲೆಗೆ ಇಂಚಿನ ಐಕ್ ಪೂರ ಎಂಕುಲು ತೆರಿದನೆಲ್ಲ ಕೊಡಿಜ್ಜಿ ಇತ್ತೆತ್ತ ಕೆಲವು ಕಡೆಟ್ಟು ಮಲ್ಪೇರು ಅಗುಲು ಮಲ್ಪುನೈಕೆ ಅನ್ನ ತಪ್ಪುಂದಿ ಅನು ಬನ್ಯತ್ತು ಯಾನು ಇಂಚನೆಂದು ಮನ್ರಜ್ಜಿ ಸತ್ಯ ಎಂಕಲೆಗೆ ಹಿರಿಯರು ಕಲ್ಪಾದನೆ ಕೊಡ್ತಾನಲ್ಲ ಕೂಡ ತಪ್ಪು ಅವೇನೊಂದು ನೇರವಾದ ಪನೋಲಿ ಸತ್ಯ ಇತ್ತೆ ನಮ್ಮ ಈ ಆರಾಧನಾ ವ್ಯವಸ್ಥೆಡು ಅತ್ತಂಡ ಸಿರಿ ಆರಾಧನೆಡು ಸಿರಿಕಲ್ನ ಒಂಜಿ ಹಿರಿಯಾರು ಕರಿದು ಪೋಯಿರು ದುಂಬುದ ಕಾಲಡ್ ಎಂಚ ಅಂದ್ಕೆಂಡು ಆ ಕುಟುಂಬಗೂ ಒರ್ತಿ ಅತ್ತಂಡ ಒರ್ತಿಗೆ ಅವು
ಎಂಚಿನ ಪರಂಪರಾಗತವಾದ ಬರೋಡು ಪನ್ಪಿನ ಒಂಜಿ ಲೆಕ್ಕಾಚಾರ ಇತ್ತನು ಒಂಜಿ 6ನ ಕಾಲಿಂದ ಎರೆಗಂಡಲ ಒಂಜಿ ಬರೋಂದಿತ್ತನು ಇತ್ತೆ ಈ ರೆಕಾರ್ಡ್ ಪನ್ಲಕ್ಕನೆ ಅವು ಎಂಕ್ಲೆಗೆ ನಾಚಿಗೆ ಆಪುನು 4 ಜಂತ ಎದುರು ಎಂಕ್ಲೆಗೆ ಆಪುಜಿ ಪನ್ಪಿನ ಪಾತೆರದ ಒಟ್ಟುಗು ಒಂದು ಈ ಆರಾಧನೆದ ಈ ದಾದ ದರ್ಶನದ ದಲ್ಯದ ಅವು ಮಾತ ಉಂತೊಂದು ಇದನ್ನು ಪನ್ಪಿನಲ್ಲ ಸತ್ಯ ಆಂಡ ಇತ್ತೆ ಒಂಜಿ ಮೈಯಾರಿಗೆ ಅದು ಬತ್ತಿನಂಚಿತ್ತನ ಇತ್ತೆ ಎಕಡೀರ್ ಒಂಜಿ ಉದಾಹರಣೆ ಕೊರಿಯರ್ ಆರು ಎಂಕ ಆಪುಜಿ ಪಂಡದು ಪರಕೆ ಬಾರದು ಪೋಂಡವು ಅಡೆಗ್ ಸಂದುಂಡ ಉಂತುಂಡ ಎಂಚ ಅವು ಕೊಡು ಸಂದುಜ ಗೈನಾಂಡಲ ಒಂಜಿ ತಾಪತ್ರೆ ಬತ್ತದು ಪಿರಪ್ಪ ಆಗಲು ಬತ್ತದು ಉಂತುವೇರು ಎತ್ತೋ ಉಂತುದು ನಂಚಿನ ನಿದರ್ಶನಲ್ಲ ಉಂಡು ಇತ್ತ ಪೆರಿಯಾಡ್ ಕಾಲಾಡಿಡು ಅರ್ ಒಲ್ತಾರು ಅಂದು ಪಂದೆಂಗೆ ಗೊತ್ತುಜಿ ಒಂಜಿ ಪುಡ್ಜು ಅರೇನ ಡಾಕ್ಟ್ರಿಗೇನೆ ನಾನು ಅರ್ ಪನ್ನೊಂದು 6 ಬತ್ತದು 3 ವರ್ಷಗೋರ 5 ವರ್ಷಗೋರ ಅಂತವ್ರು ಅರ್ ದುಂಬು ಎಲ್ಲಿ ಪುನಗ ದಲ್ಲಿ ಆತನ ಬೊಕ್ಕ ಮಲ್ಲಾಯಿ ಬೊಕ್ಕಾರ್ಲ ಕಲ್ತೆ ಒಂದಾಂಡು ಡಾಕ್ಟ್ರ ಬಂದು ಚದು ಬುಡಿಯರ್ಗೆ ಬೊಕ್ಕ ಏನೇನೇ ತಾಪತ್ರೆ ಬರ್ತದೆ ಇನಿಕ್ಲಾರೆ 3 ವರ್ಷಗೋರ 5 ವರ್ಷಗೋರ ಬತ್ತದು ಪಿಂಗಾರ ಬತ್ತದು ದಿಂಜ ಬರ್ತುಂತು ಜೇರು ಒಂತ ಪೊರ್ತು ಉಂತುದು ಪಿಂಗಾರ ಬಿಡ್ದು ಪೋಪೇರು ಎನ್ನತ್ತ ಯಾನು ತೆರೆದನೆಲ್ಲ ಕೊಡು ಅವು ಬುಡ್ದು ಬೋಪನಜ್ಜಿ ಬೊಕ್ಕ ಇತ್ತ ಎಂಚಾತನ ಗತ್ತುಂಡೆ ಒಂಜೇನಕ್ಕೆ ಏನಂದ ಕೆಲವು ನಾಚಿಗೆ ಆಬಿಡೊಂದು ಬಿಡ್ತಾರೆ ಕೆಲವುದೇನ ಪಂಡ ಒಂಜಿ ಅಂಕ್ಲ ಈ ನೆಟ್ಟು ಬಂದ್ಪೇರು ಮಾರಿನ ಪುದಾರ ಪಂದು ಮಾದಿಗೆ ಬಂಜಿ ಜಿಜ್ಜಾತನಂದು ಇತ್ತದಾತು ಪೊರ್ತುಗು ಪೊಂಜೆಗ ದರಿಪರ ಸುರ ಅಂಡಲ ಕೆಲವು ಅಗಲಡ ಬಾಯಿ ಬಿಡ್ಪಾವುಜರು ಏನೋ ಪ್ರಶ್ನೆ ಚಿಂತನೆಗ ಅತ್ತಂಡ ಬೈಟಲ್ಲ ಒಂದು ಪೋದು ಕೇಂಡ ಬಾಯಿ ಬಿಡ್ಪಾದ ಏನು ವಿಮರ್ಶೆ ಮಲ್ತದ ಐಟ ಒಂದು ಮಲ್ಪುಜರು ಏನೇ ತುಲ್ತುದು ಬೊಲ್ನೆ ಇದೆ ಪುನತ್ತು ಗುದ್ದುದು ಏನ ನಿಜವಾದ ಪರ್ನವನತ್ತು ಗುದ್ದುದು ಪರ್ನವನು ಮಲ್ಪೇರತ್ತೆ ಅಂಚ ಮಲ್ಪೇರು ಅಗಲು ಅದೇ ಅಗಲು ಒಂದು ಅದು ಓಲ ಒಂಜಿ ದೈವದ ಪುದಾರ್ದು ಇದು ದೈವನೊಂಜಿ ನಂಬುವೇರು ದೈವದಾಂತನೇ ಇಲ್ಲಾಡೆ ದೈವ ಆಪುಂಡು ಹೆಚ್ಚಿಗೆ ಆಪುನ ಅಂಚನೆ ಯಥೋ ನಿದರ್ಶನಲ್ಲ ಯಥಾ ನಿದರ್ಶನಲು ಒಂಜಿ ದೈವದಾಂತನೈಟೆ ದೈವನು ನಂಬುದು ಅವೊಂದು ಆತನೈಟೆ ಐಡ್ದು ಬೊಕ್ಕ ಅಲೆಗೆ ಬಾಯಿ ಬಿಡ್ಪವನ ಪೊರ್ತುಗು ಅವು ಹತ್ತು ಆಲಡದ ಸೂಕೆ ಅಂದು ಬಂದು ಆತನಲ್ಲ ಕೆಲವು ನಿದರ್ಶನಲು ಉಲ್ಲನಕ್ಕೆ ಅಂಡ ಉಲ್ಲ ಖಂಡಿತ ಅಲ್ಲ ಇತ್ತೆ ಅವ ಆ ಪರಂಪರೆ ಮುಂದುವರಿಯುಂಡ ಅತ್ತಂಡ ಇತ್ತೆ ಆ ಸೂಕೆನ ದೆಪ್ಪುನ ಕ್ರಮ ಅನ್ನಮದಾದ ಪಂಡನ ಅವು ದೆತ್ತಿನ ಹಿಡ್ದು ಬೊಕ್ಕ ಅವು ಅಡೆಗೆ ಉಂತುಂಡ ಯಾನು ತೆರಿದನೆಲ್ಲ ಕೊಡು ಉಂತು ಜಿಂದು ಇರೆಗು ಒಂಜಿ ಏನಕ್ಕೆ ಅಂಡ ಒಂಜಿ ಹಿರಿಯರ್ನ ಗಾದ್ಯ ಉಂಡು ಕಾಟಕೇನ ಗರ್ತ ಮುಗ್ಯ ಅಂದು ಕೇಂದಿಪ್ಪರು ಸತ್ಯ ನಮ್ಮ ನಡ್ನೇನಂದ ಗರ್ತದ ದೆಪ್ಪೊಲಿ ಐತಾತೆಗೆ ಅವು ಸೃಷ್ಟಿ ಆಯ್ನ ಕಾಟಿಕೇನೈನ ಕೆಂಡ ನಮ್ಮ ಏರ್ಲ ನಡ್ತನತ್ತು ವಾ ಮನುಷ್ಯ ಎಲ್ಲ ನಡ್ತನತ್ತು ಐತಾತೆಗೆ ಅವು ಸೃಷ್ಟಿ ಆತನಂಚನ ದೇವರ ಸೃಷ್ಟಿ ಮಲ್ದನ ಒಂದು ಆದಿ ಆಲಡದಲೆಂಚ ಕೆಂಡ ಏರ್ಲ ಉಂದಾತನತ್ತು ಅವು ಬೆರ್ಮೇರ ಸೃಷ್ಟಿ ಮಲ್ದನ ಅವೇನೊಂದು ಅಳಿಪರಾವೆ ಅವೇನು ಅಳಿತಂಡ ಬೆರ್ಮೇರು ನಮ್ಮನ ಮಣ್ಣು ಡಿಜ್ಜೇರಿಂದ ಇನಿ ಹತ್ತು ಅಲ್ಲ ಒಂತ ದಿನಕ್ಕೂ ಈತ ಪರಪು ನೀರಿಗೆ 4 ದಿನಕ್ಕೂ ಕಟ್ಟುಪಾಡೋಲಿ ಐನೇನ ನೀ ಅವು ಕಟ್ಟಿನ ಕಟ್ಟ ಜಿಂಜುಂಡೆ ಜಿಂಜಿದು ಒಟ್ಯಾಂಡಲ ತಮೇಲುಂಡೆ ಒಂದು ಸಿರಿ ಆರಾಧನೆ ಯಾನ ತೆರಿದನ ಲೆಕ್ಕ ಅಂಚ ಇರಿ ಎತ್ತೇ ತಡೆ ಮಲ್ಪಲೆ ಎತ್ತೇ ಒಂದು ಮಲ್ಪಲೆ ಪುಡ್ದು ಪಾರನಜ್ಜಿ ನಮ್ಮ ಅಳಿಯ ಕಟ್ಟಿಗೆ ಒಂಜಿ ಆದಿ ಆಲಡೆ ಒಂಜಿ ಮೂಲ ನಾಗೆ ಒಂಜಿ ನಮ್ಮನ ಕುಟುಂಬದ ಹಿರಿಯರು ಕಟ್ಟೊಂದು ಬೈದನ ಮುಡಿಪು ನಮ್ಮನೆ ಹಿರಿಯರು ನಂಬುದನ್ನ ಸತ್ಯೋಲು ಅವೇ ಸತ್ಯ ಆದಿಪ್ಪು ಹಿರಿನೆಲ್ಲಡು ಬೇತೆ ಸತ್ಯ ಆದಿಪ್ಪು ಎನ್ನೆಲ್ಲಡು ಬೇತೆ ಸತ್ಯ ಆದಿಪ್ಪು ಅಂಡ ಹಿರಿಯರು ನಂಬುದನ್ನ ಸತ್ಯೋಲು ನುಂಡತೆ ಅವು ಮಾಜವರ ಯಾನ ತೆರೆದನ ಲೆಕ್ಕೋಡು ಅಸಾಧ್ಯವನ್ವೆ ಅವು ಏತೇ ಉಂದಾಂಡಲ ಯಾನ ತೆರೆದನ ಲೆಕ್ಕೋಡು ಅಸಾಧ್ಯ ಅಂದು ಬನ್ನಿ ಬೆರ್ಮೆರೆಂಚ ಅಂದ ಕೇಂಡ ಅರೆಗ್ ಆಳಲಜ್ಜಿ ಅಳತೆಲಜ್ಜಿ ಅರೆಕ್ ಇಂಚಿನೇ ಪನ್ಪನ ರೂಪ ನಮ್ಮ ಒವೇ ರೂಪಡುವೇ ನೆಟ್ಟ ಸಂಕಲ್ಪನ ನಮ್ಮ ಇಂಚನೆ ಎಂದೆನ್ನೋಲಿ ಸತ್ಯ ಇಜ್ಜೆ ಎಂದು ಪನೋಲಿ ಈತ ಅಂಚಾದ ಒಂದೇನೊಂಜಿ ತಿಕ್ಕ ಅಂದು ಎನ್ನಲಕ್ಕೋಡು ಅಂಚ ಇತ್ತ ಇನಿಕ್ಕಲ ಇಂಕ್ಲಕೊಂಜಿ ಒಂದು ಪನ್ನಾಗ ಇತ್ತ ಪಾತ್ಯಾರ್ನಾಗೊಂದುಂಡು ಒಂಜಿ ಅಪ್ಪೇನು ಬಾಲ ಲೆಪ್ಪುಂಡಲ ನಾರಾಯಣ ಅಪ್ಪೆರೆ ಬನೋಡು ಇತ್ತ ಅಪ್ಪೆ ಮಗನ ಲೆಪ್ಪುಂಡಲ ಇತ್ತ ದರ್ಶನೋಡು ಅಂತಿನ ಪಡ್ತು ನಾರಾಯಣ ಮಗ ಕುಮಾರ ಅಂದು ಬನೋಡು ನಾರಾಯಣ ದೇವೇರಂದು ಸೂರ್ಯನಾರಾಯಣ ದೇವೇರಂದು ಸೂರ್ಯ ಎಂಚನ ಬೆರ್ಮೆರ ಅಂಚನೆ ಅಂಚ ಒಂಜಿ ಒಂದೆತ್ತ ಹಿನ್ನೆಲೆಲು ಕೆಲವುದ ಒಂದುಲ್ಲ ಅಂಚ ಅದು ಎನ್ನಲೆಕ್ಕೋಡು ಅವು ಏತು ಮಲ್ತಂಡಲ ಆಲಡೆದ ಒಂಜಿ ಕಟ್ಲೆ ಬುಡ್ದು ಪಾಂದು ಅಂದು ಇತ್ತ ಒಂದೇ ಟೆನ್ಷನ್ ಅಂದ್ಕೆಂಡ ಇತ್ತ ಮೈಯಾರಿಗೆ ಬತ್ತಿನ ಹಾಕೊಂಡು ನಾಚಿಗೆ ಹಾಪುನು ಒಂದು ಎಂಕ್ ಬೊರ್ಚಿ ಬನ್ಫಿನ ಹಾಕೊಳ್ಳಿರ ಅಂಡ
ಬೋಡು ಬಂಡಲ ಬರ್ಪುಣ ಅಂಚಿತ್ತನ ಅವು ಹತ್ತು ಆರಾಧನೆ ಹತ್ತು ಅವರೇ ನಮ್ಮ ಆರಾಧನೆ ಪೋಯ್ತು ಇಂಕ ಆಸೆ ಉಂಡು ಬಂಡ ಬರ್ಪುಣದ್ದ ಯಾಕೆಂಡ ಒಂಜಿ ಅದನ್ನು ಪುಣ್ಯದ ಪಾಲು ಬಹುಶಃ ಐನು ಒರ್ತೊಂದು ಪೋಪಿ ನಾವು ನಮ್ಮ ಈ ತುಳುವ ಬಂದುಲೆಗಿತ್ತಿ ನಾವು ಇತ್ತೆ ಈ ಕುಮಾರ ಪಾತ್ರಿಯಾದ ಇತ್ತೆ ಇರ್ನ ಆ ಪಾತ್ರೆ ಆಯ್ನ ಹಿಡ್ದು ಬೊಕ್ಕದ ಇರ್ನ ಜವಾಬ್ದಾರಿ ಅತ್ತಂದಾಂಡ ಈರೊಂಜಿತ್ತೆ ದೈವದ ಚಾಕ್ರಿಗೆ ಉಂತೋಡು ಉಂದಾಂಡ ಇರ್ರೆಗೊಂಜಿ ಕಟ್ಟುಪಾಡು ಉಂಡು ಅವು ಎಂಚ ಕಟ್ಟುಪಾಡು ಕೆಲವು ಪುರ ಮಸ್ತುಂಡು ఆయన దాయగ పండ అయితేనే ఆయన ಒಂಜಿ ಕ್ರಮಕ್ಕುಲ್ಲ ಆಲಾಡದ ಒಂದಕ್ಕೆ ಬತ್ತಂಡ ಒಂಜಿ ಪಂಡ ಎಂಕುಲು ಕುರ್ತಲ್ದ ಏನಲ್ಲ ಒಂದು ಮಲ್ಪರ ಬಲ್ಲಿ ಅಸಭ್ಯವಾಯಿನ ಪಾತ್ರ ಬಲ್ಲಿ ಹತ್ತಂಡ ಒಂಜಿ ಮಡೆ ತಿನ್ಪುಂಡ ಇತ್ತೆ ಕೆಲವ್ದು ಐತದ ತಿನ್ನೊಟ್ಟು ಶಾಸ್ತ್ರ ಜೀರ್ ತಿನ್ನೆ ಯಾನು ಒಂಜಿ ಪ್ಲೇಟ್ ತಿನ್ಪನ ಅಂಚೆ ಮಡೆ ತಿನ್ನರ ಬಲ್ಲಿ ಕೆಲವು ಪುರ ಅಂಚಿನ ಪುರ ನಿರ್ಬಂಧನಲ್ಲ ಬಕ್ಕ ಬಡ್ಚಾಯಿನ ದುರ್ಚಟ ಅವೆಕ್ಕ ಪುರ ಇಪ್ಪರ ಬಲ್ಲಿ ಬಕ್ಕ ಅವೇನು ಎಂಚ ಪನ್ಪುನೊಂದು ಗೊತ್ತಾಪುಜಿ ನನ್ನೋರಿಯನ ಬಡ್ಚಾಯಿನ ಸಂಘ ಮಲ್ಪರ ಬಲ್ಲಿ ಅಂಚಿನ ಪುರ ನಿರ್ಬಂಧನಲ್ಲ ಅವೆತ್ತಾಯಿನೇ ಕಟ್ಟುಪಾಡಲ್ಲ ಎಂಕ್ಲ ಆಹಾರ ಪದ್ಧತಿಲ ಇಂಚನೆ ತಿನ್ನೋಡು ಪನ್ಪನ ಒಂಜಿ ಹೊಂದಿಪ್ಪುಂಡು ಕೆಲವುದ ಏನಕ್ಕೆಂಡ ಸಾವುದ ಕಂಡೋಗು ಅಂಚಿನಕ್ಕೆ ಪುರ ನಿರ್ಬಂಧನಲ್ಲ ಅಂಚಿನ ಪುರ ಉಂಡಕ್ಕೆಂಡ ಅಮ್ಮೆ ಕರ ಸೂತಿಗ ಅವು ಉಂಡ ನಿಕ್ಲಿಗೆ ಉಂಡ ಇತ್ತ ನಿಖಲ್ನ ಕುಟುಂಬದ ಇತ್ತ ದೈವದ ಟೆಂಚ ಅಂದಕೆಂಡ ಹೊರ ದೈವ ಗೊಚ್ಚಿದು ಕೊರಂಡ ಅಕ್ಲೆಗ್ ಒವೇ ಅಮ್ಮೆ ಸೂತಿಗ ಕರ ಪನ್ಪಿನವು ಇಜ್ಜಿ ಅಂಚ ನಿಕ್ಲೆಗ್ಲ ಅವು ಕಟ್ಲೆ ಉಂಡ ಎಗ್ಲೆಗ್ ಆಲಡೆದ ನೆಟ್ಟು ಖಾಲಿ ಪುರ್ಪ ಅಂಡ ಅಮ್ಮೆ ಕರ ಉಂಡ ಆಗಾಗಲ್ನ ಕುಟುಂಬದ ಉಂಡೊಂದೇ ಬನ್ಪ ಅವೇ ಕೊಂಚ ಕೆಲವು ಆಲಡೆಗೆ ಅವೇ ಕೆಲವು ಉಂದಾಪನ ಉಂಡು ಬಲೆ ಆಪನ ಆಯ್ತಪುರ ಕೆಲವು ಬಲೆ ಆಪನ ಬಂಡ ಇತ್ತ ದರ್ಶನ ಸುರಾಬಿಟ್ಟಿಗೆ ಈರನ್ನ ಕೈಕ ಕನತ್ತು ಬಲೆ ತಿಕ್ಕಾಯರೆ ಹತ್ತಂಡ ಆಲಡೆದ ಒಂದು ತಗಲು ಒಂದು ಮಲ್ತಾರೆ ನಂದತ್ತೆ ಐಕ್ಕೆ ದುಂಬುದ ಏನವೇನು ಏನು ಕಣ್ಣಾರೆ ತೂತುಚಿ ಎಂಕೆ ಎನ್ನ ಹಿರಿಯರು ಬನ್ಪನಗುಲು ಕೇಂದನು ಒಂಜಿ ದೇವಸ್ಥಾನದ ಮುಂದೆ ಆವಡೊಂದು ಅಂಡ ಆಗ ಬೊಲ್ದು ಕುಂಟು ಬಿದ್ದೆತ್ತದು ఆయన ದೇವರಿಗೆ ಅಲ್ತ ದೇವಸ್ಥಾನಕ್ಕೆ ಉಚ್ಚು ಕೊರಡು ಬಂದು ಅಂಚ ಪೂರ ಮಲ್ತಿರಂಡ ಇಜ್ಜಿಗೆ ಆಗ ಉಂಡು ಬಂಡ ಆಯನ ಅಪ್ಪೆ ಆಯನ ಅಪ್ಪನ ಬಂಜಿಡು ಬೈದನ ಏರು ಜೋಕುಲು ಒಂದುಂಡ ಅವ್ವ ಅಂಡ ಮೂಜಿ ತಿಂತಾನೆ ಐದು ತಿಂತಾನದನ್ನ ಅಂಚ ಬರ್ಪುಂಡು ತಮ್ಮಲೆ ಏನಲ್ಲ ಉಂದಾಂಡ ಅಂಚ ಐದು ತಿಂತ ಮೂರು ತಿಂತ ಬರ್ಪುಣಿಗೆ ಹಿರಿಯರ ಪಂತನ ಗೊತ್ತು ಯಾನಂತ ತೂತುಜಿ ಎಂಕ್ ಏನಕ್ಕೆಂಡ ದಲ್ಲಿ ಆತನ ಮಾತ್ರ ಅಂಚನೆ ಎಂಕ್ ಒಡ್ಲ ದೇವಸ್ಥಾನಗೊಂದು ಒಚ್ಚಿದು ಕೊಡ್ತಾನೆ ಅಂಚನ ಏನಂದಾಲಜಿ ಅಂಚೆ ಕೊರ್ನಂದ ಅವ್ಲು ಇಲ್ಲಾಡು ಅಮೇಕರ ದಾಂಟಿನೆಟ್ಟ ಇಲ್ಲಾಡು ತಿನ್ರಲ್ಲ ಬಲ್ಲಿ ಆಯ್ಪೋದ ಆ ದೇವಸ್ಥಾನ ಕುಲ್ಲೋಡು ಇಲ್ಲಾಡಿಪ್ಪರ ಬಲ್ಲಿ ಇತ್ತ ಏನಕ್ಕೆಂಡ ಯಾನ್ಲ ಇರ್ಲ ತಮ್ಮಲ್ಲಿ ಅರಿವದಂಡ ಯಾನ್ಲ ಇರ್ಲ ಒಂಜಿ ಗೂಗಲ್ದ ನೀರು ಬರ್ರ ಬಲ್ಲಿ ಈರ ಆ ಗೂಗಲ್ದ ನೀರು ಮುಟ್ಟುವಾರಿಂದಂಡ ಆ ಗೂಗಲ್ದ ನೀರು ಏನು ಬರ್ರ ಬಲ್ಲಿ ಯಾನ ಓಲು ಇತ್ತ ದೇವಸ್ಥಾನಡು ಎಂಕ್ ಬಲೆ ಅಂಡ ಯಾನ ಆ ದೇವಸ್ಥಾನಡು ಹೋದು ಕೊಲ್ಲೋಡು ಅವು ಅಮೇಕರ ದಾಂಟ ಆಚ ದುಂಬುದಾಗಲ ಪದ್ಧತಿಗೆ ಇತ್ತೆದ್ದಾಗಲು ಆಚಾರ್ಪೇರ ಇಜ್ಜ ಗೊತ್ತುಜ್ಜಿ ಎಂಕಲ್ ಯಾನೇನ ಕೇಂಡಂದಂಡ ಎನ್ನ ಕುಟುಂಬದ ಈತನೆಟ ಏನ ಅಮೆ ಸುತ್ತಿಗೆ ಬತ್ತುಂಡಲ್ಲ ಯಾನವೇನು ಆಚಾರ್ಪ ಯಾನವೇನು ಏನ 15 ದಿಂತ ಕಟ್ಲೆ ಉಂಡ ಅವೇನು ಆಚಾರ್ಪ ಅಂಚಿನ ಏನ ಬತ್ತುಂಡಲ್ಲ ಈತನೆಟಲ ಏನು ದರ್ಶನ ಅಂತಾರೆ ಪೋತುಜಿ ಇಂಕ ನೆಲ್ಲ ಪಾರಜ್ಜಿ ಇತ್ತೆ ನಮಕ್ ಈ ಸಿರಿ ಆರಾಧನೆ ವರ್ಷದ 8 ದಿನಲ ಉಂಡ ಅಂದಕೆಂಡ ಇಪ್ಪುಜಿ ಇತ್ತೆ ನಿಕ್ಲು ಚಾಕ್ರಿ ಮಲ್ಪೊಡು ಬಾಕಿದ ದಿನ ನಮ್ಮ ಬದುಕು ಬಂಜಿದಿಂಜಾವಡು ಬದುಕು ಕಟ್ಟೋಡು ಅಪಗ ಕೆಲವು ದೆಟ್ಟು ಈ ಆರಾಧನಾ ಪರಂಪರೆ ಒಂಜಿ ಇಂಚಿತ್ತಿನ ಬೇಲೆ ಮಲ್ಪೆರೆ ಬಲ್ಲಿ ಪನ್ಪಿನ ನಿರ್ಬಂಧ ಉಂಡು ಅಂಚ ಅದು ನಿಕ್ಲೆಗ್ಲ ಅಂಚಿನ ನಿರ್ಬಂಧಲು ಉಲ್ಲನ ಉಂಡು ಖಂಡಿತವಾದಲು ಉಂಡು ಅವೇ ಪಂಡತೆ ಕಡಬಲ್ಲ ಮಡೆದೆಕ್ಕರ ಬಲ್ಲಿ ಅಂಚಿನ ಮಡ ತಿನ್ನರೇನ ಬಲ್ಲೆ ನನ್ನೂರಿನ ಮಡೆದೆಕ್ಕರ ಬಲ್ಲಿ ಅಂದ್ರೆ ಕೆಲವುದ ನೆಟ್ಟುಂಡು ಬಕ್ ಅಂಚಿನ ಕೆಲವುದ ನಿರ್ಬಂಧನಲುಲ್ಲ ಇತ್ತ ಎಂಕಲು ಒಂದು ಬತ್ತಂಡ ದಾಯ ಮಲ್ದೇರೆ ಕೆಂಡ ಎನಡೈಕ್ ಉತ್ತರಜ್ಜಿ ದಾಯ ಮಲ್ದೇರೆ ಕೆಂಡ ಗೊಬ್ಬರ ತುಂಬರ ಬಲ್ಲಿ ಎಂಕಲು ಕಿದ ಗೊಬ್ಬರ ತುಂಬರ ಬಲ್ಲಿ ಎರ್ಲೆನ್ ದಪ್ಪರ ಬಲ್ಲಿ ಅಂಚಿನ ಪುರ ಕೆಲವುದೊಂದುಲ್ಲ ಎರ್ಲೆಗೆ ಹಾಕರ ಬಲ್ಲಿ ಅಂಚಿನ ಪುರ ಕೆಲವುದ ಬಲ್ಲಿ ಪನ್ಪನ ನಿರ್ಬಂಧನೆಲು ಎಂಕ ಪೂರ ಕೋಡಿಡ್ಲ ಉಂಡ ಅಂದು ಗೊತ್ತುಚ್ಚಿ ಎಂಕಲ ಮರ್ಗಿಲ್ಡು ಅವು ನಿರ್ಬಂಧನೆಲ್ಲ ಬಾಕಿದ ಪುರ ಬೆನ್ನಿ ಬೆನ್ಪುನ ಸಾಗುಳಿ ಮಲ್ಪನ ಬಾಕಿದ ಪುರ ಮಲ್ಪಲಿ ಬಾಕಿದ ಇರ್ದಲ್ಲ ಮಲ್ಪರ ಬಲ್ಲಿ ಅಂದಚ್ಚಿ ಅವೇನು ಪೂರ ಕೆಲವುದ ನಿರ್ಬಂಧನೆಲ್ಲ ನಕ್ಕೆಂಡ ನಿರ್ಬಂಧನೆಲ್ಲ ಇತ್ತೆ ಪ್ರಸ್ತುತ ಸಮಾಜಡ್ ತೋಣುಂದಂಡ ಎತ್ತೋ ಯುವ ಸಮುದಾಯಲಿಗೆ ಎನ್ನ ಕುಟುಂಬದ
ಆದಿ ಆಲಡೆ ಓಂದು ಕೆಂಡ ಅಕಲ್ಡನೆ ಉತ್ತರ ಇಜ್ಜಿ ದಾಯಕೆಂಡ ಇನಿ ಹಿರಿಯ ಅಕುಲು ಆ ಜೋಕ್ಲೇನು ಆಲಡೆದಡೆ ಲೆತ್ತೊಂದು ಪೋಪಿನಲ್ಪಲ ತತ್ತದೇರಿಂದ ಯಾನೆನ್ವೆ ಇಜಿಂದಾಂಡ ಅಕ್ಲೆ ಗುರ್ತಾಯ್ತದು ಇನ್ನು ನಾಗನಡೆ ಅಕುಲು ಪೋಯಿ ಜನಲ್ಲ 1 ರೂಪಾಯಿನ ತರ ತೊರಲ್ತದ್ದು 1 ರೂಪಾಯಿ ದಡೆ 100 ರೂಪಾಯಿಲ ಪಾಡ ನಿಜವಾದ ಬೋಡಿತ್ತೀನಿ ಆನ ತರ ತೊರಲ್ತದ್ದು ಅತ್ತಂಡ ಆಯೆ ಓಡಿತ್ತೀನಿ ಒಂಜಿಕೊಂಡ ಪೇರು 10 ಜನಕ್ಲಯ ಉಂಡು ಅಂಡ್ ಇನಿ ಕೋಡೆ ಆದಿ ಆಲಡೆದೊಂದು ತೂನಾಗ ಎತ್ತೋ ಯುವ ಸಮುದಾಯಕ್ಕೆ ಅಂಚಿನ ಎಂಕ್ ಗೊತ್ತೇ ಇಜ್ಜಿ ಪನ್ಪಿನ ಮುಟ್ಟ ಬೈದಿನಿ ಈ ಸಾದಿ ತತ್ತಿನ ಅಂಚಿತ್ತಿನ ಆತನ ಒಂಜಿ ಮದಕ್ ಜನಕಲ್ನ ಮನಸ್ಸು ಮದಕ್ ಪೋಂದಿಪ್ಪನೆತ್ತ ಬಗೆಟ್ ಈ ಸಿರಿ ಆರಾಧನೆದ ಬಗೆಟ್ ದಾದ ಬನ್ಪಾರ ಹೊಯ್ಟ್ ಮಸ್ತುಂಡು ಕೆಲವುದ ನೆಟ್ಟು ಎಂಕ್ಲೆಗ್ ಆಲಾಡೆನ ಇಜ್ಜಿ ಬನ್ಪುನಗುಲ್ಲ ಕೆಲವುಲ್ಲರು ಖಂಡಿತವಾದಲ ಏನು ತೆರೆನ ಲೆಕ್ಕೋಡು ಆಲಾಡೆ ಉಂಡು ಆಲಾಡೆ ಪ್ರತಿ ವರಿಯಾಗಲುಂಡು ನಮ ಪೋದು ಮದತ್ತು ಕುಲುದಾನ ದಾದಾನ ಪಂಡ ಕೆಲವು ಹಿರಿಯರು ದುಂಬು ಇತ್ತೇನೋ ಗೊತ್ತುಂಡೆ ಇತ್ತೆ ಬಸ್ಸು ಕಾರ್ ಅವು ಆಕಡೊಂದು ಜನ ನೊಂಜೆ ಪ್ರತಿಯೊಂಜಲುಂಡು ದುಂಬುದ ದಿನ ಬಂಗದ ದಿನ ಸತ್ಯ ಬಂಗದ ದಿನ ನಡತ್ತು ಪೋಡು ಬಂಗದ ಪರಿಸ್ಥಿತಿ ಬಂಗ ಎತ್ತಂಡೆ ಬೆಂದಿಜಿಂಡ ಬಂಜಿ ಜಿಂಜುಜಿ ಕೂಡು ಕುಟುಂಬ ಇತ್ತಂಡೆ ಅಂಚಾದಿ ಪುನಃ ಕೆಲವು ಅನನುಕೂಲವಾದ ಪಾರ ಆವಂದ ಕುಲುದು ಲೆಪ್ಪು ಅಂಚದು ಪಾಂದ ಕುಲುದು ಇತ್ತೇನ ಅಜ್ಜಿ ಬಿಜ್ಜಿ ಪೋತುಜೇರು ಬಂಗೋಡು ಪೋತುಜೇರು ಇತ್ತೆ ಜೋಕುಲೆಗೆ ಪುಲ್ಯಾರಿಕ್ಲೆಗೆ ಪುರ ಏನಾತಂದು ಕೆಂಡ ಅವು ಇಜ್ಜಿ ಎಂಕ್ಲೆ ಹಿರಿಯರು ಪೋತುಜೇರು ಎಂಕ್ಲೆಗೆ ಗೊತ್ತುಜ್ಜಿ ಪನ್ಪುನೊಂದು ಆತನ ಕೆಲವು ತಗುಲು ಆದಿ ಆಲಡೆ ಓಲೊಂದು ಗೊತ್ತುಂಡು ಆಲಾಡೆ ಒವ್ವೊಂದು ಗೊತ್ತುಂಡು ಒವ್ವೊಂದು ಗೊತ್ತಿತ್ತುಂಡಲ್ಲ ಪಾಂದೆ ಕುಲ್ಲು ನಗುಲು ದಯ ಗೊತ್ತುಂಡೆ ಅವು ಆಲಡೆಗೆ ಪೊಂಡ ಕುಂಬಾರನುಯ್ಯ ಆಲಡೆಗೆ ಪಾರ ಬಲ್ಲಿ ಕೆಲವು ಪೋಡಿಗೆಟ್ಟವನಂಚಿನ ಒಂದು ತಗುಲ್ಲೇರು ಅವು ಏನ ಕುಟುಂಬೋಡು ಇತ್ತುಂಡ ಅಂಚ ಇತ್ತುಂಡ ಮಾತ್ರ ಕುಂಬಾರನು ಬಿಡ್ದು ಬೊಕ್ಕ ಏನಲ್ಲ ಇಜ್ಜಿ ಇರ್ನ ಕುಟುಂಬೋಡು ದುಂಬುಡ್ದು ಬಕ್ಕಲ್ಲ ಸೂಕ್ಯದಾನ ಇಜ್ಜಿ ಇರಾಗ ಆಲಡೆಗೆ ಹೋಗ್ಬಿಟ್ಟು ಕುಂಬಾರುಜ್ಜಿ ಇತ್ತ ಕೆಲವೇನಕ್ಕೆ ಎಂದಂಡೆ ನಾನು ಮುರಣಿಯವರು ಇಂಚನೆಯವರಿಯನ್ನು ಪರಿಚಯದಾರು ಈ ಕಾವೂರು ದೈಟೆದಾರು ಅವ್ರು ಹೆಂಗೆ ಫೋನ್ ಮಲ್ತೇವ್ರಿ ಅಣ್ಣ ಅಮರ ಜೋಕುಲೇನ ಆಲಾಡೆಗೆಲ್ಲ ತೊಂದು ಪಾರ ಬಲ್ಯ ಕೆಂಡರು ಆಯ್ಕೆನ್ ಮಂಡ ಇಜ್ಜಣ ಪೋಲಿ ಆಯ್ಕೆ ದಾಯಕೆಂಡರು ದಾಯಕೆಂಡರು ಕನ್ನ ಅವು ಅಮರ ಜೋಕುಲೆಲ್ಲ ತೊಗೊಂಡು ಆಲಾಡೆದ ಕುಂಬಾರನಿಗೆ ಅಂದೆ ಕೆಂಡರು ಏನು ಬಂಡೆ ಅವು ಪೂರ ಸುಳ್ಳು ಆಲಾಡೆದ ದುಂಬುಡು ಆಗ್ಲಿಕ್ಕೆ ಆಲಾಡೆದ ಇತ್ತಂಡ ಮಾತ್ರ ಆಲಾಡೆದ ಕುಟುಂಬಡು ದುಂಬುಡು ಆಲಾಡೆದ ಇತ್ತಂಡ ಕುಂಬಾರಲ್ಲ ಅವು ಅಮರ ಜೋಕ್ಲಿಗೆ ಕುಂಬಾರನೊಂದು ಬಂಡ್ರಾಪುಜಿ ಬೇತೇರಿ ಆಗಲ್ಲ ಕುಂಬಾರು ಆಲಾಡೆಗೆ ಇರು ಲೆತ್ತೊಂದು ಪೋಡೆ ಐಟದ ಆಲಜ್ಜಿ ಬಂಡ ಅಂಚದಾಗಲು ಮುರಣಿ ಅಗಲ ಆಲಾಡೆ ಕಬತ್ತಾರ್ಗೆ ಲೆತ್ತೊ ಬೋತೀರು ಪಿರ ಬತ್ತಿ ಬೊಕ್ಕ ಕಬತ್ತಾರ ಜಾತ್ರೆ ಮುಗ್ಗಿ ಬೊಕ್ಕ ಒಂದು 2 ದಿನದ ಬೊಕ್ಕ ಯಾನೇ ಫೋನ್ ಮಲ್ತೆ ಅಣ್ಣ ದಲ ಆಂಡೆ ಜೋಕ್ಲೆಗೆ ಇಜ್ಜಣ್ಣ ದಾಲ ಹತ್ತಜ್ಜಿ ಎಲ್ಲೇ ಜೋಕ್ಲ ಕೆಂಡೆ ಎಲ್ಲಿ ಹತ್ತು ಪ್ರಯಾಗ ಬೈದನ ಜೋಕ್ಲೆ ದಾಲ ಹತ್ತಜ್ಜಿ ಅಂದು ಇರಾಗ ಒಂಜಿ ವೇಳೆ ಪನೆಂದ ಕುಲ್ವರ್ನಾಗಲ ಪರಕ್ಕೆ ವರಿಯಜ್ಜಿ ಪಾಂದೆ ಕುಲ್ವರ್ಂಡ ಸತ್ಯ ಇರು ಪೋಯ್ನೇಟ್ ಅಂಚಿನ ಪೂರ ಖಂಡಿತವಾದಲ ಎತ್ತ ಏನೇನು ಬನ್ಪುನು ಎಂಕುಲು ದರ್ಶನದ ಕುಲು ಸಮಾಜವನ್ನು ಪೋಡಿಗೆಟ್ಟವರ ಬಲ್ಲಿ ಸತ್ಯ ಅಂಚ ಆಬುಂಡು ಇತ್ತ ಅಂಚ ಒಂದು ಆಬುಂಡು ಆಲಾಡೆಗೆ ಪೋಯ್ ಬಿಟ್ಟಿಗೆ ಖಂಡಿತವಾದಲ ಕುಂಬಾರು ಚೆರಗ್ಲ ದುಂಬುಡು ಹಿರಿಯರ್ನಾಗುಲು ಬೈದಂಡ ಅವು ಅಮರ ಜೋಕುಲೆಗೆ ಅಂದು ಮೆಗ್ದಿ ಬಲ್ದಿತ್ತಂಡಲ್ಲ ಕುಂಬಾರುಲೇತೆ ಸತ್ಯ ಇತ್ತ ಎಂಕಲ ನೆಟ್ಟು ಎಂಕಲಕ್ಕೆ ಶುರು ಅನಾಗ ದುಂಬುದ ಎಂಕಲ ಅಜ್ಜಿನ ಫಲ ಆಗಲ ಎತ್ತನ ಎಂಕಲ್ನ ನೆಟ್ಟು ಎಂಕ ಸುರಾನಾಗ ಎಂಕಲ ಎನ್ನಮ್ಮಗಲ ಸುರಾತನ ಎಂಕುಲು ಇಂಚ ಅಪ್ಪೆ ಮಗೆ ಸತ್ಯ ಕುಂಬಾರ್ನಾಗ ಎಂಕುಲು ತಗೆ ತಂಗಡಿ ಕುಂಬಾರಿ ಬೊಕ್ಕ ಯಾನಮ್ಮನ ಅಮ್ಮಂದಲೆಪ್ಪರ ತಂಗಡಿಂದೆಲೆಪ್ಪೋಡು ಅಮ್ಮ ಕುಂಬಾರಿ ಬೊಕ್ಕ ಅಣ್ಣರೆಂದೆಲೆಪ್ಪೋಡು ಬಾಲೆ ಅಂಡಲ ಅವಂಚಿನ ಪದ್ಧತಿ ಕುಂಬಾರೊಡ್ಡ ದುಂಬು ಎಂಕುಲು ಅಪ್ಪೆ ಮಗೆ ಕುಂಬಾರಿ ಬೊಕ್ಕ ಎಂಕುಲು ತಗೆ ತಂಗಡಿ ಅಂಚಿನ ಅವೇನು ಖಂಡಿತವಾದಲ್ಲ ಅವು ಇಂಚಿನಾಯಾಗೆ ಎಂದಿಜ್ಜಿ ಅವೇನೋ ಗೊತ್ತುಂಡೆ ಆಲಾಡೆದ ಬೋಡು ಪನ್ಯಾಗೆ ತಿಕ್ಕುಜಿ ಸತ್ಯ ಬೊರ್ಚಿ ಪನ್ಯಾಗೆ ತಪ್ಪುಜಿ ಅವು ಖಂಡಿತವಾದಲ್ಲ ಶುರು ಆಯ್ನದಾಗ ಏನು ಎಲ್ಲಿಯ ಪ್ರಾಯ ಏನು ಮಸ್ತ್ ಬುಲ್ತೊಂದಿತ್ತು ಯಾನು ಕುಂಬಾರ ಪೂಪುಜಿ ಏನಾರು ದಾವ ಅಂದ ಏನು ಪರಕ್ಕೆ ಪಡೆದು ಪೋಡಂಡೆ ಬರ್ಪೆ ಆಲಾಡೆದ ಅನ್ಬೋದು ಪರಕ್ಕೆ ಬರೆದು ಬರ್ಪುಜಿ ಅಂಡ ದೇವರೇ ನಾನು ಬಿಡ್ತುಚೇರು ಬೊಕ್ಕ ಅಂಚನೆ ಎನ್ನ ಆಲಾಡೆ ಬಿಡ್ತು ಬೇತೆ ಪೋತ ಪಂಡ ಇನ್ನಿಕ್ಲವೆ ನಾನು ಹೆಮ್ಮೆಡು ಪನ್ನನು ನಂದಳಿಗೆದ ಹೆಗ್ಡೇರ್ನ ಆಶೀರ್ವಾದ ಮಲ್ಲ ಹೆಗ್ಡೇರ್ ಇತ್ತೇರು ಅದಾಗ ನಾನು ನಂದಳಿಗೆಗ್ಲೆತ್ತೇರು ನಾನು ಉಂತಾರಂದು ಅಂಚಂದು ಪಂದು ಪೋದಿತ್ತು ಅಲ್ಲೊಂಜಿ 10-20 ವರ್ಷ ಪಿರ 27 ವರ್ಷ ಅದನ್ನು ಹಿಡಿದು ಪಿರ ಪೋದ ಅವಳು ಉಂತಿನದಾಗ ಅದಾಗ ಒಂದು 6 ಹೆಗ್ಡೇರಿಪ್ಪನ ಮಲ್ಲ ಹೆಗ್ಡೇರಿಪ್ಪನ ಪಂತಿನ ಪಾತೆರಂಡು ಅಶೋಕ ಈ ದೇವರಿಗೆ ಬಿಡ್ತನ ಬಸವೆ ದೇವರನ ಎದುರು ನಲ್ಪುಚಿಂದು ಪಂಡ್ರಬಲ್ಲಿ ದೇವರನ ಚಾಕ್ರಿ ಮಲ್ಪೊಡೆ ಈ ಪೋ ನಿಕ್ ದಾಲ ಆಬುಜಿ ಎಡ್ಡ ಪಂತನ ಆರ್ನ ಆಶೀರ್ವಾದ ಉಂಡು ಅವೇನು ಇನಿಕ್ಲೇನು ಹೆಮ್ಮೆಡು ಇಟೇಲ ಪನನು ದಯಪಣ್ಣ ಆನಿಡ್ದು ಬೊಕ್ಕ
ವಾ ದೇವಸ್ಥಾನದಾಗು ಲೆತ್ತಿರ್ನಲ್ಲ ದೇವಸ್ಥಾನ ಹೋಗ್ಬೋದು ಚಾಕ್ರಿ ಮಲ್ಪೆ ನಿಷ್ಠೆಡ್ ಮಲ್ಪೆ ದೇವರನ್ನ ಏನೇನು ಹಿರಿಯರ್ನಾಗುಲು ಮಲ್ತೊಂದು ಬೈತಾರೆ ಆ ಚಾಕ್ರಿನ ನಿಷ್ಠೆಡ್ ಮಲ್ಪೆ ಇನಿ ಮುಟ್ಟಲ್ಲ ಎರವರಿ ಪನ್ಯಕ್ಕೆ ಕಿಪಿ ಕೊಡ್ತುಜಿ ನನ್ನಲ ಎಂಕೆ ಎರಲವರಿ ಪನ್ಯಕ್ಕೆ ಕಿಪಿ ಕೊರ್ರಜ್ಜಿ ದೇವರ ಆ ಗಳಿಗೆಡೆ ಏತು ಪಾತಿರ್ಪಾರ ಆತು ಪಾತಿರ್ದು ಇನಿ ಮುಟ್ಟಲ್ಲ ಬರೋದಿಲ್ಲ ನಲ್ಲ ಬರ್ಪೆ ಏನು ಇನಿ ಮುಟ್ಟಲ್ಲ ಒಬ್ಬೇ ಒಂಜಿ ಪನವದ ಅಂಗಲ ಆಸದಿದ್ದು ದೇವದ ಆಡು ದೇವರ ನಾಡು ಚಾಕ್ರಿ ಮಲ್ದಜ್ಜಿ ನಲ್ಲ ಮಲ್ಪರ ಇಜ್ಜಿ ಅವೇ ಕಡೆ ಪಲ್ಲೆಕ್ಕ ಪನ್ಪುನ ಜನ ಮಂದಿಲು ಏತು ಪಂಡಂದು ಇತ್ತಿರಂಡಲ್ಲ ಅವು ಪರಪ್ಪು ನೀರ್ದಲಕ್ಕ ಪೋಂದಿಪ್ಪುಂಡು ಆತೆಂದೆ ನಾನು ಅಂಡೆದ ಬಾಯಿನ ಅಂಡಲ ಕಟ್ಟೊಲಿ ದೊಂಡೆದ ಬಾಯಿನ ಕಟ್ಟಲೆ ಸಾಧ್ಯ ನಮ್ಮ ಹಿರಿಯಾಕಲು ಬಂತೇರು ಇರು ಪನ್ನಗನೆ ಪಂಡರು ಒರಿ ಪಂಡು ಕೊರ್ನಂಚಿತನ ಪಾತ್ರನೆ ಅನ್ ಪನ್ಪುಜಿನ್ ಬಹುಶಃ ಇನಿ ದೈವಾರಾಧನೆಡು ಒಂದೊಂಜಿ ಮಾರಿಯಾತು ಚರ್ಚೆಡಿ ಇಪ್ಪುನಂಚಿತನ ಸಂಗತಿ ಹಾಗೆ ಸರಿ ಅಣ್ಣ ನನ್ನವ್ರ ಎಂಬೆಗೆ ಪಂಡದು ಕೊರದು ಪಾತೀರಿ ಈ ಆರಾಧನದ ಒಟ್ಟಿಗೂ ವಿಶೇಷವಾದ ಮಾಳದ ಊರುಡು ಅಶೋಕಣ್ಣೆಂದು ಪಂಡ ಬಾರಿಯಾತ ಜನಕ್ಕೆ ಪ್ರೀತಿ ದಯಂದು ಕೆಂಡ ಒರಿ ಈ ಮಾತ ಚಾಕ್ರಿಡ್ಲು ಮುಗಿದ ಏನಾರು ಬರ್ಸದ ಪೊರ್ತುಡು ಅಶೋಕನ್ನೇ ಮನಿ ಪಂದೆ ಕುಲ್ಲು ಜೇರು ಪನ್ನಗ ಈ ಮಣ್ಣಿನ ಅದ ಮಲ್ತದು ಐಕ್ ಬಿತ್ತದು ಐಟು ಬುಳೆದೆತ್ತದು ಬಂಗಾರದ ಬುಳೆದೆತ್ತದು ಐನು ಏರು ಕಡೆ ಕನ್ನಡು ಕೊಡಿದುಕ್ಕದೆತ್ತೊಂದುಲ್ಲೇರ ಅಕ್ಲನ ಬದುಕಿಗೆ ಒಂಜಿ ಆಸಾರ ಯಾವಡು ಅಕ್ಲೆಲ್ನ ಒಂಜಿ ತಾಂಗು ಕೊರಡು ಪನಿಪಿನೆಟ್ಟು ಕರೆನ ಅವೇತೋ ವರ್ಷೋಡ್ದಿಂಚ ಈರೊಂಜಿ ಸೇವೆ ಮಲ್ತೊಂದುಲ್ಲಾರು ಈ ಆರಾಧನೆದ ಒಟ್ಟಿಗೂ ಇಂಚಿನ ಒಂಜಿ ಸಮಾಜ ಸೇವೆ ಮನ್ಪೋಡು ಪನ್ಪಿನ ಇರೆಗ್ ಉಮೇದು ಅತನ ಜ್ಞಾನ ಎಂಚ ತಿಕ್ಕಂಡು ಜ್ಞಾನ ಪಂಡ ಎಂಕ್ ಎನ್ನೆಲ್ಲದ ದೈವ ನುಡಿ ಕೊರ್ತನು ಎನ್ನ ಒಂದೇನು ದೊಂದು ವೆಚ್ಚ ಖರ್ಚು ಮಲ್ಪೊಡ್ಚಿ ಏನೇ ಅಂಡಲ ಪಾಪದಾಗ್ಲಿಕ್ಕೆ ದಾನ ಮಲ್ತೊಂದು ಬಲ ಅಂದ ದಾನ ಮಲ್ತೊಂದು ಬಲ ಪನ್ಪುನ ದೃಷ್ಟಿ ತೂನಾಗ ದಾನ ಮಲ್ತಂಡ ಬಾಕಿದ ಏನ ದಾನ ಮಲ್ತಂಡಲ ಅವೇನ ದುರುಪಯೋಗ ಪೋವು ಪನ್ಪುನ ಒಂಜಿ ಉಂದಿತ್ತಂಡ ಐಕ್ ಬೋಡ ಅದು ಒಂಜಿ ಕರಿನ ಕೆಲ ವರ್ಷದ ಬೊಕ್ಕ ಅವೇನು ಏನು ಎರಡೆಲ್ಲ ಪಟ್ಟೊಂದಿತ್ತಿಜಿ ಈ ಸರ್ತಿದ ನೇಮದಾಗ ಕೆಲವು ಜನಕ್ಕೂ ಗೊತ್ತಾಂಡು ಬುಂಡ ಐಜನ ಗೊತ್ತಿತ್ತು ಏನನ ಏನು ಸಾಗೋಳಿ ಮಲ್ತನ ಇಟ್ಟುವಂತೆ ಆತ ಇತ್ತು ಹೊಣರಚ್ಚಿ ಅಂತ ಒಂತೊಂತೆ ಕೊರೊಂದಿತ್ತು ಈ ಸಾರಿ ಸುಗ್ಗಿದ ಬುಲ ಏನು ಮಲ್ದೆ ಐಟ ಆತನ ಪದ್ರಾಡರೆ ಕಿಂಟಲ್ಲ ಪಾಪದಾಗ್ಲಿಗೆ ದಾನ ಮಲ್ದೆ ದೈವ ಏನು ನುಡಿ ಕೊಡ್ತುಂಡ ಆ ಪ್ರಕಾರ ಅವು ಅರಿನೇ ಆಯ್ಕೆ ಮಲ್ತದಾಯಕೆಂಡ ಎಂಕ ಬಡವುದ ಬಿಲೆ ಏನಂದು ಗೊತ್ತುಂಟು ಒಂಜೊಂಜಿ ಪೊರ್ತುದ ನುಪ್ಪುಗು ಬಂಗ ಏನಂದು ಬೈದ ಇತ್ತ ಮಾತೆರೆಗೆ ಪನ್ಪೇರು ವರ್ತಿ ಅಪ್ಪೆಪ್ಪನು ಕಂಡೆ ರೇಗಳ ವರ್ತಿ ಅಪ್ಪೆಪ್ಪನು ಯಾನಿ ಹೆಮ್ಮೆಡು ಬನ್ನನು ಎಂಕ ರೆಡ್ ಅಪ್ಪೆರ್ಲು ದಯಕೆಂಡ ಏನನ್ನು ಪೆದ್ದದನ ಅಪ್ಪೆ ಎನ್ನ ಜನ್ಮಕೊರನೆ ಅಪ್ಪೆ ಅಂಡ ಏನನ್ನು ಬಂಗ ಬತ್ತದ ತಾಂಕದನ ಎಲ್ಲಿಪ್ಪನಾಗ ಎನ್ನಮ್ಮ ಹುಷಾರ್ದ ಅಂತ ಎತ್ತೇರು ಮಸ್ತ್ ಎಂಕಲ್ ಬಂಗ ಹೊಡಿತನ ಪೊರ್ತುಡು ಎಂಕ್ಲೇನ ಏನನ್ನು ಎನ್ನ ಅಕ್ಕ ಎನ್ನ ಪಲ್ದಿ ಬೀಡಿ ಕಟ್ಟದು ಅರಿ ಕನತ್ತದು ಬಂಗುಡು ತಾಂಕದೇರು ಎನ್ನ ಅಕ್ಕನ ಎನ್ನ ತಮ್ಮಲ್ಲರ್ಲ ಎನ್ನ ಪಲ್ದವ್ರು ಮಾತ ಎಂಗ್ಲ ಕೂಡು ಕುಟುಂಬ ಎನ್ನ ತಿಜಪ್ಪನ ಇರಲ್ಲ ಅಂಚನ ಒಂದು ಮಲ್ತ ತಾಂಕದನ ಇಟ್ಟ ಆಯ್ತ ನುಪ್ಪುದ ಬಂಗ ಏನಂದು ಗೊತ್ತುಂಡು ಎಂಕ್ಲಾಗ ಏನನ ಒಂದು ಮಲ್ತದು ಒಂದೊಂಜಿ ಪುರ್ತದ ನುಪ್ಪುಗುಲ ಬಂಗ ಬೈದ ಅಂಚದಾಯ್ತ ಬಡವದ ಬೆಲೆ ಏನಂದು ಗೊತ್ತಿತ್ತನ ಇಟ್ಟು ಬಡದು ಅರಿಯೇ ಕೊರ್ಕ 4 ಜಂತ ಬಡವು ತೆಕ್ಕು ಸತ್ಯ ದಯಪಂಡ ಅರಿ ಕೊರ್ನುಂದಂಡ ಉಂಡತೆ ಈ ಸರ್ತ ಸುಗ್ಗಿದ ಇಟ್ಟು 12 ಕ್ವಿಂಟಾಲ್ 25 ಕಿಲತ್ತ ಬ್ಯಾಗ್ ಮಲ್ತದೆ ಬ್ಯಾಗ್ ಕೊಡ್ತೆ ಅವು ಇತ್ತ ಕೆಲವುದೇ ಏನು ಕೊರ್ತುನಂಚಿನ ಸ್ಥಿತಿ ಗೊತ್ತುಂಡು ಪಾಪ ಆಗ್ಲಿಕ್ಕೆ ಎತ್ತೋ ಅವತ್ತ ಒಂದೊಂದು ತಿಂಗಳದ ಅವಶ್ಯಕತೆ ಉನೋಲಿ ಅವೇನು ಆತ ಒಂದು ಮಲ್ತದೆ ಕೆಲವು ಜೋಕುಲ್ದ ಅಂತನಾಗಲು ಏನು ಆಯ್ಕೆ ಮಲ್ದೆ ಇನ್ನೂ ಕೆಲವನ್ಪ ಎರಗ ಒಂಜಿ ನಾವೇನು ಒಂದೊಂದು ಬಂದು ಕೊಡ್ತಾನತ್ತೆ ನಾನು ಪುದಾರಗಂದು ದೈವಾರಾಧನೆ ಇದನ್ನೇ ಟೈಮ್ ಮಲ್ಪೊಲ್ಲತ್ತೆ ನಾನೇ ಮಲ್ಪೊಲ್ಲತ್ತೆ ಬಡ ಜೋಕುಲ್ದ ಅಂತನಾಗ್ಲಾಗ ಬೊಕ್ಕ ಒಂತೆ ಏನಕ್ಕೆ ಅಂಡ ಎನ್ನ ಒಟ್ಟುಗು ಚಾಕರಿ ಬರ್ಪುನಗುಲು ಅಗುಲ್ಲ ಅಗಲಾಗ ಮಾತಾರಗಲ ಬಂಗ ಅಂದು ಬನ ಲಾಯ್ಕಡೆ ಇತ್ತನಗುಲ್ಲ ಇರ್ತಾರೆ ಅಂಡ ಎನ್ನೊಟ್ಟಿಗೂ ವರ್ಷ ಇಡೀ ಚಾಕ್ರಿಗೆ ಬರ್ಪೇರು ಎನ್ನ ಮಿತ್ತೊಂಜಿ ಅಪ್ಪೆ ಫಲಾಯ ಪನ್ಪನ ಒಂಜಿ ಮೂಕೆದು ಒಂದು ಎತ್ತು ಬರ್ಪೇರು ಪನ್ಪನೆ ಎನ್ನಡ ಉಂತು ನಂಚಿನ ಪೊಂಜವೇಗ್ಲ ಕೊಡ್ತೆ ಬೊಕ್ಕ ಆಯ್ತು ಒಟ್ಟಿಗೂ ಏನಕ್ಕೆಂಡ ಪಾಪದಾಗ್ಲೇನು ಊರುಡು ಅತ್ತನೇನ ಬರಿತ ಊರ್ದಾಗ್ಲಾಗ ಪಾಪದಾಗ್ಲೇನು ತೂದು ಆಯ್ಕೆ ಮಲ್ತದೆ ಅವಳು ಒವೇ ಒಂಜಿ ಅಮಾಲು ದತೋನಂದೆ ಅಂಚನ ಇತ್ತನ ಇಲ್ಲನೇ ಆಯ್ಕೆ ಮಲ್ತದೆ ಪಂಡ ಏನು ಆಯ್ಕೆ ಕೆಂಡ ರೈತದ ದಿನ ಒರಿಕೊಂಡು ಜೋಕುಲ್ ಬೋಲೋಯ್ತು ಆಗ್ಲೇನು ಕೊರ್ದು ಆಯ್ತು 10 ಕಿಲೋ ಅರಿ ಮಾಡ್ದು ಅಗುಲ್ಬೋದು ಗಂಗಾರ ಬರ್ರ ಬಯರ್ನ ಅಂಚಿನ ಪೂರ ಇತ್ತನೆಲ್ಲಾಗ ಕೊರ್ತುಜಿ ಅಂತ ತೂದು ಕೊಡ್ತೆ ಎನ್ನ ಅಂದು ಬಂದತ್ತೆ ದೈವದ ಪ್ರಸಾದ ಅಂದು ಪಟ್ಟ ತಿಂತೆ ಆತೆ ಇನ್ನಕ್ಕೆಲ್ಲ ಇತ್ತಲ್ಲ ಬರ್ಸ ಬತ್ತಂಡೈತೆ ನಮ್ಮ ಕೋಡ ಜೋರು ಬರ್ಸ ಇನ್ನು ನನೊಂದು 2 ದಿನ ಪೊಂಡ ನೀರು ಹಾಕೊಂಡು ಯಾಕೆ ನನ್ನ ಬೆನ್ನಿದ ಬೇಲೆಗೆ ಸುರಾಪುಂಡು
ಬೊಕ್ಕ ಅವೇನೆ ಬೆನ್ನಿದಾನ ತೋಟದಾನ ಕೈಕಂಜಲ ಒಂದು ಆಜಲು ಜರ್ಸ್ಬತ್ತಲ್ಲ ಅವೇನು ಮಲ್ತೊಂದುಲ್ಲ ಬುಂಡ ಬಕ್ಕ ಬುಡ್ದು ಏನು ಅವಕ್ಕೆ ಹಾಂ ಆತಂದು ಬಂದು ಇನಿಮುಟ ಪೋತುಜಿ ಎಲ್ಲದನ್ನೆಲ್ಲ ಪೋಪುಜಿ ಪನ್ಪುನೊಂಜಿ ಧೈರ್ಯಡು ಪನನು ಇಂಕ್ ಒವೇ ಒಂಜಿ ಪನವದಾಯ್ಕು ಬೋಡದು ದೇವರನ್ನ ಮುಂದೆ ಏನು ಇನಿಮುಟ್ಟಲ್ಲ ಮಲ್ತಜಿ ನಲ್ಲ ಪನರ ಮಲ್ಪುಜಿ ಪನ್ಪುನ ನಿರ್ಧಾರಡು ಪನ್ಪ ಅವು ಖಂಡಿತವಾದಲ್ಲ ಇನಿಮುಟ ಮಲ್ತಜಿಲ್ಲ ಏನು ಪತ್ತದನ ಪಿಂಗಾರದ ಮಿತ್ತು ಪ್ರಮಾಣ ಮಲ್ತು ಪನ್ಪ ನನ್ನ ಮಿತ್ತುಗಳ ಏನು ದುಡ್ಡುಗು ಬೋಡೋದು ಎನ್ನ ಇಲ್ಲಡಾಡು ಪಿದಾಡು ಈ ನಲ್ಲ ಏನು ಪತ್ತದನ ಬೆರ್ಮೇರ್ನ ಪಿಂಗಾರದ ಮಿತ್ತು ಪ್ರಮಾಣ ಮಲ್ತು ಪನ್ಪ ಅವು ಒಂದು ದಾಯಗೆ ಒಂದು ಪನೊಂದುಲ್ಲ ಪಂಡ ಬೊಡ್ಚಾಯ್ನ ಪನ್ಪುನಗಲೇಗೆ ಬೋಡಾದು ಬೆರ್ಮೇರೆಡ್ದು ಮಿತ್ತು ಒಂದಿಜ್ಜಿ ಪತ್ತದನ ಪುರ್ಪ ಮರಿತು ಚಿಂಡ ಮರ್ದುಂಡು ಅರಿತು ಚಿಂಡ ಮರ್ದಿಜ್ಜಿ ಸತ್ಯ ಪತ್ತದನ ಪುರ್ಪ ಸತ್ಯದ ಪುರ್ಪ ಪತ್ತದನೇ ನಾವು ಬೆರ್ಮೇರ್ನ ಐಕ್ ಬೋಡಾದೊಂದು ಬೆರ್ಮೇರ್ನ ಸಾಕ್ಷಿ ಬಾಡ್ದ ಬನ್ಪ ಇನಿಮುಟ್ಟೆಲ್ಲ ದುಡ್ಡುಗೆ ಬೋಡಾದೇನೋ ದೈವ ಆರಾಧನೆ ಮಲ್ದಜ್ಜಿ ನನಲ ಮಲ್ಪರಜ್ಜಿ ಎಂಕ ದೇವರನ್ನ ಅನುಗ್ರಹ ಇತ್ತಂಡವು ಹಿರಿಯರ್ನ ಕಿರಿಯರ್ನ ಪ್ರೀತಿ ಆಶೀರ್ವಾದ ಇತ್ತಂಡವು ಅವೇ ಕಡೆ ಮುಟ್ಟದ ಆಸ್ತಿ ಆಸ್ತಿ ಮಲ್ತಿಂಡಲ ನಮ್ಮ ಪೋನಾಗ ಮನುಷ್ಯ ಏರ್ಲ ಕೊನಪುಂಚಿ ಸತ್ಯ ಕೊನಪ್ಪುನು ಜನಕುಲ ರಡ್ಡು ಬಾಯ್ದ ಪಾತ್ರ ಆ ಪಾತ್ರನ ಎಡ್ಡೆಡು ಕೊನೊಂಡಾಡು ಒಂಜಿ ಪೊರ್ತುಡು ಎಂಕುಲ ನಡ್ಸಬಿಟ್ಟುದೆಲ್ಲಾಡು ಒಂಜಿ ಪೊರ್ತುದ ಗಂಜಿ ಎರ್ಲ ಕೊರ್ಪೆರ ಅಂದ ಕಾತದಿತ್ತು ನಾಗುಲು ಪಂಡ ಅದಕ್ಕ ತಮ್ಮಲ್ಲೆರ್ಲು ಪರವರು ಉಡಿತೇರೆ ಪಲಾಯಿ ಪರವರು ಉಡಿತೆ ಸಾಗೋಳಿ ಪಡೀಲಿತ್ತಂಡೆ ಅಂಚಿನ ಬರ್ತೋಜಿ ಯಾನು ಮಲ್ಲಾಯಿ ಬೊಕ್ಕ ಸಾಗೋಳಿ ಒಂದು ಮಲ್ತಾಯಿ ಬೊಕ್ಕ ಖಂಡಿತವಾದಲು ಇನಿಕ್ ದಾದ ಕೊರ್ತೇರಂದಿಜ್ಜಿಂಡಲ್ಲ 4 ಜನಕ್ಕೂ ನುಪ್ಪು ಪಾಡ್ನ ಭಾಗ್ಯ ಎನ್ನ ಹಿರಿಯರು ನಂಬುದನ್ನು ಸತ್ಯೋಲು ಕೊಡ್ತ ಅವೇನು ಯಾನಿತ್ತಿನಾತ ದಿನತ್ತು ಯಾನು ಕರಿ ಬೊಕ್ಕಲ್ಲ ಆ ಜಾಗಡ ಆವಡು ಪನ್ಪನ ಮಲ್ಲ ಒಂಜಿ ಎನ್ನ ಆಸೆ ಬೊಕ್ಕದಲ್ಲ ಅನ್ನಡ ಒಂದಚ್ಚಿ ಇನ್ನಿತಾತ ದಿನೊಟ್ಟು ಮೋಕೆದ ಬಂದುಲೆ ಒಂಜಿ ಸಿರಿಕಲ್ನ ಆರಾಧನೆನು ಬಾರಿ ಪ್ರಾಮಾಣಿಕವಾದ ನಿಷ್ಠೆಡು 30 ವರ್ಷದಿಂಚ ನಿರಂತರವಾದ ಒಂಜಿ ಸೇವೆದ ರೂಪುಡು ಮಲ್ತೊಂದು ಬತ್ತದು ದೈವದ ಆರಾಧನೆದ ಮುಖಾಂತರವಾದ ತುಳುವ ಸಂಸ್ಕೃತಿನ ನಮ್ಮ ತುಳುವ ಪರಂಪರೆನು ಆ ಒಂಜಿ ಮಹಾಕಾವ್ಯದಾದ ಉಂಡ ಸಿರಿಪಾರ್ಧನದ ಮಹಾಕಾವ್ಯದ ಆರಾಧನಾ ಪರಂಪರೆನು ಬಾರಿ ಪೊರ್ಲುಡು ಒರ್ತು ಪತ್ತೊಂದು ಸೂರ್ಯಚಂದ್ರ ಇತ್ತಿಕಾಲ ಮುಟ್ಟಲ ಇಂಚಿತ್ತಿನ ಒಂಜಿ ಆರಾಧನೆ ಉರಿಯೋಡು ಪನಿಪಿನಂಚಿತ್ತಿನ ತುಡಿತದಿ ಒಂಜಾತ್ ನಮಕ್ ತೆರಿಯಂದಿನಂಚಿತ್ತಿನ ಸಂಗತಿಲೇನು ಇನಿತ್ತ ಮದಿಪುದ ಪಾತೆರದ ಕಟ್ಟೆಡುಕೊಲ್ಲುದು ನಂಗೆ ಪಾತೆರ ಕತೆ ಮಲ್ತಿನಂಚಿತ್ತಿನ ಅಶೋಕಣ್ಣಗೆ ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ ಇರ್ಕಾಯಿಗೋಡಿ ಅದು ನನ್ನವರ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದುಲ್ಲ ಮೋಕೆದ ಬಂದುಲೆ ಇಂಚಿತ್ತಿನೇ ಬೇತೆ ಬೇತೆ ಆರಾಧನದ ಎಸಲಲೇನು ಐತ ಕಮ್ಮೆನಲೇನು ನಿಖಿಲ ದುಂಬದೇ ಕಿಡಿದೀಪುನಂಚಿತನ ಪ್ರಯತ್ನ ನಮ್ಮ ಮದಿಪು ತೂ ಒಂದು ಪ್ಲೇ ಮೋಕೆದ ಸೊಲ್ಮೇಲು